ಓಂ ಗುರುಭ್ಯೋ ನಮಃ. ಮಹಾಗಣಪತ್ಯೇವರನ ಪಾದಪತ್ತೊಂದು ಶುಕ್ಲಂಬರಧರಂ ವಿಷ್ಣು ಶಶಿವರ್ಮಂ ಪ್ರಸನ್ನಭದ್ರಂ ಧ್ಯಾಯತೆ ಸರ್ವ ವಿಘ್ನೋಪಶಾಂತಯೇ. ಶ್ರೀ ಧರ್ಮಶಾಸ್ತ್ರ ಅಯ್ಯಪ್ಪ ಸ್ವಾಮಿನ ವೃತ ಆ ಪಾಲನೆ ಎಂಚಿನ ಪನ್ಪಿನ ಇನಿ ನಮ್ಮ ಓದುತ್ತರ ಮಲ್ಪೆರೆ ಈ ಚಾನಲ್ ನಮ್ಮ ಓದುತ್ತರ ಮಲ್ತೊಂದುಲ್ಲ ಸರ್ವೇ ಜನ ಸುಖಿನೋ ಭವಂತು ಪನ್ಪಿನ ಪಾತಿರನ್ನು ಪನ್ನೊಂದು ಈ ಪ್ರಾರಂಭ ಕಾರ್ಯಕ್ರಮ ಮಲ್ತೊಂದುಲ್ಲೆ. ನಮ್ಮ ಕೂಡಲದ ಸಮಸ್ತ ವೀಕ್ಷಕ ಬಾಂಧವರೆಗಳ ಸ್ವಾಮಿ ಶರಣಮಯ್ಯಪ್ಪ ಅಂತ ಪನೊಂದು ಇನ್ನಿತ ಕಾರ್ಯಕ್ರಮ ಮಕರ ಬೆಳಕುನು ತೂಯರೆ ಮಕರ ಜ್ಯೋತಿನ ತೂಯರೆ ಸುಮಾರು ಭಕ್ತಾದಿಮಾನಿಗಳು ಭಾರತ ದೇಶಾದ್ಯಂತ ಹೆಚ್ಚಾದ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ ಈ ತಿಂಗಳು ಪ್ರತಿ ಒಂಜಿ ಹಂತಲ್ಲಿ ನಂಗೆ ತೂಯರೆ ತಿಕ್ಕುವರೆ ಅಯ್ಯಪ್ಪ ಮಾಲ ವೃತ್ತದಾರೆ ನಕುಲು ಅಂಚದ ಅಕುಲ್ ಪಿದಡ್ನು ಅಲ್ತ ಬೆಳಕುನ್ ತೂಯರೆ ಆ ಬೆಳಕುನ್ ತೂಪುನ ದುಂಬು ಏರ್ ಮಾತ ವೃತಾಚರಣೆ ಮಲ್ತೊಂದುಲ್ಲೆರ ಈ ವೃತದ ಪರಿಪಾಲನೆದಾದ ಅಯ್ಯಪ್ಪ ಸ್ವಾಮಿನ ಲೀಲೆದಾದ ಕಥೆದಾದ ನೆತ್ತ ಮಹತ್ವದಾದ ಐತ ಒಟ್ಟಿಗೆ ಒಂಜಿ ರೀತಿಡಿ ವೃತಾಚರಣೆ ಮಲ್ಪೋಡು ಪನ್ಪಿನಂಚಿತ್ತಿನ ಸುಮಾರು ಒಂಜಿ ಆತ ಗೊಂದಲ ಆತನ ಸಂಶಯ ಆತನ ಪ್ರಶ್ನೆಲು ಮಸ್ತ್ ಜಂತ ಮನಸ್ಸುಡುಂಡು. പക്ഷേ ಇನ್ನು ಯಾನ್ ಮಾಲೆ ಪಾಡ್ದು ಎನ್ನ ಮನಸ್ಸುള്ള ಕೆಲವೊಂಜಿ ಆತ ಪ್ರಶ್ನೆಲುಂಡು. ಎನ್ನ ಪ್ರಶ್ನೆಲು ಮಾತಾ ಅಯ್ಯಪ್ಪ ಮಾಲಾ ವೃತಧಾರಣಕಲ್ನ ಪ್ರಶ್ನೆಲೇನು ಒಟ್ಟು ಪತ್ತೊಂದು ಆ ಪ್ರಶ್ನೆಲೆಗೆ ಒಂಜಿ ಬೆಳಕಾದ ಉತ್ತರನ ಕೊರ್ರೆ ಇನ್ನು ನಮ್ಮೊಟ್ಟಿಗೆ ಮಂಜೇಶ್ವರದ್ದು ನಮ್ಮ ಜೊತೆ ಸೇರಿನಂಚಿತ್ತಿನ ನಮ್ಮ ಗುರುಸ್ವಾಮಿ ಉದಯ ಗುರುಸ್ವಾಮಿಗೆ ಒಂಜಿ ಆತ್ಮೀಯ ಗೌರವದ ಸ್ವಾಗತನ ಬಯಕೊಂದುಲ್ಲೆ. ಈ ಕಾರ್ಯಕ್ರಮನ ಮಲ್ಪರೆ ಎಂಕನೊಟ್ಟಿಗೆ ಕುಲೋನ್ರೆ ಇನ್ನ ಸಮಯನ ಕಳೆಯೋನ್ರೆ ಎಂಕ್ಲೆ ಕೊರ್ನಂಚಿಂತಿನೊಂಜಿ ಈ ಒಂಜಿ ಅನುಮತಿಗಾದಿ ಯಾನಿರಿಗೆ ಸೊಲ್ಮೆ ಸಂದಾಯಿತ ಸೊಲ್ಮೆಲು ಎಂಕಲ್ನ ಕಾರ್ಯಕ್ರಮ ವಾಯ್ಸ್ ಆಫ್ ಕುಡ್ಲಾಗ ಇರೆಗೆ ಆತ್ಮೀಯ ಸ್ವಾಗತ. ಸೊ ಒಂದು ಖಾಲಿ ಕುಡ್ಲದ ವಾಯ್ಸ್ ಆದ ಉಪ್ಪುಜಿ ಈ ಕಾರ್ಯಕ್ರಮ ಇನಿ ಈ ವಿಚಾರದ ಬಗ್ಗೆ ಶಿಸ್ತದ ಬಗ್ಗೆ ನಿಯಮದ ಬಗ್ಗೆ ಪರಿಪಾಲನದ ಬಗ್ಗೆ ಎಂಕುಲು ಮಸ್ತ್ ಪಾತೆರಲ್ಲ ಅಂಚಾದ ಕಾರ್ಯಕ್ರಮಕ್ಕೆ ಇರ ನೆದುಕೊಂದು ಸುರುಕಾದ ಯಾನ್ ಶುರು ಮಲ್ಪನಂಚಿನ ಪ್ರಥಮ ಪ್ರಶ್ನೆ ಅಯ್ಯಪ್ಪ ಪಂಡ ಏರು ಪರಮಾತ್ಮನ ಚರಿತ್ರೆ ಏರು ಎಂಚಿನ ಪನಿಯರೆ ಆಡೆ ಮುಟ್ಟ ನಮ್ಮ ಎತ್ತಲ್ನ ಇಜ್ಜಿ ಆಂಡ ಗುರುಕುಲು ಪನ್ನಿನ ಪಾತೆರನು ನಮ್ಮ ಶಿರಸ್ಸ ವಹಿಸದು ಪನ್ಪೆರದಾನೆಕೆಂಡ ಸೆರಂಗಡು ಕಟ್ಟೊಲ್ನೆ ಮಟ್ಟೆಲ್ಲಿ ಕಟ್ಟೊಲ್ನೆ ಪನ್ಪಿನ ಪಾತೆರ ಅವಾಗ ಅಂಚಿತ್ತಿನ ಗುರು ಸ್ವಾಮಿನ ಆ ಹಿತವಚನನು ಎಂಕ್ಲು ಸೆರಂಗಡು ಕಟ್ಟೊಂದು ಇನ್ನಿತ್ತ ದಿನಕ್ಕೂ 10 ಜನಕ್ಕೆ ಪನ್ಪುಂಡೈಕು ಪುರಾವೆ ಬೋಡು ನಮ್ಮ ಅಂಚಿನ ಪುರಾವಿತ್ತನ ಮಾತ್ರ ಪಾತಿರೋಡು ವಿನಃ ಪಕ್ಕಡೆ ಹೂವೆ ಪಣ್ಣಂದಾಂಡ ಎಲ್ಲೆ ಕೇರ್ನೊಕ್ಲುಲ್ಲೇರು ಅವಾಗ ಅಂಚಿತ್ತಿನ ಹತ್ತು ಅಯ್ಯಪ್ಪ ಸ್ವಾಮಿನ ಏರಂದು ಪನಿಯರ ಪೋಣಂದಾಂಡ ನಮ್ಮ ಪೂರ್ವ ಇತಿಹಾಸದೆತ್ತಂಡ ಅಲ್ಪ ಮೋಹಿನಿ ರೂಪೋಡು ಪರಮಾತ್ಮೆ ಮಹಾವಿಷ್ಣು ಪರಮೇಶ್ವರೇ ಒಟ್ಟುಗಾದ ಮಿಲನಾಯಿಂಚಿನ ಸಮಯ ಆ ಸಮಯ ಸಂದರ್ಭ ದಯಕಿನಂದನ ವಿಷ್ಣು ಆದಿಶಕ್ತಿ ಮಾಯೆ ಆರು ಸ್ತ್ರೀ ಸ್ವರೂಪಲಂದು ಪುರುಷ ಸ್ವರೂಪಲಂದು ಪನ್ಪಿನೇನು ಸ್ಪಷ್ಟಪಡಿಸೋದು ಕೊಡ್ತೇರು ಅಂಚಾನಗ ಅಲ್ಪ ಆ ರೀತಿ ಒಂಜಿ ಜನನಾಯಿನಂಚಿತಿನ ಬಾಲೆ ಅವಲ ದಾಣಿಕೆನಂದ ಬಂಜಿರಿ ಜನನ ಬೆರಿಟು ಜನನತ್ತು ಬಂಜಿರಿ ಜನನ ಬೆರಿಟು ಜನನತ್ತು ಬೆರಿಟು ಮರಣ ಪನ್ಪುಣ್ಣಂಗೆ ನರಮನೆಗೆ ಆಂಡ ದೇವರಿಗೆ ಬೆರಿಟ್ಲ ಜನನ ಉಂಡೊಂದು ಪನ್ಪುಂಡು ಈ ಪುಣ್ಯ ಪುರುಷರು ಮಾತ್ರ ಬೆರಿಟ್ಲ ಪುಟ್ಟದೇರೊಂದು ಪನ್ಪುಂಡು ಅಂಚಾನಗ ಆ ರೀತಿದತ್ತು ಆರು ಮಹಾವಿಷ್ಣುನ ತೊಡೆಟ್ಟು ಉಡ್ಪಾದ ದೆತ್ತಿನ ಬಾಳೆ ಅಂದು ಪನ್ಪುಂಡು ಅವತ್ತಂದೆ ಅರೆನ ಎತೋ ಕಾಲ ನಿಗೂಢವಾದ ರಹಸ್ಯವಾದ ದೀದಿತ್ತೀರ ಎಂದು ಪನ್ಪುಂಡು ಅಂಚನೆ ದಾಣಿಕೆನಂಡ ಆ ಐತ ನನ್ನ ದುಂಬುಗು ಪನೊಂದು ಪೋಪೇನು ಐತ ಬಗ್ಗೆ ಆಂಡ ಅಲ್ಪ ಕಲಿಯುಗ ಪ್ರಾರಂಭ ಆವಡುಂದಾಂಡ ಅಡೆಮುಟ್ಟ ಆ ಅಯ್ಯಪ್ಪೆ ಉರಿಯೋಡುಂದಾಂಡ ಅಯ್ಯಪ್ಪೆ ಪನ್ಮಿರ ಪುದರ್ ಬೊಕ್ಕ ಭೂತನಾತೆ ಪ್ರಾರಂಭದ ಅರೆನ ಪುದರೆ ಭೂತನಾತೆ ಶಾಸ್ತಾರ ಭೂತನಾತೆ ಪಂಡಗ ಕಾಡಡು ಭೂತನಾತೆ ಪನ್ಪಿನ ರೀತಿದಾರ ಇತ್ತಿರ ಪನ್ಪಿನಕ್ಕೆ ಪುರಾವೆ ಉಂಡು ಸುರೂತ ಅಪಗ ಅರೆನ ನನೊಂಜಿ ರೂಪನೇ ಬದಲಾವಣೆ ಉಂಡಾರನ ಯಾಕೆಂದ ಕೆಲವೊಂಜಿ ಕೊಡಿಮರ ಕಂಚಿ ದೀಪಾಲೆಡು ನಂಗೆ ತುಯ್ಯರದಿಕೊಂಡು ಒಂಜಿ ರೂಪ ನರಸಿಂಹ ಮೋನೆಡ್ಲ ಅರೆನ ನಂಗೆ ತುಯ್ಯರಾಪನು ಪಟ್ಟೆ ಅಯ್ಯಪ್ಪ ಸ್ವಾಮಿನ ಪಟ್ಟೆ ಪಾಡ್ದಿನ ನರಸಿಂಹ ಮೋನೆಡು ನಂಗೆ ಆ ಕಂಚಿ ದೀಪಾಲೆಡು ಕೆಲವೊಂಜಿ ತಿಕ್ಕಡು ಉಂಡು ಪ್ರತ್ಯಕ್ಷ ಸಾಕ್ಷಿ ಅಪಗಾರ ಮಹಾವಿಷ್ಣುನ ಪರಮೇಶ್ವರನ ಅಂಶ ಏನಿರದವರ ಹರಿಹರ ಸುತ ಪನ್ಪನ ರೀತಿಡು ಆ ಪರಮಾತ್ಮನ ಈ ರೀತಿದ ಅಯ್ಯಪ್ಪೆ ಎಂದು ಪನೋಲಿ ಪನದು ನೆಕ್ಕೆಯನ್ನು ಉತ್ತರ ಈ ರೀತಿ ಕೊರ್ಪೆ ಬೊಕ್ಕ ಒಂಜಿ ದಾಣಿಕೆನಂದ ಹಿರಿಯಕ್ಕಳ ಮಾತೆಲ್ಲ ತರತಗ್ಗಡಿಕೆ ಏನೊಂದುಲ್ಲ ನೆಟ್ಟು ಓಲಾನಲಕಿಲೆಗೆ ಓದುತ್ತರ ಮಲ್ಪೆರೆತ್ತ ನಮ್ಮ ನೇರ ಓದುತ್ತರ ಮಲ್ಪರು ತಪ್ಪು ಅಭಿಪ್ರಾಯ ಪಿದೈ ಕೊರೊಚ್ಚಿ ಏನು ನೇರ ಪನೊಂದುಲ್ಲೆ ಹಿರಿಯಾಕುಲು
ಎತ್ತೋ ತೆರಿದಿನ ಗುರುಸ್ವಾಮಿನಕ್ಲು ಉಲ್ಲೇರು ಎತ್ತೋ ವರ್ಷ ಏನಾದ್ರು ಎತ್ತೋ ವರ್ಷ ಪೋತಿನಕ್ಲು ಉಲ್ಲೇರು ಅಕ್ಲ ಮಾತೆ ಕೈ ಮುಗಿದ ಶರಣಾದಕ್ಕೇನೊಂದಿಲ್ಲ ಓಲಾಲ ನೆಟ್ಟು ತಪ್ಪು ಅಂದಂದಾಂಡ ನಿಕ್ಲು ನೇರವಾದ ನಮಡ ಪ್ರಶ್ನೆ ಮನ್ಪುಲೆ ನೇನು ತಪ್ಪು ಕಲ್ಪನೆ ಪಿದೆ ಕೂರೊಚ್ಚಿ ಗೊಂದಲನ್ನು ಬಿದೆಡು ನಮ್ಮ ಸೃಷ್ಟಿ ಮಲ್ಪನ ಬರ್ಚಿ പക്ഷേ ഇനി ഞാൻ ಉದಯ ಗುರುಸ್ವಾಮಿನ ಲೆಪಡಾದ ಮೂಲ ಎಂಕಲ್ನೊಟ್ಟಿಗೆ ಒಂಜಿ ಕಾರ್ಯಕ್ರಮ ಕೊರ್ರೆ ಇರು ಬರೋಲಿ ಅಂತ ಕೇಳೋಣ ಮುಖ್ಯ ಕಾರಣ ಒಂಜಿ 10 ವರ್ಷದ ಅನುಭವ ಉಂಡು ಈರೆಗೆ ಈರು ನಿತ್ಯ ನಿರಂತರವಾದ ಸ್ವಾಮಿ ಅಯ್ಯಪ್ಪನ ವ್ರತಾಚರಣೆ ಮಲ್ತೊಂದು ಎಂಕಲ್ನಂಚಿತ್ತಿನ ಸುಮಾರು ಭಕ್ತರು ಮಾತ್ರ ತಂದೆ ಬಹುಶಃ ಎನ್ನ ಗುರುಸ್ವಾಮಿ ಶ್ರೀಯುತ ಜಯೇಂದ್ರ ಗುರುಸ್ವಾಮಿಲು ಎಂಕಲ ಮಕರ ಜ್ಯೋತಿ ಕುಟೀರಡು ಎಂಕ್ಲೆಗೆ ಇನ್ನು 6 ಗುರುಸ್ವಾಮಿ ಅದು ಉಂತೊಂದು ಎಂಕ್ಲೆಗೆ ಈ ಪರಿಪಾಲನೆ ಮಲ್ಪರೆ ಕಲ್ಪ ಒಂದುಲೆ 6 ಸತ್ಯಡ್ಲ ಭಕ್ತಿಡ್ಲ ಆಯ್ತು ಒಟ್ಟಿಗೆ ವಿಶೇಷವಾದ ಅಂಚಿತನ ಅಭಿಮಾನಡ್ ಇರೇನಾರು ಪೂಜೆ ಮಲ್ತೊಂದುಲ್ಲೇರು ಒಂದು ವಿಶೇಷ ಸ್ನಾನ ದೀತೇರು ಐಕಲ್ ಒಂಜಿ ಕಾರಣದಾದಂತ ಬಂದಾಗ ಅಂಚಿಂತಿನ ಗುರುಸ್ವಾಮಿ ನಕ್ಲೆಲ್ಲ ಈರು ಸುಮಾರು ಗುರುಸ್ವಾಮಿ ನಕ್ಲೆನ್ ಎಂಕ್ಲೆಗೆ ಇನಿ ಕೊಡ್ತಾರೆ ಇರ್ನ ಅನುಭವದ ಬಗ್ಗೆ ನಮ್ಮ ಪಾತೆರ್ಗ ಒಂಜಿ ಕರೆನ 7 ವರ್ಷದಿಂಚಿ ಆ ಅಯ್ಯಪ್ಪ ಸ್ವಾಮಿನ ಮಲೆಕ್ ಪೋದು ಅರ್ನ ದರ್ಶನ ಮಲ್ತೊಂದುಲ್ಲರು ಗುರುಸ್ವಾಮಿ ಪರಮಾತ್ಮನ ನನಕೆಂಡ ಈ ಬುಲ್ದು ಪತ್ತೋಡ ಎಂಕ್ಲೆಯಪ್ಪಲ ಕಣ್ಣಿ ಬಂದಾಗ ಕಣ್ಣಿ ದಯಕೆಂಡ 10 ವರ್ಷ ಪೋತೆ 7 ವರ್ಷ ಪೋತೆ ಪನಿಯರೆ ಪರಮಾತ್ಮೆ ಆರು ದಿಯರಿಜ್ಜಿ ಪರಮಾತ್ಮೆ ಲೆಪ್ಪುನು ದಾನಿಕೆ ನಂದನ ಈ ಬಲಮಗ ಯಾನ್ ಮೂಲಪ್ಪ ನಾನು ಕಾತೊಂದುಲ್ಲೆ ವರ್ಷೋಗಾರ ಭೇಟಿ ಕೊರ್ದು ಪೋಲ ದಯಪಂಡ ಅರೆಗೆ ಬರಿಯರ ಅಪ್ಪುಜಿ ಆರು ಬರ್ಪುಂಡ ನಮ್ಮ ಭಕ್ತಿಗೆ ಒಲಿದು ಹೃದಯ ಕಮಲಗು ಈ ರೀತಿಡ್ ಐತೆ ಜ್ಯೋತಿರ್ ತೋಜುನು ಜ್ಯೋತಿದ ವಿಷಯ ಬೊಕ್ಕಪನ್ ಆ ರೀತಿದ ಆರು ಓಲೆಲ್ಲ ಸೊಪ್ಪುನಡ ನಮ್ಮ ಎಂಚ ಅರೇನ ಆರಾಧನೆ ಮಲ್ಪ ಒಳ್ಳೆ ಹೃದಯ ಕಮಲದಿ ಐಕ್ ತಕ್ಕಂದಿನಾರು ಕೊರುವೆರವರತ್ತು ರೂಪುಡಾರು ಬರೆಯರ ಸಾಧ್ಯಜ್ಜಿ ಅಪ್ಪಗ ಸ್ವಾಮಿನ ದಾನಿಕೆನಂದ ತಪ್ಪು ಎನ್ನೊಡ್ಚಿ ಮಾತಿರಗಳ 10 ವರ್ಷ ಅಂದು ಪಂಡೆ ಪಣದ ಅಹಂಕಾರತ್ತು ದುರಾಂಕಾರತ್ತು ಅನ್ನೊಂಜಿ ದೇವರೆತ್ತ ಅದೊಂಜಿ 45 ವರ್ಷದ ಮಿತ್ತದ ಎನ್ನೊಂಜಿ ಅನುಭವ ನಾನು ಪಟ್ಟೊಂದುಲ್ಲೆ ನಿಕ್ಕಲ್ಲ ಅಪಗ ದಾನಿಕೆ ನನ್ನ ಪ್ರಾರಂಭ ಈ ಮಾಲೆ ಪಾಡ್ರೆ ಐಕು ದುಂಬು ಇತ್ತಿಂಗೆ 55 ನಡತೊಂದುಂಡು 55 ವರ್ಷ ನಡತೊಂದುಂಡು ಐಕು ದುಂಬು ಯಾನು ಇಲ್ಲಿಯ ಪುನಗ ಸ್ವಾಮಿನ ನಡೆಕು ಪೋಂದುಲ್ಲೆರ ಅಯ್ಯಪ್ಪ ಸ್ವಾಮಿನ ನಡೆಕು ಪೋಂದುಲ್ಲೆರ ಅಪ್ಪಗ ಎಂಕುಲು ಬಜ್ಜಿ ಇಲ್ಯ ಅಪ್ಪಗ ಅಕ್ಕಲು ಎಂಚ ಪೋತೇರಿಕೇನಂದಾಂಡ ಡಬ್ಬೆ ಪತ್ತೊಂದು ಮಲ್ಲ ಗಂಟೆ ಪತ್ತೊಂದು ಕತ್ತಿ ಪತ್ತೊಂದು ಪೋಣಗ ಸಾದಿ ಮಲ್ತೊಂದು ಡಬ್ಬೆ ಬೊಟ್ಟೊಂದು ಪ್ರಾಣಿಗೆ ಶಬ್ದ ದೂರ ಪೋಯರೆ ಡಬ್ಬೆ ಬೊಟ್ಟೊಂದು ಆ ರೀತಿಯ ಪೋತಿನಕ್ಲು ಎಂಕ್ಲು ಕಣ್ಣಾರ ತೂತ ಅಪಗ ದಾನಿಕೆ ನಂದನ ಈತೆ ಅರೇನ ಪಾಯಸ ಈತೆ ಭಸ್ಮ ಅವು ಪರಿಮಳ ಪಣದನ ಇಡೀ ಬಿತ್ತಲು ಪರಿಮಳ ಬರ್ಪುನಂಜಿನ ಪ್ರಸಾದ ಅಯ್ಯಪ್ಪ ಸ್ವಾಮಿನ ಇತ್ತಿನ ಅಪಗ ಒಂದು ಖಂಡಿತವಾದ ಸುಮಾರು 40-45 ವರ್ಷ ದುಂಬುದ ಕತೆ 5 ವರ್ಷ ಮಾಲೆ ಪಾಡೋದಂದಾಣ ಮುಖ್ಯ ಕಾರಣ ಪ್ರೇರಣೆ ಖಂಡಿತವಾದಲ್ಲ ದಾನಿಕೆಂಡ ಪ್ರತಿ ವರೆಗಳ ಇನಿತ್ಯ ಬತ್ತಿನ ಸ್ವಾಮಿನಕ್ಲೆ ಕೇನು ಎಂಕ್ಲು ದಾನಿಕೆಂಡ ಇರು ಮಾಲೆ ಪಾಡೋದು ದಾಯಗಂದು ಪ್ರಾರಂಭದ ಕೇನೋಡು ನಮ್ಮ ದಾಯಕೆನ್ನ ಇರು ದಾಯ ಮಾಲೆ ಪಾಡೋರು ಅಪ್ಪಗ 6 ಪಂಡ್ಯರು ಮೇರು ಪಂಡ್ಯರು ಪಾಡೋಚ್ಚಿರು ಪೋಲಿಪಿರ ಪಾಡೋಚ್ಚಿರು ಸ್ವಂತಡು ಮಾತ್ರ ಈರು ಸ್ವಂತೋಡು ಎನ್ನ ಕಷ್ಟ ಉಣ್ಣೆಂಕ್ ಯಾನು ಬದಲಾವಣೆ ಆವಡು ದಾದಲ್ ಏನಾರು ತಪ್ಪುಂಡ ದಯಕೆನ್ನ ನರಮಣಿನಿ ತೆರೆಯಂದು ಎತ್ತೋ ತಪ್ಪು ಆಪುಂಡು ಖಂಡಿತವಾದ ನರಮಣಿ ಭೂಮಿ ಬತ್ತಿನೇ ಸಹಜ ಗುಣ ಒಂಜಿ ತಿರಿಯನ್ ಒರಂಬ ತಿರಿಯಂದೇ ಪನ್ಪಿನ್ನಮ್ಮ ಉಪ್ಪು ಪುಲಿ ಖಾರ ಪಲಾರ ಮಲ್ಪ ನರದೇಹಂದೇ ಪನ್ಪುನ್ನಮ್ಮ ಅಪ್ಪಗ ತಪ್ಪು ಬರ್ಪಿನ ಸ್ವಾಭಾವಿಕ ಅಪ್ಪಗ ಏನಾರು ತೆರೆಯಂದ ತಪ್ಪಿತ್ತನ ಐನ ಮನ್ನಿಸದ ಕಾಪುಲೇ ಪರಮಾತ್ಮ ಪಣಿಯರೆ ಅಪ್ಪಗ ಸ್ವಾಮಿ ನಕ್ಲಕ್ಕೇನು ದಾನಿಕೆಂಡ ಈರು ಮಾಲೆ ಪಾಡಿನ ಉದ್ದೇಶ ಓವು ಅಪ್ಪಗ ಎಂಕಿಲ್ಲ ಕಷ್ಟ ಉಂಡು ಎನ್ನ ಇಲ್ಲೆಡ್ಡೆ ಅವಡು ಯಾನು ಎಡ್ಡೆ ಅವಡು ಆ ರೀತಿ ಯಾನು ಸನ್ನಿಧಾನಕ್ಕೆ ಪೋಡು ಪನ್ಪಿನ ಎಂಕ್ ಭಕ್ತಿ ಇಚ್ಛೆ ಆತಂಡು ಅಪ್ಪಗ ಆನಿದ ದಿನೊಟ್ಟು ಎಂಕ್ಲೆಗಳು ಅಂಚನೆ ಆಂಡ ಆನಿದ ದಿನ ಬೇತೆ ಇನಿತ್ತ ದಿನ ಬೇತೆ ಎಂಕ್ಲೆ ಒಂಜಿ ಮುಂಡು ದೆಪ್ಪರೆ ಒಂಜಿ ತುಳಸಿ ಮೇಲೆ ಇನಿತ್ಯ ದೇವರತ್ತ ನಿಕ್ಲೆದುರು ಕುಲ್ದೆ ಬೊಲ್ಲಿದ ಮಾಲೆ ಪಾಡ್ದೆ ನಿಕ್ಲೆದುರು ಕುಲ್ದೆ ಬೊಲ್ಲಿದ ಮಾಲೆ ಪಾಡ ಆನಿ ತುಳಸಿ ಮಣಿ ಮಾಲೆಗೆ ಎಂಕ್ಲೆ ಕಷ್ಟ ಎತ್ತನು ಒಂಜಿ ಮಾಲೆ ದೆತ್ತೊನೆ ಒಂಜಿ ಕಪ್ಪು ಕುಂಟು ದೆಪ್ಪರೆ ಎಂಕ ಗತಿಜ್ಜ ಒಂಜಿ 4 ಮುಂಡುಂಡು 4 ಶಾಲ್ ಉಂಡು 4 ಶರ್ಟ್ ಉಂಡು ಆನಿ ಒಂಜಿ ಮುಂಡು ಒಂಜಿ ಬೈರಸ್ ಪರಮಾತ್ಮನ ಒಂಜಿ ಮಾಲೆಗೆ ಎಂಕ್ಲೆ ಗತಿ ಇತ್ತಿಜಿ ಎಂಕ್ಲು ಆತು ಕಷ್ಟ ಬರ್ತದೆ ಬೆಂದದ ನೆತ್ತಿರಿನ ಬೆಗರ್ ಮಲ್ತದೆ ಬೆಂತಿನ ಕಾಸರು ದೇಯ್ದ ಎತ್ತೋ ದಿನ ಒಟ್ಟು ಮಲ್ತದೆ ದೇಯ್ ದಿನ ಮಾಲೆ ಮುಂಡು ಆತು ಕಷ್ಟ ಬೈದ ಎಂಕುಲು ಅಪಗ ಸ್ವಾಮಿ ಪಾಡ್ನ ಮುದ್ರೆ ಇರ್ದ ದಯಕೆಂಡ ಒರೋಣಿ ಏರೆಗಳ ಕೊರಿಯರ ಬಲ್ಲಿ ಒಂತೆಂತೆ ಅವೇ ಪನ್ಪದ್ದೆ ಭಾಗ್ಯಲಕ್ಷ್ಮಿ ಬಾರಮ್ಮ ಹೆಜ್ಜೆಯ ಮೇಲೆ ಅವು ದಾನಿಕೆ ನಂದಾಂಡ ಒರಣೆ ಬತ್ತ ನನ್ನ ಅಹಂಕಾರಲ್ಲ ಬರ್ಕೊಂಡು ರೈಡ್ ಹಾಕೊಂಡು
ಒಂದು ಅಂಚಾಯರ ಬಲ್ಲಿ ಏರೆಗ್ಲ ಒರವಣೆ ಕೊರಿಯರ ಬಲ್ಲಿ ಆ ದಿನ ಕಷ್ಟನ ಪರಿಹಾರ ಮಲ್ತೊಂದು ಅಪಗ ನಂಕಾಯ್ತ ರುಚಿ ಗೊತ್ತುಪ್ಪುಂಡು ಸ್ವಾಮಿ ಪಂಡೆ ಎಂಚಿನ ಅಪ್ಪ ನಂಗೆ ಪರಮಾತ್ಮನ ನೆನಪುಲ ಒರೆಯನು ಬರ್ಪೇರ್ಸ ಕೂಡ ಸ್ವಾಮಿನ ಯಾನ್ಲ ಮಾಲೆಕ್ ಪೋಡು ಪನ್ಪಿನ ನೆನಪು ಆಪನು ರುಚಿ ಆಪನು ಆ ಭಕ್ತಿನ ಎಣ್ಣಿನಾಗ ಅಪ್ಪಗ ಅವು ಒಂಜಿ ವರ್ಷ ನಮ್ಮ ಆ ಭಕ್ತಿ ಭಾವಡು ಪೋಯಿನ ಬೊಕ್ಕದ ವರ್ಷ ಒಯ್ಪುಂಡು ಖಂಡಿತ ಒಂದು ಒಯ್ಪುಂಡೆ ಆ ಸಮಯ ಆ ರೀತಿ ಇತ್ತಂಡ ಆ ಕಷ್ಟಕ್ಕೆ ಯಾನ್ ಪಾಡ್ದಿನ ಸತ್ಯವಾದಲ ಇನ್ನಿ ದೇವರೆತ್ತದ ನಿಖಿಲೆದುರಡಿ ಎತ್ತು ಕುಲ್ಲೋಡುಂದಾಂಡ ಆ ಪರಮಾತ್ಮೆ ಆ ರೀತಿ ಆತು ತೋಷ್ಪಾದ ಇನ್ನು ಈ ರೀತಿ ಕಂತು ಕುಲ್ಲ ಪಾತ್ರೊಡುಂದಾಂಡ ಆರ್ನನೇ ಪ್ರೇರಣೆ ಅದು ಪ್ರೇರಣೆ ಖಂಡಿತವಾದಲ ಇನ್ನಿತ್ತೆ ವೃತದ ಬಗ್ಗೆ ಬಂದಾಗ ವರಮಹಾಲಕ್ಷ್ಮಿ ವೃತ ಉಂಡು ಸಂಕಷ್ಟದ ವೃತ ಉಂಡು ವೃತದ ರೀತಿ ಪತ್ತರ ಪೋಣುಂದಾಂಡ ಸುಮಾರು ವೃತ ಉಂಡು ಆಂಡಲ್ಲ ದಾಯಿಗೆ ಈ ಸ್ವಾಮಿ ಅಯ್ಯಪ್ಪನ ವೃತ ಮಾಲೆದ ವೃತ ದಾಯಿಗೆ ಪರಮೇಶ್ವರನ ಸೋಮವಾರ ವೃತ ಉಂಡು ಮಾತೊಂಡು ಶುಕ್ರವಾರ ಮಾತೊಂಡು ಶನಿವಾರ ಈ ವೃತ ದಾಯಗನ್ಕೆ ಏನಂದಾಂಡ ಯಾನು ವೃತ ಪತ್ತನು ಎಂಕೋಸ್ಕರನೇ ಯಾನು ವೃತ ಪತ್ತ ಅಯ್ಯಪ್ಪ ಸ್ವಾಮಿಗೆ ದಾದಾಯರುಂಡು ಸ್ವಾಮಿಗೆ ನಿಜವಾದ ನಮ ಮಲ್ತಿನ ದಾಳಜ್ಜಿ ಏತೆ ಆ ನೇನು ತುಂಬೊಂದು ಪಾಪ ಈದೇನು ತುಂಬೊಂದು ಪರಮಾತ್ಮನ ತರೆಕ್ ಬೋರ್ನ ಒಂಜಿ ಬಟ್ಟ ನೆಯ್ಯಿ ಎತ್ತಂದೆ ಬೇತೆ ಒವುಲ ನಮ ಕೊನೇನ ಅಲ್ಪ ಅರೆ ಬೊಡ್ಚಿಲ್ಲ ಅಪಗ ದಾನಿಕೆ ನಂದಾಂಡ ಋತ ಪತ್ತುನು ಕಾರ್ತಿಕ ಧನುರು ಮಕರ ಈ ಮೂಜಿ ಮಾಸ ಕೊಡ್ತೀರಿ ಬರ್ಸ ಬತ್ತದ ಪೂರ ಮುಗೀತದ ಚುಗುರು ಎಲೆಕುಲು ಭೂಮಿ ಪ್ರಶಾಂತವಾದಪ್ಪುನು ಚುಗುರು ಲಕ್ಕುದುಪ್ಪುನು ಅಪಗ ಆಯುರ್ವೇದಿಕ ಸಂಜೀವಿನಿ ಸತ್ವ ಭೂಮಿ ನಿಮಿತ್ತ ಪುಟ್ಟೊಂದುಪ್ಪುಂಡು ಆಯುರ್ವೇದಿಕ ತತ್ವ ನಂಕ ಭೂಮಿ ಡುಪ್ಪುಂಡು ಅಪಗ ದಾನಿಕೆ ನಂದಾಂಡ ಈ ಮೂಜಿ ತಿಂಗಳದ ಋತುನು ಪತ್ಯಾಡ ನಿನ್ನ ಆರೋಗ್ಯ ಸರಿಯಾಪುಂಡು ಮುಖ್ಯವಾದ ಅವಳ ಋತ ಪತ್ತೊಂದಾಂಡ ದಾಯಿಗೆ 10 ಗಂಟೆ ಮೀದು 10 ಗಂಟೆ ಬಂಜಾರ ತಿಂದದ ಶರಣಲೆ ಪೆರಾಪಜ ಮಧ್ಯಾಹ್ನ ಲಕ್ಕದು ಉಂಡುದು ಶರಣಲೆ ಪೆರಾಪಜೆ ಬೈಯಾಡ ಲಕ್ಕದು ಆಪುಜಿ ಖಂಡಿತ ಆಪುಜಿ ದಾಯಕ್ಕೆ ಏನಂದಾಂಡ ದೇವರ ರಾಶ್ಯವಾದ ಬರ್ಪಿನಿ ಯಾಪಕ್ಕೇನಂದಾಂಡ ಮೂಜೆ 4 ಗಂಟೆ ಬ್ರಾಹ್ಮೀಣ್ಯ ಮುಹೂರ್ತ ನಾನು ಈ ಬೈಯಾಡ್ ಬರ್ಪೇರೆ ಮೂಜಿ ಅಂಜಿನಾಗ ಪೊರ್ತು ಒಂದು ಮೂಜಿ 4 ಗಂಟೆ ಮಧ್ಯಾಹ್ನದ ಬಕ್ಕ ಆ ಸೂರ್ಯ ಅಸ್ತಮಾನ ಮುಟ್ಟ ಸೂರ್ಯ ಬ್ರಾಹ್ಮಣ್ಯ ಮುಹೂರ್ತದ್ದು ಉದಯ ಆಪಿನಾಡಿ ಮುಟ್ಟ ಬರ್ಪೇರೆ ಐಕ ಅಶ್ವತ್ಥಮರಕ ನಮ್ಮ ಸುತ್ತು ಬರ್ಪಿನ ಕಾರಣವೇ ಸೂರ್ಯ ಉದಿಪುರದೊಕ್ಕ ಬರಚ್ಚಿ ಪನ್ಪುಣ ಐಕೆ ದಯಪಂಡ ಮೂಲತ್ತು ಬ್ರಹ್ಮ ಮಧ್ಯತ್ತು ವಿಷ್ಣು ಅಗ್ರತು ಶಿವ ವೃಕ್ಷರಾಜೇತಿ ನಮೋಪನ ಸುತ್ತು ಬಣ್ಣಗ ಅಮೃತ ಗಳಿಗೆ ಐಟು ಉಪ್ಪುಡ ಪೊರ್ತುಡು ಐಕು ಸುತ್ತು ಬಲೆ ನಿಖಲೆ ಆಯುರ್ವೇದಿಗೆ ಸಂಜೀವಿನಿ ಸತ್ವ ನಿಖಲೆ ತೀಕೊಂಡು ಅವೇ ಕಾರಣ ಮೂಲ ಜೀತಿರ ಅಯ್ಯಪ್ಪ ಸ್ವಾಮಿನ ವೃತ್ತ ಕಾಡೆ ಬೇಗ ಲಕ್ಕಲೆ ಸ್ವಾಮಿನ ಎಚ್ಚರಿಕೆ ಮನ್ಪುಲೆ ಬನದು ದೇವರನ ಲಕ್ಕಲೆ ನಿಖಲು ಶರಣು ಘೋಷೋಡು ಅಪ್ಪಗ ದನೆಪಣ್ಣ ಸ್ವಾಮಿ ಶರಣಯ್ಯಪ್ಪ ಅಂಚ ಲೆಪ್ಪೆರನಿಚ್ ಓ ಆರ ಸ್ವಾಮಿ ಪಣ್ಣ ಮುಲ್ಪ ಚರಣಯ್ಯಪ್ಪ ಪಣ್ಣದ ಚರಣಯ್ಯಪ್ಪ ನಮ ಒಕ್ಕೋಲಿನ ವರ ಮುಗಿತದ ವರ ಫಲಾರ ಮಂತ ಜಪ್ಪುಗ ಒಕ್ಕೋಲಿನಿಂದ ಕರೆಯಬೇಕು ಪರಮಾತ್ಮನನ್ನು ಸ್ವಾಮಿಯೇ ಶರಣಮಯ್ಯಪ್ಪ ಪಣದು ಈ ಒಕ್ಕುಲುರ್ದು ಷಡ್ಚಕ್ರ ಹೊಡೆದು ಪಿದಾಯಿ ಪಾಂಡ ಮಾತ್ರ ಸ್ವಾಮಿನ ಪಾದೋಗ ಮುಟ್ಟುನು ಶರಣಘೋಷ ಅಂದು ಪಣ್ಪುನು ಅಂಚ ಬ್ರಾಹ್ಮಣ್ಯ ಮೂರ್ತುಡು ಪರಮಾತ್ಮನ ತಟ್ಟಲೆ ಬಾಕಲು ಲೆಪ್ಪುಲೆ ನಿಕ್ಲ ಹೃದಯ ಕಮಲನು ಬುಡ್ಪಾಲೆ ವಾಪನ್ ಮನ್ಪುಲೆ ಪರಮಾತ್ಮನ ಕಂತದಿಲೆ ಭಕ್ತಿ ಆ ರೀತಿಯ ಆಂಡ ಮಾತ್ರ ನಿಕ್ಲ ಮಲ್ತಿನ ಭಕ್ತಿಗೆ ದೇವರು ಒಲಿದು ಪ್ರಸನ್ನರಾಪ್ಯರು ಇಜ್ಜಿಂದಾಂಡ ವಾಪುರ್ತುಡ ಎಂಚಾಣ ಮಲ್ತನಲ್ಲ ಖಂಡಿತ ಪರಮಾತ್ಮೆ ಒಲಿವಿಜಯರು ಒಂಜಿ ಅಂಚ ರಡ್ನೆತ್ತಾದ ದಾನಿಕೆನ್ನ ಪುಲ್ಲೆಕಾಣೆ ಬೇಗಲಗದ ಚೌಲಿ ದಾಯಮಿಯೋಡು ಬೆಚ್ಚ ಮಲ್ತಿ ಪೆಟ್ಟಿಗೆ ಆ ನೀರ್ದ ಸತ್ವಲು ಪೂರ ಪೋಪುಡು ಬೆಚ್ಚ ಮಲ್ತಿ ಪೆಟ್ಟಿಗೆ ನೀರ್ದ ಸತ್ವಲು ಪೂರ ಪೋಪನು ಆಯುರ್ವೇದಿ ಸತ್ವ ನಂಗೆ ತಿಕ್ಕುಚಿ ಅಪಗ ಚಳಿ ಉಪ್ಪಾಡು ಬರ್ಸೊಪ್ಪಾಡು ಒವೇ ಸೆಕೆ ಉಪ್ಪಾಡು ಚೌಲ್ ನೀರು ಮೇಲೆ ಅಪಗ ಪೂರ್ಣ ಪ್ರಮಾಣದ ಮುಖ್ಯತ್ತೆನಂಕ ಪೈಪುಡು ಗುವೇಲಿಡ ಹಾವು ಪೈಪುಡು ಅಂತ ಪನ್ಪುನು ಆನ ಗುವೇಲಿಡುಂಡು ಕೆರೆಟುಂಡು ಸುದೆಟುಂಡು ಇಂಚಿನ ಮಾತ ಈ ಪೊರ್ತುದ ಬರ್ಸದ ಆ ಬೇರೆ ಮೂಲಲು ಅವು ನಂಗೆ ತಿಕ್ಕೊಂಡಿತ್ತೆ ಐಕ್ ಚೌಲಿ ಮೀದು ನಿಕ್ಲ ಚರ್ಮ ವ್ಯಾಧಿ ರೋಗ ಎಂಚಿನ ಉಂಡು ನಲ್ಲ ಇಟ್ಟು ಪರಿಹಾರ ಆಪುಂಡು ಗಂಗಾ ಮಾತ ಇನ್ ಪರಿಹಾರ ಮಲ್ಪೇರು ಪನ್ಪಿನ ಉಲ್ಲೇಖ ದೀತಿರು ನಾನೊಂದು ಇದನಿಕೆಂಡ ಫಲಾರ ಸಾತ್ವಿಕ ಫಲಾರ ಪಂಡ ತಿನಿಯರೆ ನಮ್ಮ ಬದುಕೆರೆ ಬಲ್ಲಿ ಬದುಕಿರೆ ತಕ್ಕ ತಿನ್ನನಾಂಡ ಅಪ್ಪಗೆ ಈತೇ ಪ್ರಮಾಣೋಡು ಇಂಚಿತ್ತಿನೇ ಸೊತ್ತು ಕಾಮ ಕ್ರೋಧ ಮೋಹ ಮದ ಮತ್ಸರ ಪನ್ಪಿನೇನು ಪೂರಾಯಿ ಮುಲ್ಪ ಬುಡ್ಲ ಆ ಬುಡಿಯಡ ಮಾತ್ರ
ನಿಕ್ಕು ಪರಮಾತ್ಮೆ ಊರಿನ ಅಪಗ ನಮ್ಮ ದಾನೆ ಕೆಂಡ ಕೆಲವಂಜಿ ಆಹಾರ ಮಲ್ಪನಾಗ ಬೆಳ್ಳುಳ್ಳಿ ನೀರುಳ್ಳಿ ತ್ಯಜಿಸುವ ಕೆಲವೊಂಜಿ ತರಕಾರಿ ಉಪ್ಪುನು ಬಸಾಲೆ ತುರೆ ಅವು ಒಂಜಿ ಚೂರು ನಂಕ ಒಂಜಿ ಈ ಆಯುರ್ವೇದ ನೆಕ್ ನಮ್ಮ ತರಕಾರಿಗೆ ಮಾಲು ನಂಜಿನ ಸೊತ್ತು ಹತ್ತಂದು ಪನ್ಪನಮ್ಮ ಐನು ನಮ್ಮ ಬರಿಕ ದೀಪ ಅವಾಗ ಐಟ್ಟು ನಂಗೆ ಈ ಕಾಮ ಕ್ರೋಧ ಮೋಹಗು ನೀರುಳ್ಳಿ ಬೆಳ್ಳುಳ್ಳಿ ಮಸ್ತ್ ಅಂಶ ತಿಕ್ಕುನು ಪನ್ಪಿನೇಕ ಬುಡ್ಲೆ ಬೊಕ್ಕ ಉಪ್ಪು ಖಾರ ಪುಳಿ ಕಮ್ಮಿ ದಯಪಂಡ ಕಠೋರ ಕೂರತ್ವ ಖಾರ ಪುಳಿ ನಮ್ಮ ಉಳ್ಳಾಡಿ ಭಾವನೆ ಇಂಚಿನ ಮಾತ ತತ್ವಗೋಸ್ಕರ ಈ ರೀತಿದ ಸಾತ್ವಿಕ ಸಸ್ಯಾಹಾರ ಸಾತ್ವಿಕ ಆಹಾರನು ನಿಖಲು ಸೇವನೆ ಮಾಡ್ತಾರ ಮಾತ್ರ ಮೃದು ಸ್ವಭಾವ ನಮ್ಮ ಈ ನನ್ನ ಒಂಜಿ ದಾನಿಕೆಂಡ ಯಾನ್ಲ ಒಂತೆ ಗಂಧನ ಇಂಚಿನ ದೀತೆ ಈರ್ಲ ದೇವರತ್ತದ ಪರಮಾತ್ಮನ ತ್ರಿಪೂಡ ಈ ಮೂಜಿ ಬಿರಲ ಪದ್ಧತಿ ತ್ರಿಪೂಡ ಭಸ್ಮ ಶೈವ ಶಂಭೂತೇರು ಪರಮೇಶ್ವರ ಶಂಭೂತೇರು ಪಂಪಿನ ಅರ್ಥ ಕೊರ್ಕೊಂಡು ಐದೊಕ್ಕ ಚಂದನ ತಿಲಕ ಚಂದನ ಐದೊಕ್ಕ ಕುಂಕುಮ ನೇನು ಒಂಜಿ ಉಲ್ಟ ವರ್ಣನೆ ಮಲ್ಪುಂಡ ನೋ ಪಾರ್ಕಿಂಗ್ ಬೋರ್ಡ ಗಾಡಿನ ತರ ಜಾಗಿಜ್ಜ ಮೂಲು ಪಂಪಿನ ಬೋರ್ಡ್ ಪಾಡ್ದಿನ ಅಂದು నేను ಉಲ್ಟವಾದ ಎತ್ತೋ ಜನ ಕೇಂದ್ರ ಐಕ್ ನೇನೊಂಜಿ ಅನ್ ಕೊರೊಂದುಲ್ಲೆ ನಿಕ್ಲೇನು ನೋ ಪಾರ್ಕಿಂಗ್ ಬೋರ್ಡ್ ಅತ್ತು ಅಜ್ಞಾನ ಜಿಂಜಿನಂಚಿತ್ತಿನ ನಮ್ಮ ಮೆದುಳುಗು ಜ್ಞಾನ ಪಂಪಿನ ಅಮೃತನು ಲೇಪನ ಮಲ್ತದ ನಮ್ಮ ಜ್ಞಾನ ಪಂಪಿನ ಅಮೃತನು ಲೇಪನ ಮಲ್ತದ ಅಜ್ಞಾನಿಲು ನಮ್ಮ ಏಪಲಾಯರ ಬಲ್ಲಿ ಜ್ಞಾನ ಬೋರ್ಡು ಜ್ಞಾನ ಮುದ್ರೆಡು ಇತ್ತನ ಮಾತ್ರ ನಂಗೆ ಪ್ರತಿ ಒಂಜಿಲ ಯಾಕೆಂಡ ನನೊಂಜಿ ನನಕೆಂಡ ಅನ್ನದಾನ ಮಲ್ಪ ಗೋದಾನ ಸ್ವರ್ಣದಾನ ಭೂದಾನ ವಸ್ತ್ರದಾನ ರಕ್ತದಾನ ಪ್ರತಿ ಒಂಜಿಲ ನಮ್ಮ ದಾನ ಮಲ್ಪ ಶ್ರೇಷ್ಠವಾಯಿನ ದಾನ ಸಮಾಧಾನ ಇತ್ತಂಡ ಮಾತ್ರ ಶ್ರೇಷ್ಠ ದಾನ ದಾನ ಕೊರ್ಪನಲ್ಲ ಸಮಾಧಾನ ಬೋಡು ಇಜ್ಜಿಂದಾನ ನಮ್ಮ ಕೊರ್ನ ದಾನಗು ಫಲ ಇಜ್ಜಿ ಅಪಗ ಸಮಾಧಾನ ಇತ್ತದು ಜ್ಞಾನ ಬುದ್ಧಿನ ದಿವಣ್ಣಾಂಡ ಅಯ್ಯಪ್ಪ ಸ್ವಾಮಿಗೆ ಕೈ ತಲೆಯರ ಸಾಧ್ಯತೆ ಉಂಡು ನಮ್ಮ ಎತ್ತೋ ಕೋಟಿ ಕೋಟಿ ಜನಕುಲುಲ್ಲ ಭೂಮಿದ ಮಿತ್ತು ದೇವರನ ಕಷ್ಟ ನಮ್ಮ ಏರಾನಲ ಕೇಂದನೆ ನಮ್ಮ ಕಷ್ಟ ಪೋದಲ್ಪ ಪಟ್ಟಿ ಡಾಕ್ಟರ್ ಪನ್ಪಿನ ಎಂಕ್ ಪೇಷಂಟ್ ಬರಡು ಅನಾರೋಗ್ಯದ ಬೂರ್ನೆ ಎನ್ನ ಸೀಕನು ಗುಣ ಮನ್ಪಲೆ ಕೋರ್ಟ್ ಕಚೇರಿ ಇಂಕ ಕೇಸ್ ಬರಡಂದು ಲಾಯರ್ಗೆ ನಂಬಿ ಎತ್ತೋ ಕಾಲೋಡು ನಲ್ತೊಂದಲೆ ದೇವರೇ ಎನ್ನ ಕೇಸ್ ಬುರ್ದು ಪೂಜೆ ಅಪಗ ಆಯಲಕ್ಕೆ ನಂಬೆಲಕ್ಕೆ ಮಾತಿರ್ಲಕ್ಕೆ ಅನ್ನಂದಾಂಡ ದೇವರು ಏರ್ನೆಂದು ಎಂಚ ಅಂದು ದಾನೆಂದು ಪರಿಹಾರ ಮಲ್ತೊಂದುಲ್ಲೇರು ಐಕ್ಯ ಪನ್ಬಿ ದೇವರು ಅಪಗ ನಮ್ಮ ದೇವರನ ಕಷ್ಟವನ್ನು ಏರ್ಲಕ್ಕೆ ಎಂದಿಜ ಒಂಜಿ 1/4 ಗಂಟೆ ಪನ್ಪುನ 1 ಗಂಟೆ ಕುಲ್ಲುಲ ಅರ್ಧ ಗಂಟೆ ಕುಲ್ಲ ನಿಕ್ಕ ಸಾಧ್ಯ ಜ 1/4 ಗಂಟೆ ಅನ್ನೋರು ಕುಲ್ಲುಲ ದೇವರ ಕೈತಲ್ಲಿ ಕುಲ್ಲು ಪಾತಿ ಆರು ಪಾತಿರ್ವೇರು ಅದೇ ಖಂಡಿತ ವಾದ ಮಲ್ಪುನು ನಾಂಡ ಎಣ್ಣ ಒಟ್ಟಿಗೆ ಆತ ಫಲಗೊಡು ಮಾತ್ರ ಎಣ್ಣ ಒಟ್ಟು ಕುಲ್ಲುದು ಫಲಗೊಡು ಫಲಗಣ ನಾಣ್ಣ ದೇವರ ಪಾತಿರ್ನ ಏನು ಪಾತಿರ್ಪಾಯ ಎನ್ನು ತೋಚ್ಪಾದ ಕೊರಪೆ ಖಂಡಿತವಾದ ಅಲ್ಲಿ ಫಲಗದ ಎನ್ನೊಟ್ಟು ಬರೋಡಕ್ಕಳು ಖಂಡಿತ ದೇವರ ಪಾತ್ಯರ್ರೆ ನಮ್ಮ ತಯಾರಾವಡು ದಯಪಣ್ಣ ನಂಗೆ ಪುರ್ಸೊತ್ತಿಜ್ಜಿನಿ ಇಲ್ಲಲ್ಲಿ ಭಜನೆ ಮನ್ಪಲೆ ಪಣ್ಣ ನನ್ನ ಈ ವಾಯಿ ಧಾರಾವಾಹಿ ಪ್ರಾರಂಭ ಆತನ ನಂಗೆ ಇಲ್ಲಲ್ಲಿ ಭಜನೆ ಮಲ್ಪರ ಆಪಜಿ ಓಲು ಭಜನೆ ಆಪುಂಡ ಅಲ್ಪ ವಿಭಜನೆ ಆವಂದನ್ನು ಪನ್ಪುನು ಐಕ್ಕೋಸ್ಕರ ನಮ್ಮ ಇಲ್ಲ ನಾಮಸ್ಮರಣೆ ಎತ್ತು ಮಲ್ತನಲ್ಲ ಪಂಡಾರಪುರವೆಂಬ ದೊಡ್ಡ ಸಾಹಾರ ಭಜನೆ ಅಲ್ಲಿನ ವ್ಯಾಪಾರ ನನೊಂಜಿ ಪಂಡಾರಪುರತ ಪಾಂಡುರಂಗೆ ವಿಠ್ಠಲೆತೆ ವಿಟು ದಿಕ್ಕೆ ಅಪಗಂದಾಂಡ ಆ ವಿಟು ದಿಕ್ಕನ ನಮ್ಮ ದಿಕ್ಕು ತತ್ತಿನಕ್ಲು ಕೇನು ನಂಗೆ ದಿಕ್ಕು ತೋಚ್ಪವನ ಆಯನೇ ವಿಟು ದಿಕ್ಕೆ ಪನ್ಪಿನ ಅಂಚೆನೇ ಅಯ್ಯಪ್ಪ ಸ್ವಾಮಿಲ ಪ್ರಾರಂಭದ ಅಯ್ಯಪ್ಪ ಸ್ವಾಮಿನ ವೃತ ಪ್ರಾರಂಭಾತಿನ ಒಲ್ತು ಕೇಂಡ ಶನೇಶ್ವರ ಪತ್ವೀರ್ ಪರಮ ಭಕ್ತಿ ಪರಮಾತ್ಮ ಅಯ್ಯಪ್ಪ ಸ್ವಾಮಿನ ಪರಮ ಭಕ್ತಿ ಶನೇಶ್ವರ ಪತ್ವೀರನ್ ಪಾತದ ಪೀಡಿಸ ಮುಟ್ಟಿನ ಪತ್ತಿನ ಪ್ರತಿ ಒಂಜಿಲಾಗ ನಡಪೆರ ತಾಕತ್ತಿಜ್ಜಿ ಬದುಕರ ತಾಕತ್ತಿಜ್ಜಿ ಅಡ್ಡೆ ಮುಟ್ಟ ಎತ್ತುವೆ ಪರಮ ಭಕ್ತಿಯ ಸ್ವಾಮಿನ ಅಪಗ ಸ್ವಾಮಿ ಪೋದ ಪನ್ಪೇರ ಶನೇಶ್ವರಡ ದಾಯಗ ಎನ್ನ ಪರಮ ಭಕ್ತಿ ಆಯನ ಬುಡಿಯರ ಅಪಜನಿಗೆ ಬುಡುಪೂಜಿ ಮುಗಿದಿಜ ಆಯನ ಬುಡುಪೂಜಿ ದಯ ಕೆಂಡ ಈ ಜನುಮೋಡು ಬತ್ತಿನ ಆಯನ ಪ್ರತಿ ಒಂಜಿಲ ಮೂಲು ಮುಗಿತದೆ ಆವಡುಂದಾಂಡ ಯಾನ ಪತ್ತೊಡೆ ಕರ್ಮ ಫಲದಾತೆ ಕರ್ಮಗೂ ಫಲ ಕೊರ್ಪನೆ ಕರ್ಮ ಫಲದಾತೆ ಯಾನ ಬುಡಾಯೆ ಅಪಗ ఆయన ಬುಡೋಡುಂದನ ದಾನೆ ಮಲ್ಪೊಡಾಯೆ ಅಪಗ ನಾಂಡ ఆయన ಒಂಜಿ ಮಂಡಲ ಪರ್ಯಂತರ ವೃತ ಪತ್ತವು
ಶನಿದೇವರಿಗೆ ಒಂದು ಶನಿದೇವರ ಪಂಪಿನ ಅಯ್ಯಪ್ಪಗ ಶನಿದೇವರೇ ಪಂಪಿನ ಅಯ್ಯಪ್ಪಗ ಆಯ್ ಬುಡೋಡುಂದಾಂಡ ಒಂಜಿ ಮಂಡಲ ಪರ್ಯಂತ ಯಾಪಲತ್ತು ಕಾರ್ತಿಕ ಧನುರು ಮಕರ ಬರ್ಸ ಗಾಳಿ ಚಳಿ ಪೂರಲ ಉಪ್ಪುನ ದಿನ ಆ ಸಮಯ ಐಕ್ಕೋಸ್ಕರನೇ ಪಂತೀರ ಪ್ರಕೃತಿ ನಿಶಬ್ದಲ ಅವತ್ತಂದೆ ಒಂದು ತಂಪು ಇದ ಬಾಕಿ ಸಮಯ ಸೆಕೆ ನಂಗೆ ಚಳಿ ತಡೆಯರ್ತೀರಿ ಆ ಪೂಜಿ ಐಕ್ಕೋಸ್ಕರನೇ ಈ ಸಮಯನ ಕೊಡ್ತಾರೆ ದೇವರು ನನ್ನ ಅನ್ನ ಆಹಾರಡು ತ್ಯಜಿಸಲ ಏತ್ ಕಟ್ಟುನಿಟ್ಟುಂಡ ಆತ್ ಕಟ್ಟುನಿಟ್ಟು ಅಯ್ಯ ಒಟ್ಟಾರೆ ಪೋಡು ಜನಕುಲೆಗೂ ತೂನಗ ಪ್ರಿಯಕರಾಯರ ಬಲ್ಲೆ ಆಯೇ ಬೊರ್ಚಂದಿನೇನೆ ಅವಡು ಜನಕುಲೆ ತೂನಗ ಪಂಡ ಅಟ್ಟೈಶ್ರಮ ತೊಪ್ಪೆರ ಬಲ್ಲಿ ಒಟ್ಟಾರೆ ಇಪ್ಪಡು ಕಾಲ್ನಡಿಗೆನೆ ನಡಪೊಡೆ ಒಟ್ಟಾರೆ ತುತ್ತಾಯ್ತಾಯರ ಬಳ್ಳಿ ಈ ರೀತಿಡು ಒಂಜಿ ಮಂಡಲ ಪರ್ಯಂತರವಾದ ಆಯ ನಡತದು ತೋಚ್ಪದು ಕೊರಿಯಂದಾಂಡ ಆನಿ ಬಿಡುಗಡೆ ಆಪೆ ಪಣದನು ನೆತ್ತ ಅರ್ಥ ಇಂಚಿನ ಸ್ವಾಮಿನಕಲು ಕೇನಂದಾಂಡ ಏನು ಪನ್ಪಿನಿ ನಮ್ಮ ಕೋಲಾಲ ಗ್ರಾಚಾರ ಹಾಲಿತ್ತಂಡ ನೆಟ್ಟು ಪರಿಹಾರ ಆಪುನ್ನಂಕ್ ಶನೇಶ್ವರಿ ಪರಿಹಾರ ಮಲ್ತು ಕೊರ್ಪಿರ ಅಯ್ಯಪ್ಪ ಸ್ವಾಮಿನ ಋತೊಟ್ಟು ಕಪ್ಪು ದಾಯಿಗೆ ಸ್ವೀಕಾರ ಮಲ್ಪುನ್ನಮ್ಮ ಒಂಜಿ ಶನೇಶ್ವರನ ಸಂಕೇತ ರಡ್ನೆ ಈರು ಮಾಲೆ ಪಾರ್ದಾರ ತೂಪಿನಕ್ಲೆಗೆ ಒಂದು ದುಂಬಾಂಡು ದುಂಬಾಂಡು ಇತ್ತೆತ್ತು ಅಪ್ಪಗ ಆರು ಶಬರಿಮಲೆಗೆ ಪೋಂದುಲ್ಲೇರು ಅರ್ನ ಕೆಕ್ಕಲ್ಡು ಮಾಲೆ ಉಂಡು ನಮ್ಮ ಒಟರಾಸಿ ಪಾತೆರ ಬಲ್ಲಿ ಅರೆಗೆ ಮಡೆ ಮೈಲಿಗೆ ಯಾರ ಬಲ್ಲಿ ನಮ್ಮ ದೂರ ಪೋಯಿ ಪನ್ಪಿನ ಸಂಕೇತನೇ ಕಪ್ಪು ಕಾವಿ ಒಟ್ಟು ಕಾಶಿಗೆ ಪೋ ಕರುಪು ಒಟ್ಟು ಮಲೆಕ್ಕೆ ಸನ್ನಿಧಾನಕ್ಕೆ ಪೋ ಪನ್ಪಿನ ಪಾತೆರ ಈ ರೀತಿ ಅಂಚನೆ ಪದ್ದೆನ್ಮ ಅಂತ ಎತ್ತಿ ಬೊಕ್ಕ ಒಂಜಿ ಗುರು ಸಾನ್ನಿಧ್ಯ ಕೊರ್ಪುಂಡ ಅವಳು ಇನ್ನಿತ್ತೆ ಒಂಜಿ ವರ್ಷ 2 ವರ್ಷ ಪೋದನಾಗ ಬೊಕ್ಕ ಎಂಕ್ಲೆಗೆ ಗುರುಸ್ವಾಮಿನ ಕ್ಲಾಪಿಯರಕ್ಲು ತತ್ವ ಅಂಚ ಉಂಡಿನಿ ತತ್ವ ಅಂಚ ಉಂಡು ಅದಕ್ಕೇನ ನಾ ಮಾತಿರ್ಲತ್ತು ಕೆಲವು ಪಂಡ ಅತೀ ಜ್ಞಾನಿರ ಅತಿ ಬುದ್ಧಿವಂತಿರ ಅಪ್ಪಗ ನೀಲಿ ವಸ್ತ್ರ ತುತ್ತೊಂಡನ ಪದ್ದೆನ್ಮ ಅಂತ ಎತ್ತದ ಅವಳು ಪದ್ದೆನ್ಮ ಎಂತ ಅತ್ತ ಎತ್ತಿನೇ ಮಠಕ್ಕೂ ಸ್ವಾಮೀಜಿ ಕುಲ್ಲಾಯಿ ಲೆಕ್ಕ ಪದ್ದೆನ್ಮ ಆದ ಆ ಒಂಜಿ ಕುಟೀರೋಡು ಗುರುಸ್ವಾಮಿ ಪನ್ನ ತತ್ತುನು ಕೊರಲ್ಯಾರೆಗ್ ಅಪ್ಪಗ ಪೂರ ಅನುಭವಲ ಬರ್ಪುಂಡರೆಗ್ ಪನ್ಪಿನ ಹರ್ತುನು ನೀಲಿ ವಸ್ತ್ರಧಾರಿ ಎಂದು ಪನ್ಪಿನಿ ಅಯ್ಯಪ್ಪ ಸ್ವಾಮಿಗಳ ನೀಲಿ ವಸ್ತ್ರ ಕೊರಿಯರ ಕಾರಣನೇ ಅವು ಆರು ಮಾತಿರಗಳ ಗುರುವಾದಿತ್ತಿನಾರು ನಮ್ಮ ಎತೋ ಭಕ್ತಾದಿಲು ಪೋಪ ಆಂಡ ಪವಿತ್ರವಾಯಿನ ಗುರು ಸಾನ್ನಿಧ್ಯನ ನಾಡೊಂದು ನಮ್ಮ ಪೋಪಿನಿ ಶಬರಿಮಲೆ ಗುರು ಶರಣ ಗುರುಕುಲ್ನ ಗುರು ಸ್ವಾಮಿ ಅಯ್ಯಪ್ಪ ಅರೆ ಮಿತ್ತದ ಗುರು ಇಜ್ಜಿಯಿಂದ ಅಂಚ ಇತ್ತ ಈ ಕಠಿಣ ವೃತಾಚರಣೆ ಪನ್ಪೇರು ವ್ರತ ಮನ್ಪುನ ಇಡು ದುಂಬು ನಮಕೇನು ನೋಡೊಂದು ಬಾರಿ ಕಠಿಣ ಅಂಡ ವೃತ ಮಲ್ಪರ ಶುರು ಮಲ್ತಿ ಬೊಕ್ಕಂದು ಆತ ಕಠಿಣ ಅಂದ ಎನ್ನುಜಿ ಅಂಡ ಬಹುಶಃ ಕಠಿಣ ವೃತ ಅಂದ್ ಪಂಡಿ ಪೆಟ್ಟಿಗೆನೆ ಸುಮಾರು ಜನ ಈ ವೃತನ ಪತ್ತೆರೆ ಪೋಡಿ ನೋಕಲು ಸುರೂತ ಸಲ ಪಾಂಡ ಎಂಚ ಏನಡ್ದು ಆವ ಈತಿ ದಿನ ಯಾನ್ ವೃತಟ್ ಉಂತೆರ ಆವ ಕಾಂಡೆ ಮೂಜಿ ಗಂಟೆ ಮೂಜರೆ ಮೂಜಿ ಮುಕ್ಕಾಲೆಕ್ ಲಕ್ಕದ್ದು ಚೌಲ್ ನೀರು ಮೀಯರ ಆವ ಮೂಜಿ ಪೊರ್ತು ಖಾಲಿ ಸಾತ್ವಿಕ ಆಹಾರ ತಿಂದು ಕುಲ್ಲರ ಆವ నేను ಪೂರ ಗೊಂದಲನ್ ಪತ್ತೊಂದು ಕುಲ್ದಿನ ಚಿತ್ತಿನ ಯಾನ್ ಮಾಲೆ ಪಾಡೋಡ ಹೊರ್ಚಂದ್ ಎನ್ನೊಂದು ಉಪ್ಪು ನಂಚಿತ್ತಿನಕ್ಲಿ ಈ ಸರಿಯಾಗಿ ನಂಚಿತ್ತಿನ ವಿಧಿ ವಿಧಾನಗಳು ನಿಯಮಗಳು ದಾದೆ ಅನ್ನೋ ಜೊತೆ ನೆನಕೆಂಡ ಪರಮಾತ್ಮನ ಇಂದು ಸನಾತನ ಧರ್ಮಡು ಪುಟ್ಟಿನ ಒಂಜಿ ಅಯ್ಯಪ್ಪ ಸ್ವಾಮಿನ ಸನ್ನಿಧಾನಕ್ಕೆ ಪೋಡೆ ತೂಡೆ ಸನ್ನಿಧಾನ ಇಂಚಿನ ಅಪಗ ದನಕೆಂಡ ಕಠಿಣ ಋತನ ಪಣ್ಣಿನಾಯಿಗೆ ಮಾತ್ರ ಕಠಿಣ ಋತ ದಯಕೆಂಡ ಆ ದೇವಸ್ಥಾನದ ಮುಟ್ಟೆ ತೂದು ಪೂಜೆ ಆಯ್ ಪೋಪಿ ಒಡಿಕೆಂಡ ಬ್ರಹ್ಮ ಕಲಸದ ಆ ನಾಗಮಂಡಲ ಆನಗ ಒಣಸದ ಕಲಕ ಹೋದು ಗಟ್ಟಿ ಉಣ್ಣುದು ಬರ್ಪಿನಿ ಮಾತ್ರ ದೇವಸ್ಥಾನ ಮುಟ್ಟಿಂಜಿ ನನ್ಗೆ ಗೊತ್ತು ಆಂಡ ಎಂಕ್ ಪತ್ತೊಡು ಋತ ಯಾನು ಸನ್ನಿಧಾನಕ್ಕೆ ಪೋಡು ಅಯ್ಯಪ್ಪ ಸ್ವಾಮಿನವರ ಆ ಸನ್ನಿಧಾನ ತೂವೋಡು ಆರೆ ದೇವರ ಎಡ್ಡೆ ಮಲ್ಪೆರ ಬಿಡ್ಪೆರ ಅವರಿಗೆ ಬಿಡ್ನ ವಿಷಯ ಅವು ಆರು ಪರಮಾತ್ಮ ಹೆಂಚಿನ ಇಂಕು ಕೊರ್ಪೆರಲ್ಲ ಅವು ಪಂಡದು ಧೈರ್ಯಡು ಏರು ಮಾಲೆ ಪಾಡುವೆ ಆಯಗೊಂದು ಸುಲಭದ ಋತ ಕಠಿಣ ಪಣ್ಣಿನಾಗ ಅವು ಏಪುಗಳು ಏಪುಗಳು ಎತ್ತಂದು ಬೊಕ್ಕ ದಾನಿಕೆ ಏನಂದ ಒಂಜಿ ದಿನ 2 ದಿನ 3 ದಿನ ಒಂಜಿ ಚೂರು ಕಷ್ಟ ಅವು ಆಂಡ್ 5 ಬೊಕ್ಕ ನಮನ್ ಅವು ಒಯ್ತೊಂದು ಪೋಪುಂಡು ನಮ ಪೋಡೊಂದಿಜ್ಜಿ ಆ ತಾದಿಗೆ ನಮನ್ ಒಯ್ತೊಂದು ಪೋಪುಂಡು ಖಂಡಿತವಾದ ಈ ಋತತ ಮೈಮೆನೆ ಅಂಚನೆ ನನಕೆಂಡ ನೆಟ್ಟು ಖಂಡಿತವಾದ ಏರಲ ಪೋಡಿನ ಅವಶ್ಯಕತೆನೇ ಇಜ್ಜಿ ಬೊಕ್ಕ ದಾನಿಕೆ ನನ್ನ 6 ಪಂಡ್ಯರ ಮೇರು ಪಂಡ್ಯರಂದ ಹತ್ತು ಎನ್ನ ಸ್ವಂತ ಅನುಭವ ಯಾನು ಸ್ವಂತ ಇಚ್ಚಿಡು ಪಿದಾಡೋಡು ಸರಳವಾದ ಇದಾದ ಮಾತ ನಿಯಮ ಪಾಲನೆ ಮಲ್ಪೊಡ ಶುರು ಕಾಂಡೆ ಲಕ್ಕಿನ ಹಿಡಿದು ಕಾಂಡೆ ಬೇಗ ಸೂರ್ಯ ಉದಿಪುಡು ತುಂಬ ಲಕ್ಕೋಡು
ಲಕ್ಕದ ನಮ್ಮ ಕೂಡಲೇ ನಮ್ಮ ಬಾಕಿದ ಕೆಲಸನ ಮಾತ್ರ ವಿಧಿವಿಧಾನ ನಾವು ಮುಗಿತದೆ ಚೌಲ್ ನೀರು ಮೀದು ಆ ಪಣ್ಣಗ ಪುಂಟುದು ಎಡ್ಡೆ ಪುಂಟುದು ಆ ಚಂಡಿ ಕುಂಟುಡೆ ಬತ್ತದು ಉಂತುದಾದ ಪರಮಾತ್ಮನ ಆ ಏಕ ಮನಸ್ಸು ಏಕಾಗ್ರತೆ ಉಂತುದು ಶರಣ್ ಲೆಪ್ಪುನ ವಿಧಿವಿಧಾನ ಯಾಕೆಂಡ ಆಯ್ತ ಶರಣಘೋಷ ಆಯಾಯ ಶಿಬಿರದ ಗುರುಸ್ವಾಮಿ ಪಂಡು ಕೊರ್ಪೆರು ಆ ರೀತಿಡ್ ಶರಣು ಲೆಪ್ಪೋಡು ಪಂಡ ಒಂಜಿ ಪನ್ಪೆರು ಎಂಕ್ ಬರ್ಪುಜತ್ತೆ ಸ್ವಾಮಿ ಬಗ ದಾಲಾಯ್ಟ್ ಅಂದು ಮಲ್ಪೆರೆ ಬೇಜಾರು ಮಲ್ಪೆರೆ ಇಜ್ಜಿ ಮೂಜಿ ಸರ್ತಿ ಸ್ವಾಮಿ ಪಿರವರು ಶರಣಯ್ಯಪ್ಪ ಮೆಂಬರ್ ಆತ ಪಂಡೆವು ನಾನು ಐದು ಬಕ್ಕ ಪುರ್ಸೊತ್ತುಂಡು ಅಲ್ಪ ಬರಿಟು ಕುಲ್ಲುದು ಶಿವಪಂಚಾಕ್ಷರಿ ಓಂ ನಮ ಶಿವಾಯ ಬಾರಿ ಸುಲಭೋಡು ಆನತ್ತೆ ಓಂ ನಮ ನಾರಾಯಣ ಅಕ್ಷಾಕ್ಷರಿ ನೆಲ್ಲ ಪನೋಲಿ ಅಷ್ಟಾಕ್ಷರಿ ಪನೋಲಿ ಶಿವಪಂಚಾಕ್ಷರಿ ಪನೋಲಿ ಅಲ್ಪ ಪುರ್ಸೊತ್ತೊಂಜಿ ವೇಳೆ ಉಂಡುಂದಾಂಡ ಇತ್ತೆ ಪನ್ಪಿನೊಂಜಿ 25-30 ಸ್ವಾಮಿನ ಕ್ಲೊಪ್ಪೇರು ಮಾತಿರಗಳ 180 ಶರಣ್ ಎತ್ತಾನಾಗ ಗಂಟೆ ವರ್ಂಬಾವು ಶರಣು ಮುಗಿನಾಗ ಅಪ್ಪಗ ಅವು ಆಪುಚಿ ಅಪ್ಪಗ ನಂಗೆ ಒಂತೆ ಮೂಜಿ ಸಲ ಶರಣ್ ಒಂತೆ ಶರಣ್ ಲೆತ್ತದು ಮಾತಿರಲ್ಲ ಅವಕಾಶ ಕೊರಡು ನೆತ್ತ ಮಾತೆರ ಎನ್ನ ಅರ್ಥ ಯಾಕೆಂದ ಮಾತೆರಲ ಆತಾತ ಶರಣೆತ್ತನ್ನ ಪುರ್ಸೊತ್ತಿತ್ತನ ಬರಿಟುಕೊಳ್ಳೋದು ಸ್ವಾಮಿನ ಜಪ ಮನ್ಪುಲೆ ನಾಮಸ್ಮರಣೆ ಮನ್ಪುಲೆ ಇದಕ್ಕೆ ಮಹಾಪೂಜೆ ಆದ ಸಾತ್ವಿಕ ಸ್ವಭಾವದ ಪದೇಂಗಿ ಗೋಧಿ ಕಡಿ ಸಜ್ಜಿಗೆ ಈ ರೀತಿದ ಯಾಕೆಂಡ ಒಪ್ಪತ್ತು ಊಟ ಒಂಜಿ ಪುರ್ತದ ಒಣಸು ಮಲ್ತದು ಬಾಕಿ ಋತಾಚರಣೆ ಯಾಕೆಂಡ ಗಟ್ಟಿ ತಿನ್ನಂದಾಂಡ ನಿದ್ರೆ ಹತ್ತಂದೆ ಬೊಕ್ಕ ಓಲ ಕೆಲಸ ಆಪುಜಿ ನಂಗೆ ಅವು ನಿದ್ರೆನೆ ಅದಕ್ಕೆ ಅಂಚೆರ ಬಳಿ ಜಪ್ಪುನ ಪೊರ್ತುಡು ಈತೇ ಗಂಟೆ ಜಪ್ಪುಲ ಈತ ಗಂಟೆ ಭಕ್ತಿ ಮನ್ಪುಲ ಪಣ್ಣಗ ಓಲು ಸಮಯಗೂ ಏರು ಬೆಲೆ ಕೊರ್ಪೆ ತುಲೆ ಅವಳು ಖಂಡಿತವಾದಲ ಪರಮಾತ್ಮನ ಅನುಗ್ರಹ ಇಟ್ಟು ಖಂಡಿತ ಉಂಡು ಆ ಸಮಯಗೂ ಸರಿಯಾದ ನಮ್ಮನ್ನು ಎತ್ತದ ಆ ಕೆಲಸವನ್ನು ಜಯ ಮಲ್ತು ಬಿಡ್ಪೇರು ಪನ್ಪಿನ ಅರ್ಥ ಅಂಚಿನ ಕಾಂಡದ ಒಂಜಿ ಸಜ್ಜಿಗೆ ಗೋಧಿ ಕಡಿಯ ಇಂಚಿನ ಅಂದು ಸಾತ್ವಿಕ ಸ್ವಭಾವಡು ಪುನಃ ಅವು ಮಧ್ಯಾಹ್ನದ ಒಂಜಿ ಪುರ್ತದ ಒಣಸು ಐಟ್ಲ ದಾಣಿಕೆ ಎನ್ನಂದಾಂಡ ನಮ್ಮ ನಿಜವಾದ ಬೊಲಂತೇರಿ ಉನ್ನೋಡು ಒಂದು ಪನ್ಪುಂಡು ಯಾಕೆಂಡ ಕಜೇರಿ ಅವು ಹೊರ ಬಾರದ ಬೇಯ್ಪದ ಬತ್ತಿನ ವಿಷಯ ಬಾರಿನ ಬೇಯ್ಪದ ಕುಡೋರ ಅರಿ ಮಲ್ಪುನು ಅಪಗ ಅವು ಉರ್ಪೆಲಾರಿ ಎಂದು ಬತ್ತನ ಬೊಲಂತೇರಿ ಅಂಚತ್ತ ಅವು ನೇರ ವ್ಯತ್ಯಾಸ ಈತೆ ಬೊಲಂತೇರಿಗ್ಲ ಉರ್ಪೆರಿಗ್ಲ ನೇರವಾದ ಅವು ಮುಸುರೆ ಅಂತ ಪನ್ಪುಂಡು ರಡ್ನೆ ಸರ್ತಿ ಬೇಯ್ತಿ ನೆರೆದ್ರೆ ಮುಸುರೆ ಅವಾಗ ಬೊಲಂತೇರಿ ಸ್ವಚ್ಛತೆ ಅವಾಗ ಬೊಲಂತೇರಿ ಉಣ್ಪಿನ ಕಟ್ಟು ಸಾಧ್ಯ ಇಜ್ಜಿ ಕೆಲವರ ಪಂಡಾಗಿ ಬೊಲಂತೇರಿ ಆಪುಜಿ ಅವಾಗ ಉರ್ಪೆಲಾರಿ ಉಣ್ಪಿನೇಕ್ ದಾಲ ತಪ್ಪುಜ್ಜಿ ನಮ್ಮ ಆರೋಗ್ಯ ಇತ್ತದತ್ತೆ ಇತ್ತನ ಮಾತ್ರ ಸ್ವಾಮಿನ ನಡೆ ಪೋಯರಾಪನ ಅವಾಗ ಋತೋ ಮಲ್ಪುನಾಗ ಓ ಮಲ್ಪುಡ ಐನ್ ಕಟ್ಟಿನಿಟ್ಟಾದ ಮನ್ಪುಲೆ ಓ ನಂಗೆ ಸಾಧ್ಯ ಇಜ್ಜಿ ಐನ್ ದುರಾಂಕಾರೋಡತ್ತ ನನ್ನ ಬೈಪೂರ್ಸದ ಮಲ್ಪೊಚ್ಚಿ ಯಾನು ಮಲ್ಪೇನೆ ಪನ್ಪಿನ ಪೋಚಿ ಯಾನು ದೇವರೆತ್ತನ ಮಲ್ಪೆ ಪನ್ಪಿನ ನಾನೊಂಜಿ ಮಾಲೆ ಪಾಡೋಡು ದೊಂಬು ಸ್ವಾಮಿನಕ್ಲ ಇಲ್ಲಲ್ಲಿ ಕೇನೋಡು ಯಾನು ಮಾಲೆ ಪಾಡುವೆ ಯಾನು ಮಾಲೆ ವಿಚಾರಕ್ಕೆ ಬರುತ್ತೆ ಇತ್ತೆ ವೃತ್ತಾಚರಣೆ ಬಂದಾಗ ಸ್ವಾಮಿಯಿಂದ ಪಂಡಿ ಬೆಟ್ಟಿಗೆ ಬಾಕಿ ದಕ್ಕಲೆ ತೀರ್ ಪಂಡರ್ ಕಾಂಡೆಲಕ್ಕೋಡು ಶಿಬಿರಡುಪ್ಪೋಡು ಪುಲ್ಯ ಕಾಂಡೆಲಕ್ಕೋಡು ಸ್ವಾಮಿನ ಅಕಲ್ನ ಒಟ್ಟಿಗೆ ಸೇರಿದಕಲು ಶರಣಘೋಷಲೆ ಎಪ್ಪಡು ಕಾಂಡೆ ಸಾತ್ವಿಕವಾದ ಅಕಲ್ನ ಜೀವನ ನಡಪಾವಡು ಪಿದೈದ ಒಂಜಿ ಒವೇ ರೀತಿದ ಸಂಪರ್ಕ ಅಕಲೆಗೆ ಹೆಚ್ಚಾದ ಉಪ್ಪರ ಬಲ್ಲಿ ಸತ್ಯ ಪೂರೋಂಡು ಒಂಜಿ ಲೆಕ್ಕಡ್ ಬ್ರಹ್ಮಚಾರಿ ಅಪ್ಪ ಆ ಲೆಕ್ಕಡ್ ಸಂಸಾರ ಬಿಡೋಡೆ ನೆಕ್ ಉತ್ತರ ದನಕೆನಂದ ಸುರೂಟ್ ಮಾಲೆ ಪಾಡೋದುಂಬು ನಮ್ಮ ಇಲ್ಲಲ್ಲಿ ಕೇನೋಡು ನಮ್ಮ ಬೆನ್ಪ ಇಲ್ಲು ತೂವೊಂದುಪ್ಪ ಆ ಇಲ್ಲು ತೂವ ಲೆಕ್ಕನೇ ತೂವನೋಡು ನಮ್ಮ ಮಾಲೆ ಪಾಡ್ದ ಪಣದ ಯಾನು ಮಾಲೆ ಪಾಡ್ದು ಇಸರ್ದಿನಿಕ್ಲೆ ದುಡ್ಡಿಜ್ಜೆ ಅವು ಬಳ್ಳಿ ಅಂಚ ಅಕ್ಲೆ ಕೊರಿಯರ್ ಕಾಸ್ತಿಜ್ಜ ಮಾಲೆಕ್ಕ ಪೋಪನಾಡು ಬರ್ಚಿ ಖಂಡಿತವಾದ್ಲ ಏನು ನೇರ ಪನ್ಪೆ ಇಲ್ಲನು ಬುಲಿಪಾದು ಇಲ್ಲಲ್ಲಿ ಬಡಿದ ಜೋಕ್ಲನ ಅಪ್ಪೆ ಜೋಕ್ಲ ಅಪ್ಪೆಮ್ಮನ ಬುಲಿಪಾದ ಆಯ ಸಬನಿದಾನ ಪೋಪನ ಬಡಿದ ಯಾಕೆನದ ಮೂಲತೋ ಮಾತೃದೇವೋಭವ ಪಿತೃದೇವೋಭವ ತದನಂತರ ಆಚಾರ್ಯ ದೇವೋಭವ ಮೂಜಿನೇ ನೆಟ್ ಬರ್ಪಿನಿ ಗುರು ಆಚಾರ್ಯ ದೇವೋಭವ ಅಪ್ಪೆಮ್ಮೆ ಅವು ಬರ್ಪಿನಿ ಐದಕ್ಕ ಪೂರ ಸರ್ವಸ್ಥಲ ಬುರ್ದು ಧರ್ಮಪತ್ನಿ ಬರೋದಿಲ್ಲಲತೆ ಬುಡೆದೈನಲು ಐದು ಬಕ್ಕ ಜಗತ್ತಿನೇ ತೂಂದಿನ ಜೋಕುಲುಲ್ಲತೆ ಅಪ್ಪಗ ಐನು ಬುಲಿಪದ ನಮ್ಮ ಆ ದೇವರಂತ ಓಡ ಮೂಲ ದೇವರಂತ ಉಂಡೆ ಯಾವಜ ನೇನು ಸರಿಯಾದ ತೂಕ ನಮ್ಮ ನೇನು ತೂದು ಅಕ್ಕಳು ಬುಲಿಪೆರೆಜ್ಜಿ ಅಪ್ಪಗ ಸಂತೋಷ ಮಾಲೆ ಪಾಡ್ಲೆ ಅಯ್ಯೋ ದೇವರ ಸ್ವಾಮಿ ಬತ್ತಿರಂದೆ ಆಂಡಡೆಗು ಇಲ್ಲದಕ್ಕಳು ಯಾಪ ನಂಗೆ ಒಪ್ಪಿಗೆ ಸಂತೋಷರು ಕೊರ್ಪ್ಯಾರ ಅವಳು ಸ್ವಾಮಿ ಉಳ್ಳೇರನೇ ಲೆಕ್ಕ ಆಕಳೇನು ಬುಲಿಪಾದ ಆ ಇಲ್ಲ ಎಂಚ ನಡಪೋಡು ಕೆಲವು ಇಲ್ಲ ಗೊತ್ತೊಪ್ಪುನು
ಒಂಜಿ ಸ್ವಾಮಿ ಮಾಲೆ ಪಾಂಡ ಒಂಜಿ ಓಲಾಲ ಸೂತಕ ಆಪುನಕ್ಲು ಇತ್ತೆರನಾಂಡ 5 ದಿನ ಮುಟ್ಟಕ್ಲ ಮೋನೆ ತುಯ್ಯರ ಬಲ್ಲಿ ಅಕ್ಲೆಗೆ ನಿರೆಲಾದ ಬೂರ್ರೆ ಬಲ್ಲಿ ಸ್ವಾಮಿ ಒಂಜಿ ವೇಳೆ ಬರ್ಪೆರನಾಂಡ ದಾಲಾಲ ಸಂಕೇತ ಪಾಡೋಡಲ್ಪ ಇನಿ ಇಲ್ಲಲು ಸೂತಕಾದಿ ದೋಷ ನೀರು ಬರೊಚ್ಚಿ ಕುಂಟ ಓವನ ಸಂಕೇತ ಅಪ್ಪಗ ಸುರುಟೆ ಪಂಪಿನಿಂದ ಇಂಚಿನ ಕುಂಟು ಮುಲ್ಪ ಇತ್ತಂಡ ಇರು ಬರೊಚ್ಚಿ ಮೂಲ ಸೂತಕ ಉಂಡು ನಿರೆಗೆ ಅರ್ಥ ಅಪ್ಪಗ ಐಂಜಿನ ಪಾರೆಚ್ಚಿ ಅವಳು ಇಲ್ಲಲು ದಾನಿಕೆ ಏನಂದ ವರ ಅಪ್ಪೆಮ್ಮೆ ಮೀದು ಕಾಂಡೆದ ತುಳಸಿಗೆ ನೀರು ಮೈತದ ಸೂರ್ಯ ನಮಸ್ಕಾರ ಮಲ್ತದ ಒಂಜಿ ದೀಪ ಪತ್ತೆರಡ ಅವೇ ಮಕರ ಜ್ಯೋತಿ ಅದು ನಂಗೆ ಸನ್ನಿಧಾನ ತೋಜುನು ಆ ಅಪ್ಪೆಮ್ಮನಕ್ಲ ಪೊತ್ತಾಯಿನ ತುಡರ್ ಅಪ್ಪೆಮ್ಮನಕ್ಲ ಕಾಡ್ದ ಪರ್ಶನಮ ಮಲ್ತತ್ತೆ ಆ ಆಶೀರ್ವಾದನೆ ಪರಮಾತ್ಮನ ಅನುಗ್ರಹ ಸನ್ನಿಧಾನ ಹೋದಾನಾಗ ಐನ ಕಟ್ಟುನಿಟ್ಟಾದ ಮಲ್ತದ ಕುಟಿರೋಡು ಕುಲ್ಲುಲ ದಾಯಗ ಕುಟಿರೋಡು ಕುಲ್ಲುಲ ನಂಗೆ ಇಲ್ಲಲು ಪೋನಾಗ ಗಟ್ಟಿ ತಿನಿಯರೆ ಬೇಯ್ಪದು ಪಾಡುವೆರು ನಂಗೆ ಕಷ್ಟ ಹಿಂಗೆ ನನಗೆ ಗೊತ್ತುಪ್ಪುಜಿ ಅಡಿಲ್ಲ ಕೊನೆ ದಾದ ಮಲ್ಪರ್ಬೋದು ಅಪ್ಪಗ ಸಂಸಾರ ಪಣ್ಣೆ ಹೆಂಚಿನ ಈ ಕಷ್ಟ ಹೆಂಚಿನ ನೀನು ಮಾತು ತೀರೋಡು ನಾನು ಕುಟ್ಟಿರೋಡು ಕುಲ್ಲೋಡು ಅಪ್ಪಗ ಬೇಗ ಲಕ್ಕೆರ್ಲಾಂಡ್ ಅಲ್ಪ ಆಯ ಕೈಯಾರ ಅಟಿಲ್ ಮಲ್ಪೆರ್ಲಾಂಡ್ ನಿರ್ಮಲ ಮಲ್ಪೆರ್ಲಾಂಡ್ ಶಿಬಿರ ನಿರ್ಮಲ ಆಡು ಅಟಿಲ್ದವನೇ ನಿರ್ಮಲ ಆಡು ಬಾಜನೆ ನಿರ್ಮಲ ಆಡು ನಮ್ಮ ಮಲ್ತಿನ ಕೆಲಸ ನಮ್ಮನೆ ನಿರ್ಮಲ ಮಲ್ಪಡತ್ತೆ ನನ್ನೋರಿ ಮಲ್ತ ನಾವು ಆಯ್ಗೆ ಫಲ ಇತ್ತೆ ಎಂಕುಲು ಪೂಜೆದಲ್ಲಿ ಪಾರಿ ಅರಿವನ ಅವು ತುಲೆ ಮಾಲೆ ಪಾಡ್ರೆ ಗುರುಸ್ವಾಮಿಗೆ ತರೆ ಬಗ್ಗವೇರು ಶಿಷ್ಯನಕ್ಕಳು ಮಲ್ತಿನ ತಪ್ಪುದ 99 ಪಾಲು ಗುರುಕು ತಪ್ಪು ಒಂಜಿ ಪಾಲು ಮಾತ್ರ ಶಿಷ್ಯ ಮಲ್ತಿನ ಕಾರಣ ಆಯ್ ಓಲಲ್ಲ ವ್ಯತ್ಯಾಸ ತಪ್ಪು ಮಲ್ತಂಡ ಮಾಲೆ ಪಾಡ್ದನ ಗುರು ಸಂಪೂರ್ಣ ಜವಾಬ್ದಾರಿ ವಹಿಸಿದೆ ಪಾಡ್ದೆ ನಿಕ್ಕಿ ಯಾನು ಗುರು ನಿಕ್ಕ ಮಾಲೆ ಪಾಡ್ದೆ ನನ್ನ ಸರ್ವಸಲ ನಿನ್ನ ಎಂಕಂದು ಗುರು ಲಂಚನೆ ಅಪ್ಪೆ ಮೇಲೆ ಅಂಚಿನೈತಿ ಐಕ್ ಗುರುಕವು ಓ ಆಯ್ ತಪ್ಪು ಮಲ್ತಂಡ 99 ಪಾಲು ಗುರುಕು ಆಯ್ ಪುಣ್ಯ ಮಲ್ತಂಡ 99 ಆಯ್ಗ ಒಂಜಿ ಮಾತ್ರ ಗುರುಕು ಈ ರೀತಿದ ಗುರು ಶಿಷ್ಯನಕ್ಲ ಬಾಂಧವ್ಯ ಗುರು ಪಂಡ ಅಡೆಮುಟ್ಟ ಶಿಷ್ಯ ಪಂಡ ಅಡೆಮುಟ್ಟ ಪಣ್ಣದು ಈ ರೀತಿದ ನನೊಂಜಿ ದಾನಿಕೆ ಏನಂದ ಆ ಇಲ್ಲಲು ಕಟ್ಟುನಿಟ್ಟಾದ ಸಂಪ್ರದಾಯ ಪ್ರಕಾರ ಅಕ್ಲು ಸ್ವಚ್ಛ ನಿರ್ಮಲ ಸಾತ್ವಿಕೊಡಿ ತೆರನಾಂಡ ಖಂಡಿತವಾದಲ ಸ್ವಾಮಿ ನಡೆಕು ಪೋಯಿನಂಚಿನ ಫಲ ಇಲ್ಲದಕ್ಲೇ ತಿಕ್ಕುನು ಸಂಸಾರ ತಿಕ್ಕುನು ವಂಶ ಪಾರಂಪರಿಗೆ ಒಂದು ತಿಕ್ಕುನಂಚಿತಿನ ಒಂದು ದಾನಿಕೆಂಡ ಫಿಕ್ಸೆಡ್ ದಿನ ದುಡ್ಡು ಏಪೋಗ್ಲ ಬಡ್ಡಿ ಬರೊಂದೆಪ್ಪುನೊಂದು ಖಂಡಿತವಾದಲ ಒಂದು ಬಡ್ಡಿ ಬರೊಂದೆಪ್ಪುನು ಒಂದು ಅಡೆಮುಟ್ಟದ ಅಯ್ಯಪ್ಪ ಸ್ವಾಮಿನ ವೃತ್ತ ಆಚರಣೆ ಎಂದು ಪನ್ಪುಣ್ಣಮ್ಮ ಅಯ್ಯಪ್ಪ ಸ್ವಾಮಿ ಕಾರಡು ವಿರಾಜಮಾನರಾದ ನನ್ನ ಚಿತ್ರೋಂಜಿ ಮಲ್ಲ ದೇವೇರ್ ಅರೆಗೆ ನಮ್ಮ ನೆಯ್ಯ ಅಭಿಷೇಕ ಮಲ್ಪ ಕೆಲವರಿಗೆ ಕಾರಡಿತ್ತಿನ ಅಯ್ಯಪ್ಪ ಸ್ವಾಮಿಗೆ ನೆಯ್ ಬೋಡ ಅಂತ ಬೋಡ ನೆತ್ತ ಪಿರವುದ ತಿರ್ಲದಾದೆ ಅರ್ಥದಾದೆ ನಮ್ಮ ಇಡೀ ಶರೀರನು ತಾರಾಯಿ ಮಲ್ಪುನು ನಮ್ಮ ಭಕ್ತಿನ ನೆಯ್ ಮಲ್ಪುನು ಭಕ್ತಿನ ಹೃದಯ ಕಮಲದ ನೇತಾರ ಎತ್ತು ಐತ ಪಿರೌದ ಅರ್ಥ ದಾನಿಕೆಂಡ ಸ್ವಾಮಿ ಯಾನ್ ಎಕಡೆ ಪಂಡ್ಯತೆ ಸ್ವಾಮಿಗೆ ನಮ್ಮ ದಾದ ಕೊರ್ಪ ಇರು ಮುಡಿ ಮುಲ್ತೆ ಬರ್ತಾನೆ ಇರು ಮುಡಿ ಆಯ್ತು ಅರ್ಥ ರಡ್ಡು ಕಟ್ಲ ಎದುರದ ಕಟ್ಟು ಸ್ವಾಮಿನ ಸೊತ್ತು ಭಸ್ಮ ಕರ್ಪೂರ ಉದುಪತಿ ಇನ್ನು ಮಾತ ಪಿರಾದ ಕಟ್ಟು ತಾಜಿರು ಪೋಂದುಲ್ಲೈ ನಿಕ್ಕು ದಾದನಲ್ಲ ಬೋಡಾಯಿ ನೀನು ಕಟೋನ್ ಲೈಟ್ ಹರಿಯ ದಾದಲ ಒಂಜಿ ಬೇಲೆನ ಒಂಚೂರು ಎಣ್ಣೆನ ಕಟ್ಟೊಂದು ಒಳಲ ತಾಜಿರ ನೀರ್ತಿಕನ ಅಲ್ಪ ಒಂಜಿ ಕರ ಪತ್ತೊಂಡ್ಲ ಬೇಯ್ಪದ ಗಂಜಿ ಉಂಡುದು ಪೋಲ ಎನ್ನ ಸನ್ನಿಧಾನ ಹೋಗೋ ಪನ್ಪಿನ ಅರ್ಥೋಡು ಇರುಮುಡಿ ಪಿರಾದೊಂಜಿ ಕಟ್ಟಿಗೆ ನಂಕು ಬೋರೆನ ಸೊತ್ತನು ಪಾಡ್ನು ಬಾಕಿದಾಗ ನಮ್ಮ ಪನ್ಪುಲಕನೆ ಬಂಗ ಬರ್ಪಂದು ದೇವೇರ ಪನ್ಪುಲ್ ಬಂಗ ಬರೊಚ್ಚಿ ಉನಿಯರ ಬಂಗ ಬರೊಚ್ಚಿ ಸಾದಿ ನಡಪನಾಗ ಕಲ್ಲು ಮುಳ್ಳು ಮಾತು ದೊಂಕೊಂದು ಬತ್ತಾಡಲ್ಲ ಆನೊಂಜಿ ಒಪ್ಪತ್ತು ಗಂಜಿ ಬೃಷ್ಟನ್ನ ಭೋಜನತ್ತು ಬಿರಿಯಾನಿ ಅತ್ತು ಒಂದು ನಿಕ್ಕ ಗಂಜಿ ಅವು ಬಲೆ ಇನ್ನೇ ಗಂಜಿ ಉಂಡಿನೇ ಬದುಕಿದೆ ಬಿರಿಯಾನಿ ತಿಂದಿನೇ ಬದುಕಿದೆ ನಿಂಗೆ ಗೊತ್ತುಜ್ಜಿ ಅವ್ಯಾನು ಪನ್ ಗಂಜಿ ಪನ್ಪಿನವು ತಾಕತ್ತು ನಮಗೆ ದುಂಬುದ ಹಿರಿಯ ಕುಲ್ಲವೇನೆ ತಿಂದು ಇನಿ ಕೀತು ಗಟ್ಟಿದ ಒಂಜಿ ಮನೆತನ ಕಟ್ಟೊಂದು ಬೈದೆ ಖಂಡಿತವಾಗಲ್ಲ ಅಂಚ ಇರುಮುಡಿತ ಈ ರೀತಿ ನಾಂಡ ಅಯ್ಯಪ್ಪ ಸ್ವಾಮಿನ ನಡೆಕ ಕೊನಪಿ ನಮ್ಮ ಖಾಲಿ ಒಂಜಿ ಬೊಟ್ಟ ತುಪ್ಪ ಅವು ನಮ್ಮ ಹೃದಯ ಕಮಲೋಡು ದೀತಿನಂಜಿನ ಭಕ್ತಿ 40 ದಿನ ಒಂಜಿ ಮಂಡಲ ಪರ್ಯಂತರವಾದ ಮಲ್ತಿನಂಜಿನ ಋತುನು ಅಯ್ಯಪ್ಪ ಸ್ವಾಮಿ ಕೊನೋದು ಧಾರೆ ಮೈತೊಂದುಲ್ಲ ಈ ತಾರಾಯ್ಡು ಕೊನೋದು ದಯಕೆನ್ನ ಬಾಕಿ ವೀಟ್ಲ ಕೊನೊಂದು ನನಗೆ ಫಲೈಚಿ ಕಲ್ಪವೃಕ್ಷ ಫಲಟು ಜಿಂಜದೇ ಕಣೆರೆ ಸ್ವಾಮಿನ ಅಪ್ಪಣೆ ಕಲ್ಪವೃಕ್ಷ ಫಲ ಪರಮೇಶ್ವರನ ಒಂಜಿ ಕಣ್ಣನ ಬುಡ್ಪಾದ ಐಟತೆ ನಮ್ಮ ಜಿಂಜವನು ಮುಕ್ಕಣ್ಣ ಫಲ
ಮುಕ್ಕನ್ನೇ ಪರಮೇಶ್ವರೇ ಅಪಗ ಐತ ಒಂಜಿ ಕಣ್ಣು ಪರಮಾತ್ಮನ ಕಣ್ಣು ಬುಡ್ಪಾದು ಕೊರ್ಪೇರು ಐಕ್ ನಮ್ಮ ಈ ತುಪ್ಪು ನಮ್ಮ ಪರಮೇಶ್ವರ ಐಕ್ ಸಾಕ್ಷಾಣತೆ ಆ ಮೂಜಿ ಕಣ್ಣು ಕಲ್ಪವೃಕ್ಷ ಫಲೋಕ್ಲ ಈ ತುಪ್ಪುಗಳಿತ್ತಿನ ನಂಟು ನಮ ಮಲ್ತಿನ ಆ ಆಚಾರ ವಿಚಾರಡು ಇತ್ತೆ ದಾನಿಕೆಂಡ ನಮ್ಮ ಮಾಲೆಪಾಡದ ಪ್ರಶ್ನಾರ್ಥಕ ಪತ್ರಿಕೆನ ಮಾತ್ರ ಕೊಡ್ತೀನಿ ನಮ್ಮ ದಿನೋಲ ಬರೆಯೊಂದುಲ್ಲ ಆಯ್ತು ಎಲಂಜಿ 18 ಮುಟ್ಟಿ ಎತ್ತದಾರೇನು ತೂನಗ ಆಯ್ತಾ ಏತ್ ಅಂಕೆ ಕೊರ್ಪೇರಂದು ಎಲಂಜಿ ಕೊರ್ಪಿನಾರು ಆತ್ ನೇತಾರ ಈ ಪವಿತ್ರತೆ ಇತ್ತೆ ಇರುಮಡಿ ತುಂಬೊಂದುಪ್ಪನಾಗ ಪಡಿಕೆ ಮೈಪೇರು ತಿನ್ನೊಂದುಪ್ಪೇರು ನಿಜವಾದ ಅವು ಪವಿತ್ರತೆಡೆ ಒರಿಪೋಡು ನಮ್ಮ ಸ್ವಾಮಿನ ತರೆಕ್ಕು ಸೇರ್ನಂಜನ ತರೆಕ್ಕು ಬೂರುಂಡು ಪರಮಾತ್ಮನ ತರೆಕ್ಕು ಬೂರುಂಡು ನೆಯ್ಯಿ ಒಂಜಿ ಬೊಟ್ಟಾವಡೆ ಏತೆ ಆವಡೆ ನಮ್ಮ ತುಮದು ಪೋತತ್ತೆ ಆ ಮಲೆ ನಡತದತ್ತೆ ಇಂಚ ಪೋನಗ ಆತು ಪವಿತ್ರ ಉಂಡು ಆ ಪವಿತ್ರವಾಯಿನ ಪರಮಾತ್ಮನ ದೇವರೆತ್ತದ ಇರುತ್ತೆ ತುಂಬ ಕೇನ್ನಾಗ ಆ ಪರಮಾತ್ಮ ಎಂಜಿನ ನಾನು ಕೂಡ ಪನೀರವಿಲ್ಲ ಅರ್ನ ತರೆಕ್ಕು ಬೂರ್ನಂಜಿನ ಒಂಜಿ ಬಟ್ಟ ನೆಯ್ಯಿ ಐಟು ಉಂಡು ಪನ್ಪಿನೇನು ನಮ್ಮ ಮೂಲ ದೀವನೋಡು ಐಟೆ ಖಾಲಿ ಸೊತ್ತು ತಾರಾಯಿ ನೆಯ್ಯತ್ತು ಪರಮಾತ್ಮನ ಸೊತ್ತು ಐಟು ಉಂಡು ಪನದು ಈ ರೀತಿಯಿಂದ ನೆಯ್ತಾರದ ವಿಚಾರ ಇತ್ತೆ ನೇಯ್ತಾರೆ ಅಡೆಮುಟ್ಟು ಎತ್ತೋಡುಂದಾಂಡ 11 ಪಡಿನ ಕಡತದ ಪೋಡು ನಮ್ಮ ಶಿಬಿರಡ್ಲ ಪುಲ್ಯಕಾಂಡ ಅನಗ 11 ಪಡಿನ ತೂದು ನಮ್ಮ ಅವೇನು ನಮ್ಮ ನಮಸ್ಕಾರ ಮಲ್ತದೆ ನಮ್ಮ ಪೋಪ ಬಾಕಿದ ಬಹುಶಃ ಓವೇ ದೇವಸ್ಥಾನದ ಆತನ ದೇವರನ್ನ ಪಡಿಕ್ ಆತ್ ಪ್ರಾಮುಖ್ಯತೆ ಇಜ್ಜಿ ಅಂಡ ಮೂಲು ಮುಖ್ಯವಾದ ಆ ಪಡಿಯೇ ಮುಖ್ಯ ಸೊ ಅಂಚದು ಈ 11 ಪಡಿತ ಪಿರೋ ಉಪ್ಪುನಂಚಿತ್ತಿನ ಕತೆ ನೆತ್ತ ಅರ್ಥ ನಾನು ಒಂಜಿ ತೆರಿಪರ್ಸೋಡು ದನಿಕೆಂಡ ಎರಿಮಲೆ ಪ್ರಾರಂಭದ್ದು ಮಾಲೆಪಾಡ್ಯ 48 ದಿನ ಕುಲ್ಯ ಇರುಮಡಿ ಕಟ್ಟಂಡು ನಂಗೆ ಪೂರ ಗುರುಸ್ವಾಮಿ ಪಂಡು ಕೊರಿಯರ ಆ ಪ್ರಾತರ ಪ್ರಕಾರ ನಮ್ಮ ನಡತೊಂದು ಎರಿಮಲೆಗೆ ಎತ್ಯ ಎರಿಮಲೆಗೆ ಎತ್ತದು ಪರಮಾತ್ಮೆ ಅಲ್ಪ ಅರ್ನ ಸಂಕೇತಗೋಸ್ಕರ ಬೇಟೆಗೊಬ್ಬುದಿನಂಚಿನ ವಿಚಾರ ಅಲ್ಪ ಎರಿಮಲೆಟ್ ಬೇಟೆಗೊಬ್ಬರ ಉಂಡು ಅಲ್ಪ ದಾನಿಕೆಂಡ ರಡ್ಡು ಸಾನ್ನಿಧ್ಯ ಉಂಡು ಆ ರಡ್ಡು ಸಾನ್ನಿಧ್ಯ ಶಾಸ್ತಾರ ಪಂಪಿನ ಸಾನ್ನಿಧ್ಯ ರಡ್ಲವು ಆ ಸಾನ್ನಿಧ್ಯಗೂ ವೇಷಭೂಷಣ ಪನ್ನಗ ನಮ್ಮ ಬೇಟೆಗಾರೆ ಆದ ಪನ್ನ ಕಿರಾತಕೆ ಆದ ಒಂಜಿ ರೂಪೋಡು ಅರ್ಜುನಗೆ ಪರಮೇಶ್ವರೇ ಬತ್ತದ ಕಿರಾತಕನ ರೂಪೋಡು ಪಶುಪತಿ ಅಕ್ಷತ ಕುರನಂಚಿದ ವಿಚಾರ ಒಂಜಿ ಪಶುಪತಿ ಈಶ್ವರೇ ಪಶು ಇಂಚ ನನ್ನೊಂಜಿ ದಾನಿಕೆ ಏನಂದ ಕಾಡದ ಶಾಸ್ತಾರ ಪರಮಾತ್ಮನೇ ಅವತಾರವಾಯಿನ ಧರ್ಮಶಾಸ್ತಾರ ದುಂಬುದ ಆ ಕಾಡಿಗೆ ಬತ್ತು ಕುಲ್ನದ ವಿಷಯನೇ ಅವೇ ಧರ್ಮಶಾಸ್ತಾರ ಅಯ್ಯಪ್ಯಾಪಿನ ಬೊಕ್ಕ ಪುಟ್ಟುನಾಗ ಮಣಿಗಂಟೆ ಬೊಕ್ಕ ಧರ್ಮಶಾಸ್ತಾರ ಪಂಪಿನ ಅರೆಗೆ ಉಲ್ಲೇಖನೆ ಪ್ರಾರಂಭದ ಐಕ್ ಆರು ಅಲ್ಪ ಬೇಟೆಗೊಬ್ಬುದೇರು ಇಂಚಿನ ಮಾತು ಸಂಕೇತಗು ನಮ್ಮ ಈ ತರಕಾರಿ ಕೊನೋದು ಒಂಜಿ ಪಂಜಿದ ರೂಪೋಡು ಒಂಜಿ ಅವೊಂಜಿ ನಂಗೆ ಗಮ್ಮತ್ ಸಂಕೇತಗೋಸ್ಕರ ಒಂಜಿ ಗಮ್ಮತ್ ಆ ಪುರ್ತುಡು ಒಂಜಿ ಈ ರೀತಿಡೆ ನಮ್ಮ ಬೇಟೆಗೊಬ್ಬಂದು ಪೋಪ ಸ್ವಾಮಿನಕ್ಲೆಗೆ ಮಾತಿರಲ್ಲ ಕೈ ಮುಗಿದು ವಿಷಯ ಪನೊಂದುಲ್ಲೆ ದಾನೆ ಕೆಂಡ ಏರು ಎಂಚಿನನೇ ಪನ್ಪೇರಂದು ಎಂಕು ಗೊತ್ತುಜ್ಜಿ ದಾನೆ ಕೆಂಡತೆ ಆವರಣ ವಿಷಯೋಡು ಕೆಲವೊಂಜಿ ಗೊಂದಲ ಮಲ್ತು ಪಾಡುವೆರ ಸೃಷ್ಟಿ ಆಂಡ ನಂಗೆ ಮನಸ್ಸು ಕೊರಿಯರ ನಂಗೆ ಇಚ್ಛೆ ಉಂಡ ನಮ್ಮ ಬೇತೆ ಸಾನ್ನಿಧ್ಯಗೂ ಪೋಪ ಇತ್ತೆ ಉಲ್ಲೇಖ ಅವು ಇರು ಎಂಚ ಪಂಡರಂದು ಏರ್ಲೆ ಎಂಡ ಕೇಂದ್ರನಾಂಡ ಯಾನು ಉದ್ಧಾರದ ಅರಸುಮಂಜಿಷ್ಣಾರ ಸಾನ್ನಿಧ್ಯದ ಅಕ್ಲ ಪಾದದ ಅಡಿಟ್ ಸಿರಿಮುಡಿದ ನೀರೆಲ್ದ ಅಡಿಟ್ ಕುಲ್ಲುನ ಎಂಕೊಳು ಉದ್ಧಾರ ಮಾಡದ ಅಪಗ ಉದ್ಧಾರ ಮಾಡೋಗು ಏರಾಲ ಈ ಪ್ರಶ್ನೆನ ಪತ್ತೊಂದು ಬತ್ತೆರಡ ಅಲ್ಪ ಏನು ತೋಚ್ಪದ ಕೊರ್ಪೆ ದನಕೆಂಡ ಅಲ್ಪ ನಿದರ್ಶನ ಪ್ರತ್ಯಕ್ಷ ಸಾಕ್ಷಿ ಉಂಡು ಸತ್ಯುಲು ಸಿರುಮುಡಿ ಏರ್ದು ಬತ್ತದ ತಿರ್ತುಗುಳ್ಳುನು ಸಿಂಹಾಸನ ಕಟ್ಟೆ ಪಣದುಂಡು ಒಂಜಿ ಬ್ರಾಣೆರು ರಡ್ನೆ ಸರ್ತಿ ಬ್ರಾಣೆರಿಗೆ ಅಪ್ಪಣೆ ಅಪ್ಪಣು ಬ್ರಹ್ಮ ಸಮಾಜ ಪಣ್ಣದ ರಡ್ನೆ ತಿರ್ಗುನೆರೆಗೆಂಡ ಎನ್ನ ಜಮಾತು ದಾನಿ ಕೈ ಸೇರ್ದಿಜಿ ಉದ್ದಾರದ ಮಾಮಲ್ಲ ವಾಂಜಿನ ಪಲ್ಲಿ ಜಮಾತು ಐಕ್ ರಡ್ಡು ಮನೆತನಕ್ಕೂ ಇಂದು ಕೊಡ್ತೇರೆ ಜಮಾತ್ ಕೈ ಸೇರ್ದಿ ಎಂದು ಪಣ್ಣಾಗ ಆ ಮನೆತನ ತಕ್ಕಲು ಬರ್ತದೆ ಕುಳ್ಳೇರಲ್ಪ ಬಾಕಿದಕ್ಲು ಪೂರ ತೀರ್ತೆ ಉಂಟು ಎಂಕುಲು ಸೆಟ್ರನಕ್ಲಿಂಚ ಬಾಕಿದಕ್ಲು ಪೂರ ತೀರ್ತೊಂದು ಆ ರಡ್ಡು ಸಮಾಜ ಮಿತ್ತು ಕುಳ್ಳೇರೆ ಅಪಗ ಮುಲ್ಪ ದಾನಿಕೆ ನನ್ನ ಯಾನು ಬೇತವಾರ್ತೊಡ್ಲ ಪಣ್ಪುಜಿ ಆಗ ಇಷ್ಟ ಉಂಡು ನನ್ನ ಪಾಡು ಬೊಕ್ಕ ಪಾಯರ ಬಲ್ಲಿ ಪಣ್ಪಿನ ಅಧಿಕಾರ ನಂಕಿಜ್ಜಿ ಆ ಪೂರೋಡು ಎಂಚ ಆತನ ನಂಗೆ ಗೊತ್ತುಜ್ಜಿ ಅವು ದಾಯಿಗೆ ನಂಟು ದೀತಿಯರು ಪಣ್ಣ ನಂಗೆ ಗೊತ್ತುಜ್ಜಿ ಎರಿಮಲೆ ಎತ್ತ ವಿಷಯೋಡು ಅವು ದಾಯಿಗೆ ನಂಟು ದೀತಿಯರಂಗೆ ಗೊತ್ತುಜ್ಜಿ ಮಾತೆರ್ಲ ಪೋನ್ನಿಲ್ಲರ ಸಾನ್ನಿಧ್ಯ ಉಂಡು ಪಣ್ಣದು ಪೋಪೆರು ಐಕೆ ಏರ್ಲ ಗೊಂದಲ ಮಲ್ಪನ ಅವಶ್ಯಕತೆ ಇಜ್ಜಿಂದು ಪಣ್ಪಿನ
ತನಕೆಂಡ ಪಾಯರ ಬಲ್ಲಿ ಎರಿಮಲೆಕ್ಕೆ ಪೋಚಿ ಅಪ್ಪ ಶಾಸ್ತ್ರ ದೇವಸ್ಥಾನ ಬಂದು ಅಲ್ಪನಾ ಅಂತ ಅಲ್ಪನೆ ಬರಿಟು ಪುನಃ ರಡ್ಡು ಸಾನ್ನಿಧ್ಯ ನಮ್ಮ ಉಂಡತೆ ಪರಮಾತ್ಮೆ ಪೋತಿನಿ ಎರಿಮಲೆರ್ದೆ ಪೋತಿನ ಅತ್ತಂದೆ ಆರು ಪಂಬೆಡಾಡು ಹೆಲಿಕಾಪ್ಟರ್ ಬತ್ತು ಜೈಜ್ಯರತ್ತೆ ನೆಕ್ ಸನ್ನಿಧಾನಗು ಇತೆ ಆರು ಹೆಲಿಕಾಪ್ಟರ್ ಆನಿ ಜೈದ್ವರ ಇನ್ನೀ ಮಾತಿರಲ್ಲ ಜತ್ತುದೇರು ಆರು ಎಲಿಮಲೆರ್ದೆ ಬೈದಿನತ್ತೆ ನಡತೊಂದೆ ಬೈದಿನ ಅವತ್ತಂದೆ ಅಯ್ಯಪ್ಪ ಸ್ವಾಮಿ ನಡ್ತೊಂದು ಪೋಪಿನಿ ಅಪ್ಪಗ ಎರಿಮಲೆಗೆ ಪೋದೆ ಅವಡತ್ತೆ ಪಂಬದ ಬುಡ್ಲೆ ಪಂಬದ ಬೇತೆ ವಿಷಯ ಪಂಬದ ವಿಷಯ ಬೇತೆ ಅಪ್ಪಗ ಶಾಸ್ತಾರ ದೇವಸ್ಥಾನ ಬಂದು ಮಲ್ಪುನ ಇನ್ನೊಂದು ಗೊಂದಲ ಉಂಡು ಒಂದೊಂದು ಎರಿಮಲೆ ಆನಿದ ಎರಿಮಲೆ ಅತ್ತು ಯಾನು ಪಂಡ್ಯತೆ ಆನಿದ ಎರಿಮಲೆ ಎಂಕುಲು ಆನಿ ಪೋನಗ ಮುಲ್ತುರ್ದು ಎತ್ತೋ ಒಂದು ಅರ್ಧ ಮೈಲು ದೂರೋಡು ಚಿಮಿನಿ ತೋಜು ಅಂತನು ಒಂಜಿ ಮೂಲು ನಾನು ಒಂಜಿ ಅರ್ಧ ಮೈಲು ದೂರೋಡು ಚಿಮಿನಿ ತೋಜು ಅಂತನು ಅಪ್ಪಗ ದೊಂದಿ ಅವೇ ಎತ್ತೀನಿ ಒಂಜಿ ಕಲ್ಲರ್ ಒಂಜಿ ಎಂಕುಲು ಬೇಟೆ ಗೊಬ್ಬನಾಗ ಶರ ಪತ್ತುನ ಐನು ದೀದು ಮಾರೊಂತೇರೆ ಅತ್ತ ನಾನು ಓಲಾನಲೊಂಜಿ ಗಂಜಿಯ ಮರಕೆರೆಂಗ್ ಕಪ್ಪ ಇಂದು ತಿಕ್ಕೊಂತುನು ಅವಳು ಅಲ್ತನೆ ಆ ಎರಟು ತಿಕ್ಕೊಂತುನು ಅತ್ತಂದೆ ಇನ್ನಿತ ಲೆಕ್ಕ ಸನ್ನಿಧಾನದ ಕೈತಲ್ ಮುಟ್ಟ ಬಾರ್ಲಾತಿಜಿ ಮೀಳ್ಲ ಮಾರೊಂದು ಎಂದು ಯಾನ್ ಪಂಪೆ ಇನ್ನಿತ ಬಾರ್ಲಾತನು ವಂಶಾಪು ಒಂದು ಮಾತಾತನು ಮೀಳ್ಲ ಮಾರೊಂದು ಸನ್ನಿಧಾನ ಕೈತಾಳ್ ಮುಟ್ಟ ಆತಂಡು ಇಂದೊಂಜಿ ಬೇನೆ ಉಂಡು ಮನಸ್ಸು ಖಂಡಿತವಾದಿಲ್ಲ ಅಪ್ಪಗ ಐಕೋಸ್ಕರ ಅವು ಆತನ ಪಣದು ಬಾಕಿ ದಕ್ಕಲೆ ನಿಕ್ಲು ಎರಿಮಲೆಗೆ ಪೋಚಿಂದು ಪನೋಡ್ಚಿ ಅವು ಪೋಪಿನ ಸಂಪ್ರದಾಯ ಉಂಡು ಬೇಟೆಗೊಬ್ಬನ ಸಂಪ್ರದಾಯ ಉಂಡು ಅಲ್ತಿರು ನಮ್ಮ ಎರಿಮಲೆಗೆ ನಡತೊಂದು ಬರೋಡೊಂದು ಉಂಡು ಖಂಡಿತವಾದಲ್ಲ ಎರಿಮಲೆಟೆ ಬೇಟೆಗೊಬ್ಬದು ಬತ್ತ ನಮ ಪೇರೋಡ್ ತೋಡು ಎತ್ತುವ ನಮ ಅಲ್ಪ ಒಂಜಿ ಪೊರಿ ಸ್ವಾಮಿ ಬಣ್ಣಗರಡ್ಡಿ ಗಣಕ್ಲೇನು ಉಂತಾವಿರ ಅಲ್ಪ ಆ ಗಣಕ್ಲೆಗೆ ನಮ್ಮ ಇನಿಕ್ ಕೊರ್ಪಿಂದ ಅನೇಕಂದ ಐಕ್ಯ ಸರ್ವಭೂತನಾಥೇಶ್ವರ ಪನಿಯರ ಕಾರಣೆಂದು ಮೂಲೆ ತೋಚ್ಪದ ಕೊರ್ಪ ಪ್ರಾರಂಭದ ಸಂಕೇತೊಡೆ ಆ ಪಿದಾಡ್ನಗನೆ ಪೇರೊಡ್ತೊಡುಗು ಪೊರಿ ಪಾಡ್ದು ದುಂಬು ಬಲೆ ಆ ಮೇಕ್ಲ ಪೊರಿ ಪಾಡ್ದು ಎತೋ ಮೀನುಲುಲ್ಲ ಇನ್ನು ಅವು ಗಣಕುಲಾದಿಪ್ಪು ಪರಮಾತ್ಮನ ಐಕು ಪೊರಿ ಪಾಡ್ದು ದುಂಬು ಬರ್ಪ ನಮ್ಮ ದುಂಬು ನನಲ ಬಣ್ಣಗ ನಂಕು ಕಾಲಕಟ್ಟಿ ಆಶ್ರಯ ಶರಣುರ್ಲೆಪ್ಪತ್ತೆ ಕಾಲಕಟ್ಟಿ ಆಶ್ರಯ ದಯಕೆಂಡ 16 ವರ್ಷದ ಪರಮಾತ್ಮೆ ಅಯ್ಯಪ್ಪೆ ಆರು ಈ ಭೂಮಂಡಲಕ್ಕೆ ಬರೆಯರ ಕಾರಣನೇ ಮೈಷಿನ ಮರ್ದನ ಮಲ್ಪೆರೆಗೋಸ್ಕರನೇ ಯಾರು ಬೈದಿನಿ ಅರ್ನ ಏತ್ತು ಬೇಲೆ ಉಂಡು ಐಕ್ಯ ಯಾರು ಬೈದಿನಿ ಆ ಬೇಲೆಗೋಸ್ಕರನೇ ಯಾರು ಬೈದಿನಿ ಇನ್ನು ನಮ್ಮ ಮಾತ ಸ್ವಾಮಿಯನ ಸತ್ಯ ಪಂಪೆ ನಮ್ಮ ಮಾತ ಬೇಲೆ ದಕ್ಕಲು ನಮ್ಮ ಸಂಬಳ ಕೊರಪಿನ ದನಿ ಮಿತ್ತುಲ್ಯರು ನಮ್ಮ ಏತು ಬೆಂತ ಆತೆತ್ತ ಸಂಬಳ ಕೊರಪಿನಾರು ಮಿತ್ತುಲ್ಯರು ಅಂಚನೆ ಅಯ್ಯಪ್ಪ ಸ್ವಾಮಿನ ಯುದ್ಧಗು ಪಿದನ್ನಾಗ ಪರಮಾತ್ಮೆ ಪರಮೇಶ್ವರ ಬತ್ತದ ಬಸವನ ಉಂತಾಯಿನ ಜಾಗ ಕಾಲನ ಉಂತಾದ ಆಶ್ರಯ ಕಾಲ ಕಟ್ಟಿ ಆಶ್ರಯ ಉಂತುಯಿ ಯಾನ್ ಬರ್ಪೆ ಸಮಯನ ಅಡೆಗೆ ಕಟ್ಟದ ಜಾಗ ಕಾಲ ಕಟ್ಟಿ ಆಶ್ರಯ ಬಸವನ ಉಂತಾಯಿನ ಜಾಗ ಬಸವನ ಯಾರು ಬಸವ ಅಂಚ ಐದೊಕ್ಕ ಮೈಷಿನ ಮರ್ದನೆ ಅಯ್ಯಪ್ಪ ಮಲ್ಪೇರು ಅಳುದಾ ನದಿ ಕಾಲಕಟ್ಟಿ ಆಶ್ರಯ ಕರಿದು ಪೋನಾಗ ಅಳುದಾ ನದಿ ಭಾರಿ ಪವಿತ್ರವಾಯಿನ ಆ ನೀರುಡು ಏರ್ಲ ಮೀಯುಡೆ ದೇಪಂಡ ಆತು ಗಿಡಮೊಲಿಗೆದ ಸ್ವತ್ತು ಬರ್ಪನಂಜಿನ ಇತ್ತ ಕೆಲವು ಮತ ಹಾಲಾಲಕ್ಕೆ ಮಲ್ತಿದ್ದೀರ ಆಂಡ ಅಂಚಿತ್ತಿನ ಅಳುದೆಡು ಮುರುಕುದು ಲಕ್ಕನ ಒಂಜಿ ಕಲ್ಲು ದಿಪ್ಪೋನಮ್ಮ ಐನು ಸೊಂಟೋಡು ಕುತೋಣ ನಮ್ಮ ಎಲ್ಲಿಯ ಕಲ್ಲು ಐದೊಕ್ಕ ಅಳುದ ಮೇಡು ಮಿತ್ತು ಬಣ್ಣಾಗ ಆ ಮೈಷಿನ ಮರ್ದನೆ ಮಲ್ತಿನ ಜಾಗ ಆ ಘೋರ ರೂಪ ಸಮಾಧಿ అయిన ಜಾಗಗೆ ನಮ್ಮ ಈ ಕಲ್ಲಿನ ದೀಪ ದಾಯಕೆಂಡ ಮೈಷಿನ ಆ ಘೋರ ರೂಪ ಲಕ್ಕೆರ ಬಲ್ಲಿ ಪಂಡದು ಇಂದು ನಮ್ಮ ಇನಿಕ್ಕಲ ಅಲ್ಪ ಆಪುಣಂಜಿನ ಘಟನೆ ಎಂದು ಸತ್ಯ ಪ್ರತ್ಯಕ್ಷವಾయింಚ ಘಟನೆ ಅಲ್ತಿರುವಕ್ಕ ಎರಿಮಲೆ ಮಿತ್ತು ಮೇಡು ಆಂಡು ಎರಕ್ಕ ಕರಿಮಲೆ ಜತ್ತೊಂದುಲ್ಲ ಜತ್ತದ ಅಕೇರಿಗೆ ಅವು ಕರಿಮಲೆ ಮಂಡ ಕಪ್ಪು ಅವು ಕಾಡೆ ಕಪ್ಪು ಲಾಸ್ಟ್ ಗಾಣಗ ಕಾಳಿನ ಒಂಜಿ ದೇವಸ್ಥಾನ ತಿಕ್ಕೊಂಡು ಕರಿಪಾಯ ಅಮ್ಮೆ ಅವು ಇಡೀ ಮಲೆಕ್ ವಾರಸ್ದಾರಿ ಆ ಕಾಳಿ ಅಮ್ಮೆ ಇಡೀ ಕಾಡಿನ ಕ್ಷೇತ್ರಪಾಲಕಿ ಲೆಕ್ಕನೆ ಎರಿಮಲೆದ ಪ್ರಾರಂಭ ಮಲ್ದಿನ ಕಾಂತಮಲೆ ಮುಟ್ಟಲಾರನ ಸಂಚಾರವನ್ನು ಸವರಿ ಉಂಡಾರನ ಪೋಪೆರೆ ಯಾರು ಇಡೀ ಆ ಕಾಡಿನ ಕಾಪುನಂಜಿನ ಕರಿಪಾಯ ಎಮ್ಮೆ ಅಲ್ಪ ಮಂಜಲದ ಅಂದು ತಿಕ್ಕೊಂಡು ಅವು ಕಪ್ಪೆ ಮಂಜಲದ ಕೊಡಿಲ್ಲ ಕಪ್ಪೆ ಅಲ್ಪ ತಿಕ್ಕೊಂಡು ಕಪ್ಪುದ ಮಂಜಲ್ ತಿಕ್ಕೊಂಡಂಕ ಇಂಚ ಮಾತ ಬತ್ತದ ನಮ್ಮ ಓಡೆ ಎತ್ತೋ ಪಣ್ಣಗ ಪೆರಿಯಾನ ಪಟ್ಟಣ ಚೆರಿಯಾನ ಪಟ್ಟಣ ಇಂದು ದಾನೆ ಪಣ್ಣಗ ತ್ರೇತಾಯುಗ ದ್ವಾಪಾರ ಯುಗ ಕಲಿಯುಗ ಇಂದು ಮೂಜೆತ್ತಲ ಸಂಕೇತ ನೆರ್ಕು ದುಂಬು ನನ್ನ ಪೋಪೆ
ಪೆರಿಯಾನ ಪಟ್ಟಣದ ರಾಮದೇವರು ಕುಲ್ದಿನಿ, ಚೆರಿಯಾನ ಪಟ್ಟಣ ಲಕ್ಷ್ಮಣ ಕುಲ್ದಿನಿ. ಓಡೆಗೆ ಸೀತೆನ ನಾಡನ್ನು ಪೋನಾಗ ಕಿಸ್ಕಿಂದೆ ಒಗ್ಗಟಾಪಿರ ಮಕ್ಕಳು ವಾಲಿ ಸುಗ್ರೀರ ಜಗಳ ಆಪಣು, ಸುಗ್ರೀವ ಆಜ್ಞೆ ಆಪಣು, ಆಂಜನೇಯ ಅಂಗದೆ ಮಾತು ಒಟ್ಟುಗಾದ ಚೆರಿಯಾನ ಪಟ್ಟಣ ಪೆರಿಯಾನ ಪಟ್ಟಣ ಅಲ್ಪ ರಾಮದೇವರ ಕುಳ್ಳಿನ ಜಾಗ, ಚೆರಿಯಾನ ಪಟ್ಟಣ ಲಕ್ಷ್ಮಣೇ ರಾಮನ ಕಾತಿನ ಜಾಗ. ಪುರಾಣದ ಸಮಯ ಉಪ್ಪುನಂಚಿತನ ಜಾಗ ತ್ರೇತಾಯುಗರ್ದೆ ಉಂಡು, ತ್ರೇತಾಯುಗರ್ದೆ ಉಂಡು. ಇಂದು ದಯಕೆಂಡ ತ್ರಿವೇಣಿ ಸಂಗಮಡು ಇತ್ತ ನಂಗೆ ಪಾಯರ ಬಿಡ್ಪುಜರು ಇಂದಿಂಕಲು ಪೋತ ಮಿತ್ತು ಡ್ಯಾಮ್ ಪಾರ್ದಿರತ್ತೆ, ನೀರು ಸನ್ನಿಧಾನಕ್ಕೆ ಪೋಪುಣವು, ಇಡೀ ಪಂಬೆಗೆ ಪೋಪುಣು. ಆ ಡ್ಯಾಮ್ ಹೊಡೆದು ಮಿತ್ತುಂಡು ಪಾದ ರಾಮನಲ್ಲ ಲಕ್ಷ್ಮಣನಲ್ಲ ಅವಳುಂಡು ದಯಕೆಂಡ ಇನಿಕ್ಲ ನಮ ಚೆರಿಯಾನ ಪೆರಿಯಾನ ಪಟ್ಟ ಜತ್ತದ ಬತ್ತ ಪಂಬೋ ಜತ್ತದು ಆತನಗ ದಶರಥ ಮಹಾರಾಜೆ ಕರಿದು ಪೋಯಿರ ಪನ್ನದು ಭರತೆ ಬತ್ತ ಪಂಪಿನಿ ಅವಳು ಅಯೋಧ್ಯೆ ಓಲು ಮುರಾನಿ ರಾಮದೇವರ ಪ್ರತಿಷ್ಠೆ ಆಯ್ನ ಅಲ್ತಿರ್ದು ಭರತೆ ಬತ್ತದ ಪಂಪಿನಿ ಅಲ್ಪ ಆಂಡ ಅರೆ ಕೊಡ್ತಿನ ವಚನ ಎನ್ನ ಮುಗಿದಿಜಿ ಯಾನ್ ಬರ್ಪುಜಿ ಇಜ್ಜಿ ಬತ್ತದ ಪಟ್ಟ ಅಪಗ ಇರನ ಪಾದು ನನ್ನಲ ಕೊರಲೆ ಐನು ಯಾನ ದೀದು ಪೂಜೆ ಮಲ್ಪೆ ಪನ್ನದು ಪಟ್ಟೊಡು ಕೊನದು ದೀಪಿನೇ ರಾಮನ ಪಾದುಕೇನು ಭರತೆ ಅವಳು ದಶರಥ ಮಹಾರಾಜಗ ತ್ರಿವೇಣಿ ಸಂಗಮ ಮೂಜಿ ನದಿಲ ಸೇರ್ನಂಜಿನ ತ್ರಿವೇಣಿ ಸಂಗಮಡು ಪಿಂಡ ಬಿಡ್ಪಿನಿ. ದಶರಥ ಮಹಾರಾಜಗ ಐಕ್ಯನಿತ ಹಿರಿಯಕ್ಲೆ ನಮ್ಮ ಪಂಬೆಡು ಬುಡಿಯರ ಕಾರಣ ಪಿಂಡ ಆ ಉದ್ದೇಶ ಗಂಗೆಗೆ ಸಮಾನವಾಗಿನ ತ್ರಿವೇಣಿ ಸಂಗಮ ಮೂಜಿ ಸಂಗಮ ಸೇರುನಲ್ಪ ಈ ರೀತಿಯ ಪಂಪಾಸ್ಥಾನ ಅಗತ್ಯವಾದ ಮಲ್ಪಡೆ ಮಿತ್ತು ಪೋದಲ ಪಿರ ನಮ್ಮ ಜತ್ತದ ಬತ್ತದ ತ್ರಿವೇಣಿ ಸಂಗಮ ಮೀಯೊಡೆ ಎತೋ ಪಾಪ ಕರ್ಮ ನಮ್ಮ ಮಲ್ತದ ಗೊತ್ತು ಪೂಜಿ ಸೌಭಾಗ್ಯ ಉಪ್ಪುನ ನಿಜವಾದ ಸಂಖ್ಯೆ ಅಲ್ತರ ಬೊಕ್ಕ ಸೀದ ನಮ್ಮ ಮಿತ್ತು ಪೋಪ ನೀಲಿಮಲೆಟ್ ಫಸ್ಟ್ಗೆ ತಿಕ್ಕುನೇ ಗಣೇಶ ಬೆಟ್ಟ ಗಣಪತಿನ ಬೆಟ್ಟ ಫಸ್ಟ್ಗೆ ತಿಕ್ಕುನಂಕ ಪಂಬೇರ್ದ ಮಿತ್ತು ಪೋನಾಗ ಅಲ್ಪ ಗಣಪತಿ ಸೊನಗ ತಾಳೆ ಹಾಕಿದ ಮಿತ್ತು ಪೋಪ ಗಣಪತಿ ಬೆಟ್ಟ ಕರೇನು ನೀಲಿಮಲೆ ಅಲ್ಪ ರಡ್ಡು ಶಕ್ತಿలను ಉಂತಾಪ ಇಪ್ಪಾಚಿ ಕುಲಿ ಅರಿತ ಉಂಡೆ ನಮ್ಮ ಇಪ್ಪಾಚಿ ಕುಲಿ ಪನದ ದಕ್ಕೊಂದು ಮಿತ್ತು ಪೋಪ ಮಿತ್ತು ಗಣಕ್ಲೆಗೆ ಸ್ವಾಮಿ ಅಲ್ಪ ರಡ್ಡು ಗಣನ ಉಂತದು ಪೋಯರ್ ಪಂಡ್ಯತೇನು ಆ ಗಣಕ್ಲೆಗೆ ನಮ್ಮ ನೈವೇದ್ಯ ಮಲ್ಪರ ಮಾರ ಸಾಧ್ಯಜ್ಜಿ ಅಪ್ಪ ಅರಿತ ಪುಡಿತ ಈ ರೀತಿಯ ಉಂಡೆನ ಅಲ್ಪ ಇಪ್ಪಾಚಿ ಕುಲಿ ಪಂಡದು ರಡ್ಡು ಗಣಕ್ಲೆಗೆ ಕೊರ್ದು ಪೋಪುನಂಜಿನ ಆಹಾರ ನಮ್ಮ ವರ್ಷಲವು ಅಂಚನೆ ಪೋದು ಶಬರಿ ಪೀಠಗೆ ತ್ವನಮ ಪ್ರಾರಂಭದ ರಾಮದೇವರ ವಿಷಯ ಪಂಡ್ಯತೇನ ಚೆರಿಯಾನ ಪೆರಿಯಾನ ಪನ್ನದು ಶಬರಿಯೇರು ರಾಮನ ಕಾತ್ಕೊಳ್ದಿನ ಮದಿಮೆ ಗಾಯರೇನೆ ಶಬರಿ ಕುಲ್ದಿನಿ ಅಪಗ ಶಬರಿ ಪರಬು ಅತ್ತೆ ಅಯ್ಯಪ್ಪೆ ರಾಮದೇವರ ಬಣ್ಣಗ ರಾಮದೇವರಿಗೆ ಪನ್ಪೇರು ಈ ಏನನ್ನು ಒಲಿಸಲ್ಲ ಅಪಗ ಈ ನೆಟ್ಟು ಏಕಪತ್ನಿ ವ್ರತಸ್ಥಿದೆ ನಿನ್ನ ಹೆಂಗೆ ಸ್ವೀಕಾರ ಮಲ್ಪೇರ ಆಪೂಜಿ ಯಾನ್ ಇಂಚಿನ ಸಂಕಷ್ಟಡು ಬೈದೆ ನಿನ್ನ ಹೆಂಗೆ ಸಹಾಯ ಬೋಡು ಪನ್ನದು ಶಬರಿಡಕ್ಕೆ ಎಂದಕ್ಕೂ ದುಂಪೋಪೇರು ಅಪಗ ಎಂಕ್ ಮಾರ್ಗದಾದ ನನಲ ಈ ಕಾಪುಡ ಏಪಂದು ಪನ್ಪುಜಿ ನನ ಈ ಯುಗ ನನೊಂದು ಯುಗ ಅಪಗ ಕಲಿಯುಗ ಪನ್ಪಿನ ಅಪಗ ನಿಕ್ಕ್ಯಾನ್ ಒಲಿದು ಬರ್ವೆ ಅಪಗ ಉತ್ತರ ಕೊರ್ಪೆ ಮದಿಮೆ ಆತ ಪಂತಿಜೀರಾರು ಉತ್ತರ ಕೊರ್ಪೆ ಪಂಡದು ರಾಮದೇವರ ಅಲ್ತರು ಪಿದಾಡ್ವೇರು ಶಬರಿ ಕುಲ್ದಿನಾರು ತ್ರೇತ ಮುಗಿಯುಂಡು ದ್ವಾಪಾರ ಮುಗಿಯುಂಡು ಕಲಿಯುಗ ಬತ್ತದ ಎಟ್ಟುವೇರು ಅಡಿಮುಟ್ಟಲ ಶಬರಿ ಮಾತೆ ಉಪ್ಪೇರಾವೆ ಯುಗ ಕಳೆ ಅಲ್ಪ ತಪಸ್ ಮಲ್ತದ ಉಪ್ಪೇರು ಅಪಗ ಅಯ್ಯಪ್ಪೆ ಬೇಟೆಗೆ ಬಣ್ಣಾಗ ಶಬರಿನ ಭೇಟಿ ಆಪನು ಶಬರಿ ಮಾತೆ ಪನ್ಪೇರು ಪರಮಾತ್ಮ ಇರೇನು ಆ ರೂಪಡ್ತು ಈ ರೂಪಡ್ತೆ ಈ ರೂಪಡಿತೆ ತೂವೊಂದಿಲ್ಲ ಮೂಜಿ ರೂಪಡ್ಲೆ ಇರೇನು ತೂವೊಂದಿಲ್ಲ ಏನನು ಇರು ಸ್ವೀಕಾರ ಮನ್ಪುಲೆ ಅಪಗ ಯಾನಿ ಕಲಿಯುಗ ವರದೆ ಆದ ಅಖಂಡ ಬ್ರಹ್ಮಚಾರಿ ಐಕೆ ಹಿರೇಕರ್ ಪಂಡರತೆ ಅಖಂಡ ಬ್ರಹ್ಮಚಾರಿ ಕಲಿಯುಗದ 40 ಮಂದಿನ ತರೋದು ಅಖಂಡ ಬ್ರಹ್ಮಚಾರಿ ಯಾನ ಅಖಂಡ ಬ್ರಹ್ಮಚಾರಿ ಅಂಚ ಏನೇರ್ದ ಅವರ ಅಪಗೆನ್ನ ಗತಿದಾದ ಈ ಎನ್ನ ಸನ್ನಿಧಾನ ಆಪುಂಡು ಭಯ ಮಲ್ಪೊಚ್ಚಿ ಎನ್ನ ಸನ್ನಿಧಾನರು ವಾಯುಮೂಲೆಯ ಮಾಳಿಗಪುರತಲಮ್ಮ ದೇವಿ ಅದು ಕುಳ್ಳುಲೈ ಮಾಳಿಗಪುರತಮ್ಮ ದೇವಿ ಪಂಡಗ ಶಬರಿ ಮಾತೆ ಈ ನೆಟ್ಟಿರ ಕ್ರಾಸ್ ಕ್ವಶನ್ ಕೇನೋಲೆ ನಡ ಆಟೋಡೆ ಎಂಕುಲೆ ಅಂಚ ತೂತಿ ಜಾತೆ ವನದು ಮೈಷಿ ಮರ್ದನೆ ಆಪನು ಮೈಷಿ ಗೊಂದು ಅದು ಬತ್ತದು ಮೈಷಿ ಏರು
ಋಷಿನ ಬಡಿದು ಎತ್ತ್ಯಾರು ಋಷಿನ ಬಡಿದು ತಪಸ್ಸರು ಶಾಪ ಕೊರ್ದು ಮಹಿಷಿ ಆಪಿನಾರು ಆ ಶಾಪ ಕೊರ್ನ ಶಾಪಗ್ರಸ್ತೆ ಶಾಪ ವಿಮೋಚನೆ ಆದ ಋಷಿನ ಕೈತನೇರಿ ಪೋಡತ್ತಂದೆ ಈ ಪರಮಾತ್ಮ ನೆಂಚ ಕೆಣ್ಣು ಕಾಲ್ಪನಿಕವಾದ ಏರ್ಲೆಂಚಲ ಬರೆಯಲು ಬಣ್ಣದ ಐಕತ್ತು ಪಂಚವಟಿ ರಾಮಾಯಣ ದಾದ ಪನ್ಪುಂಡು ಪನ್ಪಿನೇ ನಮ್ಮ ತೂವನೋಡು ಆ ಮಹಿಷಿನ ಘೋರ ರೂಪ ಆದ ಅವು ಸಹಿತದೊಂದು ಪುಟ್ಟದ 10 ಮಾಳಿಗೆ ಬರುತ್ತಲಮ್ಮ ಶಬರಿ ಮಾತೇನೆ ದಾಯಕ್ಕೆಂಡ ಬೆಲಕ್ಕಾದ ಪನ್ಪೆ ಶಬರಿ ಮಾತೆಗೆ ಅಭಯ ಕೊರ್ಪೆರು ಆರ್ನ ಬೇಲೆ ಆದ ಪೋಪೆರತ್ತೆ ಅಯ್ಯಪ್ಪೆ ಅಂಚನೆ ಆದಾದ ಅಯ್ಯಪ್ಪ ಸ್ವಾಮಿ ಈ ಅಪ್ಪೆನೊಂಜಿ ಕಪಟ ನಾಟಕಗೂ ಸೂತ್ರಧಾರಿ ಆ ಓಡು ಅಂಚಿನ ಒಂಜಿ ಪಿಲಿತ ಪೇರು ಪಿಲಿನೆ ಕೊನಪೇರು ಅಲ್ಪ ಮಾತ ಪಿಲಿ ಬಣ್ಣಗ ಅಪ್ಪ ಅಯ್ಯಪ್ಪ ಅಪ್ಪ ಅಯ್ಯಪ್ಪ ಅಪ್ಪ ಆನಗನೆ ಅಯ್ಯಪ್ಪ ಆಯ್ನೆ ಅಪ್ಪ ಪಂಡದು ಅಯ್ಯಪ್ಪ ಅಯ್ಯಪ್ಪ ಪಿಲಿನೂ ತೂದು ಪೋಡಿದು ಬಲಿಪುನಗನೆ ಆ ಪುದರರಿಗೆ ಬತ್ತೀನಿ ಅಯ್ಯಪ್ಪ ಪಂಡದು ಪ್ರಾರಂಭೋಡು ಬಾಲ್ಯ ಚಿಕ್ಕನಾಗ ಕಂಟೆಲಡು ಮಣಿಕಂಠ ದಯ ಪಂಡ ದುಷ್ಟೆ ಪಂಪಿನಿ ನರಮನೆಗೆ ಎತ್ತಿತ್ತ ನಂಚನೆ ದೇವರಿಗಳಿತ್ತಾರೆ ಇನ್ನು ನರಮನೆಗೆ ಉಂಡತ್ತೆ ಬಂಗ ದೇವರೆಲ್ಲ ಆಯ್ಕ ಪರಮೇಶ್ವರನ ಬೇತಾಳಿ ಕಟ್ಟುಣಂಜ ಮಣಿ ಆ ಓಡೆ ಮುಟ್ಟಕ್ಕೆ ಏನಂದ ಸ್ಪಷ್ಟವಾದ ಇನ್ನಿಕ್ಲ ಮಣಿಕಂಠ ಪನ್ಮಿನ ಪ್ರತ್ಯಕ್ಷ ಸಾಕ್ಷಿ ಪ್ರಾರಂಭಂತೋಡು ಕಂಟೆಲಿಡಿತ್ತಿನ ಮಣಿ ಮೂಜಿನ ವರ್ಷದಕ್ಕಳು ಗಂಟೆ ಕಟ್ಟುನ ಐಕ್ಕೋಸ್ಕರ ನೀನಿಲ್ಲ ಅಂಚಂದು ಆದ ಅಯ್ಯಪ್ಪ ಆದ 6 ದಾನೆ ಮಲ್ಪರಿಕೆ ಏನಂದ ಪಟ್ಟಾಭಿಷೇಕ ರೆಡಿ ಆದಪ್ಪನು ಪಟ್ಟಾಭಿಷೇಕ ಯಾನು ತಯಾರಾಯ್ತೇನೆ 10 ಏನನು ಇಂಚಿನ ಕಡಪುರದ ಎನ್ನ ಬೇಲೆ ಮುಗಿನ ಯಾನು ಪಿದಾಡೋಡೆ 16 ವರ್ಷ ಮಾತ್ರ ಆತೀನಿ ಅಯ್ಯಪ್ಪ ಸ್ವಾಮಿ ಪ್ರಾರಂಭಗೂ ಸನ್ನಿಧಾನ ಎಕ್ಕ ಬಣ್ಣಗ ಪಂದಳ ಬಣ್ಣಗ ಉತ್ತರ ನಕ್ಷತ್ರ ನೆನಪುದಿಲೆ ಉತ್ತರ ನಕ್ಷತ್ರ ಆ ಪರಮಾತ್ಮನ ನಕ್ಷತ್ರ ಓಕೆಂಡು ಉತ್ತರ ನಕ್ಷತ್ರ ಪನಿಯರ ಕಾರಣವೇ ಅರೇನು ಬಾಳೆದ ರೂಪೋಡು ಬಾಳೆ ಪುಟ್ಟುದು ಅಡೆಗೆ ಪಂದಲಗು ಕೊಣಪಿರತ್ತೆ ರಾಜ್ಯ ಕೊನದು ರಾಣಿನ ಮಟ್ಟೆಯಲ್ಲಿ ಪಾಡಿರತ್ತೆ ಅಪ್ಪಗ ಉತ್ತರ ನಕ್ಷತ್ರ ಇನ್ನಿಕ್ಕಲ ಪರಮಾತ್ಮನ ಅಯ್ಯಪ್ಪ ಸ್ವಾಮಿನ ನಕ್ಷತ್ರ ಓಕೆಂಡು ಉತ್ತರ ನಕ್ಷತ್ರ ನಂಗೆ ಬೋಡಾಯಿ ನೆಂಚಿನ ಅಂಚ 6 ಇಜ್ಜಿ ಪಿತೃ ಯಾನ ಐಕತ್ತು ಯಾನ ಇಂಚ ಮೆಗ್ಗಿಯ ಕಟ್ಲೆ ಅಪ್ಪಗ ಯಾನ ಈ ಪುರ್ಲುನ ಯಾಪತ್ತೂಪಿನಿ ಮಗ 6 ಆತಾನಗ ಅರ್ನ ತುತ್ತೈತ ಪೂರ ಪೋದು ಒಂದು ಕೌಪಿನ ಕಚ್ಚಗು ಕೌಪಿನ ಪನ್ಪನ ಮತ್ತೆ ಐನು ತುತ್ತುದು ತುಳಸಿ ಮಾನೆ ಪಾಡ್ದು ಪಿದಾರ್ದು ಆತನಾರು ಅಪ್ಪಗ ಮಗ ಯಾನ ಈ ಪುರ್ಲುನ ಯಾಪತ್ತೂಪಿನಿ ಅಪ್ಪಗ ಇರಾಗ ಆತಲ ಆಸೆ ಉಂಡುಂದಾಂಡ ಸೂರ್ಯ ರಥಸಸ್ತಮಿ ದಕ್ಷಿಣಾಯನ ಬುರ್ದು ಉತ್ತರಾಯಣಕ್ಕೆ ಪ್ರವೇಶ ಆಪಿನ ಆ ಮಕರ ರಾಶಿಗೆ ಬರ್ಪನಂಜಿನ ಸಮಯಡು ಮಕರ ಸಂಕ್ರಾಂತಿದ ದಿನೊಟ್ಟು ಒಂಜಿ ಗಳಿಗೆ ಎನ್ನ ಸನ್ನಿಧಾನ ನಿರ್ಮಾಣ ಮಲ್ಪಡು ಸನ್ನಿಧಾನಡು ಎನ್ನ ಮೂರ್ತಿರು ಪ್ರತಿಷ್ಠೆ ಮನ್ಪಡು ಆ ಮೂರ್ತಿಗೆ ಈ ಚಿನ್ನಾಭರಣ ಅಲಂಕಾರ ಮಲ್ತದ ಆ ಪುರ್ಲು ನೀರು ತಿರುಬಾಭರಣ ಅಪ್ಪಗ ಪರಮಾತ್ಮೆ ದಾಣೆ ಮಲ್ಪಿರ್ಪೇನು ಅಲ್ಲಿ ಪಿದಾಡ್ವೇರು ಪಿದಣ್ಣಗ ಈ ಓಲು ಇಂಚಿನ ದಾಣೆ ಪನ್ಪನ ಅಪ್ಪಗ ಅಂದೆ ಜ್ಞಾನಕ್ಷಕ್ಷಗು ಏನು ಜ್ಞಾನ ಕೊರ್ಪೆ ಒಂಜಿ ಪಗರಿ నేను బుడిపే ఇందు ఓలు శరపోదు పూర్ణ అడేగు ఎన్న సన్నిధాన నిర్మాణ మల్పిని రాజశేఖర కట్టిదిన నిర్మాణ ఇజ్జి ಅವು ಪೋತುಂಡು ವರ ಅಗ್ನಿ ಪ್ರಸಾದ ಪೋತುಂಡು ತುಂಬದ 5 ಬೊಕ್ಕದ ಎತ್ತೆ ದಿಗಿನಿ 5 ಬೊಕ್ಕ ಅವು ಮಿತ್ತು ಬತ್ತಿನಿ ಇತ್ತ ಈತ ಜನಸಂಖ್ಯೆ ಪಾರ ಕಾರಣನೇ ಅಲ್ಪರ್ದು ಬೊಕ್ಕ ಅಡೆಗೆ ಬರ್ಕ ಈರ್ ತೂತಿನ ಶಬರಿಮಲೆನೇ ಬೇತೆ ಅಂತ ಪನ್ಪರ ಎಂಕ್ಲೆಗ್ಲೊಂಜಿ ಕೌತುಕ ಕುತೂಹಲ ಅಪ್ಪನಾಗ ಇನಿತ್ತ ದಿನಟ್ಟು ಲಕ್ಷ ಸಂಖ್ಯೆಡ್ ಜನಕ್ಕುಲು ಪೋದು ಅಲ್ಪ ಸಾದಿ ನಿರ್ಮಾಣ ಆತನು ಅಕ್ಲೆಗ್ ಬೋಡಾಯನಂಚಿತ್ತಿನ ವ್ಯವಸ್ಥೆ ಸುತ್ತಮುತ್ತಲು ತಿನ್ರ ವ್ಯವಸ್ಥೆ ಅಂಗಡಿಲ ಅವಡು ಪ್ರತಿಯೊಂಜಿಲ ಅಲ್ಪ ಇತ್ತೆ ಉಂಡು ಸಾದಿ ಇನಿಕ್ಲ ಬಂಗದ ಸಾದಿಯಿಂದ ಆಂಡಲ್ಲ ಎಂಕುಲು ಪೋನಾಗ ಎಂಕ್ಲೆಗೆ ಎನ್ನು ಇನಿಂದು ಬಂಗ ಅಂದ ಆದಿತ್ತಿನ ಒಂಜಿ 40 ವರ್ಷದ ದುಂಬು ಆ ರೀತಿದ ಬಂಗ ಆದುಪ್ಪು ಆನಿಗೀರ್ ಪಂಡಿಲಕ್ಕನೆ ಕತ್ತಿ ಪತ್ತೊಂದು ಸಾದಿ ಮಲ್ತೊಂದು ಪೋಡಾಯನಂಚಿತ್ತಿನ ವ್ಯವಸ್ಥೆ ಸೊ ಇತ್ತೆ ಉಪ್ಪುನ ಸನ್ನಿಧಾನಗ್ಲ ನೆಡ್ ದುಂಬು ಉಪ್ಪುನ ಸನ್ನಿಧಾನಗ್ಲ ಬೊಕ್ಕ ಹೆಚ್ಚಿನಕ್ಲೆಗ್ ತೆರೆಯನ್ನ ವಿಚಾರ ಅಂದುಲ ಒಂಜಿ ಆ ಸನ್ನಿಧಾನಗ ಅಗ್ನಿ ಸ್ಪರ್ಶ ಆತಿನ ವಿಚಾರ ಸುಮಾರು ಜನಕ್ಕೆ ಗೊತ್ತುಜಿ ಯಾನ್ ಕೇಂದಿನ ಕಥೆಗಳ ಪ್ರಕಾರ ಆತನ ಇಂಚನೆ ಸುಮಾರು ಬೇತೆ ಬೇತೆ ಕಾರ್ಯಕ್ರಮ ತೂಯಿನ ಇಟ್ಟಕ್ಕೆ ನಂಚಿತ್ತಿನ ವಿಚಾರಡು ಅಲ್ಪ ಉಪ್ಪು ನಂಚಿತ್ತಿನ ಮೂಲ ವಿಗ್ರಹಲ ಒಂಜಿ ಸಮಯ ಐಕ ಅಗ್ನಿ ಸ್ಪರ್ಶ ಆದ ಐದು ಬೊಕ್ಕ ಇತ್ತೆ ಪಂಚಲವಾದ ವಿಗ್ರಹ ಆತಿನ ಪಂಪಿನ ಕಥೆ ಯಾನ್ ಕೇನೊಂದು ಬೈದೆ ಅಂಚಾದ ಮೂಲದ ಸನ್ನಿಧಾನ ನಿಕುಲ್ ಪೋಪನ ಚಿಂತನ ಪೊರ್ತುಡು ಎಂಚ ಇತ್ತಂದ್ರೆ ಪಂಡಗ ನನಗೇನು ನನ್ನ ಮೂಲದ ಈ ಸನ್ನಿಧಾನ ಪೊತ್ತುನಲ್ಲ ಸಾನ್ನಿಧ್ಯ ಪೊತ್ತುದಿ ಜತೆ ಇನಿಕ್ಲ ಅಲ್ಪ ದೇವರನ್ನ ಸಾನ್ನಿಧ್ಯ ಉಂಡು ಅರ್ನ ಸಾನ್ನಿಧ್ಯ ಕುಡೊಂಜಿ ಅರ್ಥ ದೇವರೇನು ಪೊತ್ತದು ನಮಕ್ ಆ ಸಾನ್ನಿಧ್ಯ ದೆಪ್ಪರ ಸಾಧ್ಯ ಖಂಡಿತವಾದಲ್ಲ ಇತ್ತೆ ಮೂಲಂಜಿನ ಕೆಲವೊಂಜಿ ದೈವ
ನಾಗೆ ಕುಲ್ಲಿನ ಜಾಗನ ಆತು ಸುಲಭಡು ದೆಪ್ಪೆರ ಆಪುಜಿ ಅವು ಆತು ಸುಲಭಡು ಅಡೆಕೊನ ಪನ್ಪಿನ ಪಾತ್ರೆ ಹತ್ತು ಅಂಚನೆ ಪರಮಾತ್ಮನ ಸಾನ್ನಿಧ್ಯ ಅವಲೇ ಉಂಡು ಎತೋ ಪವಿತ್ರತೆ ಉರಿನೇರ್ದವರ ಇನಿ ಇತ್ಮಲ ಕ್ಷೇತ್ರ ಇರ ಕಾರಣ ಅಪಗ ಪದ್ಯನ್ಮ ಪಡಿ ಇತ್ತದಲಕ ಬಂಗಾರದತ್ತು ಇನ್ನು ಪಂಚಲೋಹದ ಅಪಗ ಕಲ್ಲದ ನೆತ್ತಿನಿ ಕಾಳಿ ಶಿಲೆ ಕಲ್ಲದಾಗ ಅವು ಇತ್ತೇ ಆಗಿಲ್ಲ ಹೆಚ್ಚಾಗೆಲೆಜ್ಜಿ ನಮ್ಮ ಇಡೀ ಕಾರು ಉಂತೋಜಿ ಒಂಜಿನ ವರ್ಷದ ಒಂಜಿನ ಪಡಿ ರಡ್ನೆ ಅಂಚ ಹಾಕದು ಪೋಂತೀನಿ ದುಂಬು ಅಂದೆ ಪದ್ಯನ್ಮ ಲಾಸ್ಟ್ದ ಪದ್ಯನ್ಮ ವರ್ಷದ ಪೋಪನ ಮದ್ಯನ್ಮ ಮಿತ್ತಿದೆ ಹಾಕೊಂಡು ಅಡೆಮುಟ್ಟ ಇತ್ತನು ಅವು ದಾನಿಕೆನ್ನ ತಾರ ಹಾಕಿದವರ ಉಂತೀರು ತಾರ ದೆಪ್ಪೆರೆ ರಶ್ಶಿದ ಜಾರುನ ನೆಕ್ಕೋಸ್ಕರ ಐತೆ ಪಂಚಲೋಹ ಮುಚ್ಚಿದು ಪಡಿ ನೀರೀತಿ ಮಲ್ಪೆರ ಕಾರಣ ಐಕ್ಕೋಸ್ಕರ ಅಂಚ ಪರಮಾತ್ಮನ ಸನ್ನಿಧಾನ ಸುರುಟು ಒಂದು ಆತನಲ್ಲ ಅಗ್ನಿಪರ್ಶ ಆತನಲ್ಲ ಪರಮಾತ್ಮನ ಶಿಲೆ ಕಲ್ಲದ ಮೂರ್ತಿ ಇನಿಕ್ಲ ಉಲಾಯಿ ಉಂಡತೆ ಉಂಡು ಪಂಚಲೋಹದ ಕವಚ ಯಾಪಾನಲವ್ರ ಅಪರೂಪಗವು ತುಯ್ಯರ ತಿಕ್ಕುಣ್ಣಂಕ ಸಂದರ್ಭ ಅವು ದಾನಿಕೆಂಡ ಬಿಷು ಸಂಕ್ರಮಣ ಬೊಕ್ಕ ಓಣಮದ ಸಮಯ ಸಂದರ್ಭ ಈ ರಶ್ಶಿಡ್ ಅವು ಆಪುಜಿ ಪಂಡ ಅಭಿಷೇಕ ಕಂಡಬಟ್ಟೆ ಉಪ್ಪುನತೆ ಬೊಕ್ಕ ಒಂಜಿ ದಾನಿಕೆಂಡ ಬೊಲೂಪುಗು ಪೋದಿರ ಮಡಸ್ಥಾನ ಪಾಡ್ರೆ ಉಂತುಡು ಬೊಲ್ಪುಗು ನಡುಕು ಪೊನಗ ಈ ಮಕರ ಜ್ಯೋತಿದ ಕೊಡ್ತೊಡು ಅತ್ತು ಐದು ಬೊಕ್ಕ ಒಂಜ ಬಿಷು ಇಜ್ಜಿನ್ನಾಂಡ ಓಣಂ ಎತ್ತನ ಈ ಸಂಕ್ರಾಂತಿ ಸೇವೆದ ಪಗ ಪೋಂಡ ನಂಗೆ ಆ ಸಮಯಡು ಕಲ್ಲದ ಶಿಲೆ ಕಲ್ಲದ ಐಕಿತ್ತೆ ಎಂದು ಪಂಚಲೋಹ ಮುಚ್ಚಿದಿನ ಅಂಚ ಎಂದು ದಾನಿಕೆ ನನ್ನ ಅಪಗ ಅಗ್ನಿ ಪರ್ಶಾಯರಂದೆ ಮರತ ಮಾತ ವಿಶೇಷ ಇತ್ತನು ಅಂಚ ಏನಿರ ಆತು ಪಕ್ಕ ಇತ್ತೆ ಮಾತ ಶಿಲೆಕಲ್ಲು ಬತ್ತಿನೇರ್ದ ಅವರ ಎಂದು ಈ ರೀತಿಯ ಶಿಲೆಕಲ್ಲದ ಮಲ್ಪೆರ ಕಾರಣ ಅಂಚವು ಅಗ್ನಿ ಕಾಡಗು ತೂಬೂರ್ನಲ ಇಂದು ದಾಳಯರ ಬಳ್ಳಿ ಸನ್ನಿಧಾನ ದಾಳಯರ ಬಳ್ಳಿ ಪನ್ಪಡ ಉದ್ದೇಶೋಡು ಅಂಚ ಸನ್ನಿಧಾನಗು ಮಕರ ಮಾಸದ ವಿಷಯೋಡು ಇತ್ತೆ ಆಭರಣ ಪಿದಾರ್ದನ ಅಲ್ಪ ಸಾನ್ನಿಧ್ಯ ಪೋದು ಮಾತ ಪೋಪಿನವು ಕೆಲವೊಂಜಿ ಸಾನ್ನಿಧ್ಯ ಪೋದು ಪೋಪುಂಡು ಅಕೇರಿಗೆ ಪಂಬೇರ್ದು ಪಿದನ್ನಾಗ ಆಯ್ತ ಒಂದುವೇ ಬೇತೆ ಐನು ಓಲ ಮುಟ್ಟೆರೆ ಓಲಾನ ಅವಕಾಶ ತಿಕ್ಕನ ನಿಕ್ಲೆ ಪನ್ಪಿನ್ಯಾನು ಓಲಾನ ಮುಟ್ಟರೆ ಅವಕಾಶ ತಿಕ್ಕಂಡ ದೂರ ಉಂತೋಡು ಒಂದು ಪಕ್ಕನೆ ವರ್ಷ ಅವು ಆಪಿನ ಅನುಭವನೇ ಬೊಕ್ಕ ಪಲ್ಲೇರು ಓಲಾನಲ್ಲ ಒಂಜಿ ಪರ್ಶ ಮಲ್ಪರ ತಿಕ್ಕಂಡ ತಿಕ್ಕುಜಿ ಬಾರಿ ಕಡಿಮೆ ಅಂಡ ಎಂಕ್ಲೆ ಒಂಜಿ ಭಾಗ್ಯ ಕರಿನ ವರ್ಷ ತಿಕ್ಕಂಡ ಆಭರಣ ಪೋಪುನ ಅಲ್ಪನೆ ಬರಿಟು ಉಂಟು ಅವು ಒಂಜಿ ಭಾಗ್ಯ ತೊಲೆ ಎತ್ತಲೆ ಗರುಡೆ ಮಿತ್ತು ಅಂದ್ ಗರುಡನ ಸಂಚಾರ ಒಂಜಿ ಆಪುಂಡು ಅಕ್ಲು ಬರ್ಪಿನಿ ಶರಂಗುತ್ತಿಯಲ್ಲಿ ಮುಟ್ಟ ಮಾತ್ರ ಅಕ್ಲು ದೀದ ಐದೊಕ್ಕ ನಮ್ಮ ದೇವಸ್ಥಾನ ಬೋರ್ಡ್ ಬತ್ತಕೊನತ್ ಬೋಪಿನಿ ಅಲ್ತಿರ್ಬಕ್ಕ ಬತ್ತನ ಪನ್ಪಿನ ಕೊಡಿ ಮರ ಕೊಂಚ ಸುತ್ತ ಹಾಕದು ಗರುಡೆ ಬರಿಕೆ ಹೋಪಿನಿ ಬೊಕ್ಕ ತೊಲೆ ಇಂದು ನೆತ್ತ ಪಿರೋದ ಕತೆ ಗರುಡೆ ಆತ್ ಪೊರ್ತುಗು ಸುತ್ತ ಹಾಕುನು ಆಭರಣ ಬಂದಾಗ ಅವಲ ಅವೇ ಸರಿಯಾದ ಸಮಯ ಮಾನವ ಸಮೇತ ಆತ ಸರಿಯಾದ ಸಮಯ ತಿಕ್ಕಂದು ಖಂಡಿತವಲ್ಲ ಮಹಾವಿಷ್ಣುನ ಗರುಡೆ ಹರಿಹರ ಸುತೆ ಪನ್ಪಿನಕ್ಕೆ ಗರುಡೆ ಮಹಾವಿಷ್ಣುನು ತುಂಬಿನಂಚಿನ ಗರುಡೆ ಅಪಗ ಮಹಾವಿಷ್ಣುನ ಸಂಕೇತ ಕೊರನಂಚಿನ ಗರುಡೆನೇ ಮೂಲೈಕ ಅಧಿದೇವತೆ ಈ ಆಭರಣಗೂ ಕಾವಲ್ಗಾರೆ ಅವು ಬಂಗಾರ ಪರಮಾತ್ಮನ ಅಲ್ತು ಪಿದಣ್ಣನೇ ಬರ್ಪನು ಆಯ್ತ ಎಡೆಟ್ ಅರ್ನಂಜಿ ತುತ್ತಾಯ್ತದ ವಸ್ತ್ರ ಉಂಡು 108 ಗಿಡಮೂಲಿಕೆಡ ಮಲ್ದಿನ ಶತ್ರು ಯುದ್ಧ ಮಲ್ಪನಗ ಮೆರೆಗೆ ದಾಲ ತಾಗೆರ ಬಲ್ಲಿ ಪನ್ಪನ ಅಡೆಮುಟ್ಟದ ವಸ್ತ್ರ ಉಂಡರ್ ನಾನು 6-10 ದಿನ ಕತ್ತಿ ಉಂಡು ಕಟಾರಿ ಯುದ್ಧದ ಕತ್ತಿ ಉಂಡು ಇನಿಕ್ಲ ಉಂಡು ಅಂಚ ಆಭರಣ ಬರ್ಪುಂಡು ಆಭರಣ ಬತ್ತದು ಸಮಯ ಅಲಂಕಾರ ಆಪುಂಡು ಅಲಂಕಾರ ಹಾದು ತುಲೆ ಪರಮಾತ್ಮನ ದನಕೆಂಡ ಜ್ಯೋತಿ ಅಂಚ ಪೊತ್ತೈರು ಇಂಚ ಪೊತ್ತೈರು ಕಾಡಿದ ಜನಕ್ಕಳು ತೂಕೊರ್ಪೆರು ಎಂಚಿನ ಮಾತ ಏರು ಎಂಚಿನೇ ಪನಡು ನಮ್ಮ ಸ್ವಾಮಿನ ತುಯ್ಯರ ಪೋತಿನಿ ನಮ್ಮ ಈತ ದಿನ ಋತ ಮಲ್ದಿನ ಪರಮಾತ್ಮನ ಒಂಜಿ ಪೊರ್ತಾನಲ್ಲ ಜ್ಯೋತಿ ರೂಪ ತೂವೋಡು ಪನ್ಪಿನ ಋತ ಪತ್ತದಿನ ನಮ್ಮ ಅಂಚಾನ ನಮ್ಮ ಸ್ವಾಮಿ ನಂಗೆ ಎಂಚ ಒಲಿದು ಬರ್ಪಿನಿಕೆ ನನ್ನ ಅಂಡ ಆಭರಣ ಹಾಪುಂಡು ಈ ಪಂದಲ ರಾಜೆ ಕೂಡ ಸನ್ನಿಧಾನಕ್ಕೆ ಬರ್ರೆಜ್ಜಿ ಶರಂಗುತ್ತಿಯಲ್ಲಿ ಅಲ್ಪನೆ ಉಂಟು ಸನ್ನಿಧಾನಕ್ಕೆ ಬರ್ರೆಜ್ಜಿ ಆತು ಮಲ್ಲ ಏನನ್ನು ಮಲ್ಪ ಚೀರ್ ಮಲ್ಲ ಆಯ್ತು ಅರ್ಥ ಈರೇ ಮಲ್ಲ ಪನ್ಪನ ನೇನು ಪರಮಾತ್ಮ ಕೊರ್ತಿರರಿಗೆ ಒಂಜಿನ ಸಾನ್ನಿಧ್ಯ ಅಪ್ಪಗ ಎಂಚ ತೂವೋಡು ಅಲಂಕಾರ ಆದ ಆರತಿ ಆಪುಂಡು ಮೂಲ ವಿಗ್ರಹ ಪಂಡ್ಯತೆ ಕಣ್ಣು ಬಿಡ್ಪುಣು ಮೂಲ ವಿಗ್ರಹ ಕಣ್ಣು ಬಿಡ್ಪುಣು ಪರಮಾತ್ಮ ನಿಜ ಅರ್ಥ ಒಂದು ಸ್ವಷ್ಟವಾಯಿಂಚಿತ್ತಿನ 14 ದಿನ ಅಷ್ಟಮಂಗಲ ಪ್ರಶ್ನೆ ಇದೀಲಿ ಅವು 10 ನಾನೇ ಖರ್ಚಿದ ಕೊರಪೆ
ಪುರವಿಜ್ಜಂದು ಏನು ಪನ್ಪುಜಿ ಬಂಡೈತೇನೆ ಪರಮಾತ್ಮೆ ಕಣ್ಣು ಬಿಡ್ನಾಗ ಇತ್ತ ಮಾತಿರೆಗಳ ಪರಮಾತ್ಮೆ ಕಣ್ಣು ಬಿಡ್ಪನ ಸನ್ನಿಧಾನದ ಉಲಾಯಿ ನಂಗೆ ಕುಂತೇರು ಬಿಡ್ಪೇರೆ ಇಜ್ಜತೆ ಅಂಚಿತ್ತಿನ ಭಾಗ್ಯವಂತಿತ್ತಿನ ಏರಾಳು ಒಂಜಿ ರಡ್ಡು ಆತೆ ಅತ್ತಂದೆ ಮಾತಿರೆಗಳ ತಿಕ್ಕುಜತೆ ಅಪ್ಪ ಈತು ಕೋಟ್ಯಾನ್ ಕೋಟಿ ಭಕ್ತಿರು ತೂಡತೆ ಇನಿಕ್ಲ ಪರಮಾತ್ಮೆ ಉಪ್ಪುಣಿಕೆ ಎಂಡ ಕಾಂತಮಳೆಟು ದಾಯಕೆಂಡ ಈ ಜ್ಯೋತಿ ರೂಪನೇ ಅರನೆಗೆ ಭೇಟಿ ಆಪುನ ಅಲ್ಪ ಪರಮಾತ್ಮನ ಆರು ಇನಿಕ್ಲ ಚಿಮ್ಮುದ್ರ ಹಂಗೆನೆ ಚಿಮ್ಮುದ್ರೆಡೆ ಯಾರು ಕುಲ್ದೇರು ಅಲ್ಪ ಪರಮಾತ್ಮೆ ಮೂರ್ತಿಗೆ ಭೇಟಿ ಕೊರ್ಪೇರು ಮೂರ್ತಿ ಕಣ್ಣು ಬುಲಾಪುಂಡು ಕಣ್ಣು ಬುಲನಗ ಜ್ಯೋತಿ ರೂಪ ನಡುಟು ಆದ ಕೋಟ್ಯಾನ್ ಕೋಟಿ ಭಕ್ತಿರೆಗ್ಲ ಆ ರಾಜಗ ಕೇತಕ್ಕೆ ವರ್ಮ ರಾಜಗಳ ಕೊರ್ಪನಂಜನ ದರ್ಶನಂದು ಆ ಜ್ಯೋತಿ ಸ್ವರೂಪ ಪರಮಾತ್ಮೆ ಅಲ್ಪ ನಂಗೆ ಜ್ಯೋತಿ ಸ್ವರೂಪಡು ಮಾತ ಸದ್ಭಕ್ತ ಬಾಂಧವ್ರು ಏರು ಮಾತ ಅರೇನ ಆರಾಧನೆ ಮಲ್ತೊಂದು ನಿಜ ಭಕ್ತಿಯರು ಪೋತ್ಯರ ಅಕ್ಲೆ ಮಾತಿರಗಳ ದಿವ್ಯ ಸ್ವರೂಪದ ತೂಪನಾರು ಪರಮಾತ್ಮೆ ಅವು ಸನ್ನಿಧಾನ ನಿಂಚಿನ ಪವಿತ್ರವಾಯಿನ ಪದ್ಯನ ಪಡಿ ಅವೇನು ಪಂಡಿತೆಗಡೆ ಕಾಮ ಕ್ರೋಧ ಮೋಹ ಐನ ಮಾತ ಮೂಲು ಋತ ಪತ್ತದು ಬುಡ್ಲಯಿ ಒಂಜಂಜ ಅಂತ ಮಿತ್ತರದ ಬಲ ಆತನಗೆ ಅನ್ನಿಕ್ ಭೇಟಿ ಕೊರ್ಪೆ ಅಯ್ಯಪ್ಪ ದೇವರು ಆ ಪದ್ಯನ್ಮಲ ಮುಗಿತದ ಆನಗ ತುಲೆ ಎತ್ತು ಕಷ್ಟುಡು ಎತ್ತು ರಶ್ಡಿ ಎತ್ತು ನೂಗು ನುಗ್ಗಲ್ಲು ಪೋದು ಆ ಪರಮಾತ್ಮ ಓ ಸ್ವಾಮಿ ಎತ್ತು ತಿಳಿಕೆ ಒಂಜಿ ತುಲೆಗೆ ನಂಗೆ ಆ ಪರಮಾತ್ಮ ನಂಜಿ ತೂನಾಗ ಏತ್ತು ಒಂಜಿ ತಿಳಿಗೆ ನಂಗೆ ಬಚ್ಚಲು ಬರು ಓಲಜ್ಜಿ ಅವೇ ಪರಮಾತ್ಮೆ ಪನ್ಪಿನ್ನಂಗೆ ದಾನಿಕೇನಂದ ನಮ ಏತ್ತು ಇಂಚಿನ ಮಲ್ತನಲ್ಲ ಆ ಪದ್ಯನ ಮೇರ್ದನಾಗ ನಂಗೆ ಪೂರ ಬುಡಿಯರಾರು ಬುರ್ದು ಕೊರಿಯರು ನಿರ್ಮಲ್ಯ ಮಲ್ತಿರ ಐನೇ ಪತ್ತೊಂದು ಬರೋಡು ನಮ್ಮ ಪಿರ ಬಣ್ಣಗ ಪಿರ ನಮ್ಮ ಪೋನಾಗ ಮೂಲು ಋತುಟು ಕುಲ್ಲುಡ್ದು ಮಲ್ತಿದ್ದೀನಿ ಇಕ್ಕರ್ತಿತ್ತಂದ ಪಿರ ಬತ್ತದಲ್ಲ ನಂಗೆ ಕಂಚೆನೆ ಅವಾಗ ಆ ಪರಮಾತ್ಮನ ಈ ರೂಪಡು ಈ ರೀತಿಡು ಆರಾಧನೆ ಮಲ್ತದು ನಿಜವಾದ ಏರ್ಲ ಸೋತಿನ ಇಜ್ಜಿ ಏರ್ಲ ಬಂಗಡು ಕಷ್ಟ ನಮ್ಮ ಪ್ರಾರಬ್ಧ ಐಟ್ ಪರಮಾತ್ಮನ ಅನುಗ್ರಹ ಇತ್ತಂಡ ಆನೆ ಬತ್ತದು ಗುದ್ದುನ ಉಮಿಲ್ದ ರೂಪಡು ಕರಿದು ಪೋಪುನು ಪನ್ಪಿನಿ ಅಂಚ ಪರಮಾತ್ಮೆ ಪನ್ಪುನಂಚಿತ್ತಿನ ಇನಿಕ್ಲ ಪ್ರತಿ ಒಂಜೆಕ್ಲ ಆ ಅಯ್ಯಪ್ಪ ಸ್ವಾಮಿನೊಂದುವೇ ನಮ್ಮ ಗುರುಪುರ ಕೈಕಂಬದ ಊರದ ಒಂಜಿ ವಿಷಯ ಎಲ್ಯ 85ನೇ ಇಸವಿದ ಒಂಜಿ ವಿಷಯ ಪನ್ಪ್ಯಾನ್ ಅಪಗ ಒಂಜಿ ಸ್ವಾಮಿ ಜಂಗಮ್ಮಟ ಗುರುಪುರ ಜಂಗಮ್ಮಟ ಅಲ್ಪ ಮಾಲೆಪಾರ್ದ ಶಿಬಿರ ಉಪ್ಪೇರು ಆರು ಪನ್ಪೇರು ಜಾಲಡ್ ಅಲ್ಪ ರಡ್ಡು ಅಂಬಾಸಡರ್ ಕಾರು ಉಪ್ಪುಂಡು ಆರು ಪನ್ಪೇರು ದಾನಿಕೆ ಏನಂದ ಯಾನು ಮಾಲೆಪಾರ್ದು ಎಡ್ಡಾಯಿನಿ ಸ್ವಾಮಿ 85ನೇ ಇಸವಿಡಲ್ಲಿ ರಡ್ಡು ಕಾರ್ ಎಣ್ಣ ಅಂಬಾಸಡರ್ ಕಾರ್ ಅವು ಎಣ್ಣ ಕಾರ್ ಅಂದು ಪನ್ಪೇರಾರ ಜಾತಿರರ ಕ್ರಿಸ್ತ ಧರ್ಮದಾರ ಪರ್ದು ತೋಡುಡು ಬೋರಂತಿನ ಆಯನ ಎನನು ಮೀಪಾದು ಮಾಲೆಪಾರ್ದು ಅಯ್ಯಪ್ಪ ಸ್ವಾಮಿನ ನಡೆಯಕ್ಕೆ ತೋಚ್ಪಾದು 5ನೇ ವರ್ಷ ಏನು ಪೋಂದಿಲ್ಲ 5ನೇ ವರ್ಷ ಅವ್ರು ದುಂಬೆ ಎಂಕ ರಡ್ಡ ಕಾರ್ದ ದನಿಯಾಪಿನ ಯೋಗುನ್ ಪರಮಾತ್ಮ ಕುರ್ತಿರು ಪನ್ನದು ಅರ್ಣನಾಲೆಡು ಬಣ್ಣಗ ನಮ ದಾಯಿ ಬದಲಾವಣೆ ಆಯ್ರ ಆಪುಜಿ ದೇವರ ನಮ ನೆಟ್ ಎಕ್ಸ್ಟ್ರಾ ಫಿಟ್ಟಿಂಗ್ ದಾಯಿ ಮಲ್ತೊಂದು ಪೋಪಿನಿ ಎಂಕ ಗೊಂದಲ ಮಸ್ತುನು ನೆಟ್ ಈ ಎಕ್ಸ್ಟ್ರಾ ಫಿಟ್ಟಿಂಗ್ ವಿಷಯಗೆ ಬರ್ರೆ ಒಂಜಿ ರಡ್ಡು ಪ್ರಶ್ನೆ ಉಂಟು ಒಂಜಿ ಇತ್ತೆ ಮಾಲೆ ಪಾಡ್ರೆ ಪೋಡಿಯುನೇ ಕೆಲವರು ಎಂಚಿನೈಗೆ ಪನ್ನಾಗ ವೃತ್ತ ಬಾರಿ ಬಂಗೊಂಡು ಒಂಜಿ ವೇಳೆ ನಮ್ಮ ಪದ್ಯಡ್ಲುಂಡು ತಿಳಿದು ತಿಳಿಯದನೆ ಅರಿದು ಅರಿಯದನೆ ನಾನು ಮಾಡಿದೆಲ್ಲ ತಪ್ಪುಗಳನ್ನು ಮನ್ನಿಸೊಂದು ಅಂಚದು ಮನ್ನಿಸುನ ಶಕ್ತಿ ದೇವರ ಗುಂಡು ನಮ್ಮ ಕೇಂದ್ರ ಖಂಡಿತವಾದ್ಲಾರ ಮನ್ನಿಸುವರು ಖಂಡಿತ ಆಂಡ ಜನಕ್ಲೆ ಗುಪ್ಪನ ಪೋಡಿಗೆ ಯಾನು 48 ದಿನಟ್ಟು ಓಲಾಳ ಒಂಜಿ ಕಡೆಟ್ ಏನರ್ದು ವೃತ್ತ ತತ್ತದು ಪೋಂಡ ದಾನೆ ಒಂಜಿ ಬೊಕ್ಕೊಂಜಿ ವರ್ಗೊಂಡು ಎಂಚಂದ್ ಪನ್ನಾಗ ಯಾನ್ ಮಾಲೆ ಪಾಡ್ದೆ ಇಷ್ಟಡುಲ್ಲೆ ಆಣ ಯಾನ್ ಗುಟ್ಕ ತಿನ್ಪೆ ಯಾನ್ ಸಿಗರೇಟ್ ಒಯ್ಪೆ ದೇವರ ದಾಲ ಪಂತೆರಂದು ಮಲ್ಪೊಚ್ಚಿ ಎಂದು ಪಂಪನಂಚಿನ ಜನಕ್ಕುಲ್ಲ ಉಲ್ಲೆ ಅಂಚದು ಈ ರಡ್ಡು ಪ್ರಶ್ನೆಲೆಗೆ ಒಟ್ಟಿಗೆ ಒಂಜಿ ಉತ್ತರ ಈ ಸುರುಕಾದು ಗುಟ್ಕ ತಿನ್ಪುನಕ್ಲೆಗ್ ಸಿಗರೇಟ್ ಒಯ್ಪುನಕ್ಲೆಗ್ ಮಾಲೆದ ಸಂದರ್ಭ ಅಕ್ಲೆಗ್ ಇತ್ತೆ ದಾನಿಕೆ ಏನಂದ ಒಂಜಿ ನರಮನಿ ಬದಲಾವಣೆ ಆವಡುನ್ನ ಅಂಡ ಆಯ್ಗೊಂಜಿ ಅವಕಾಶ ಕೊರೋಡು ಅಪ್ಪ ಈ ಅವಕಾಶ ದೇವರ ನಂಗೆ ಒಂದೇನು ಕೊಡ್ತೀರಿ ಈ ಮೂಲಕ ಈ ಬದಲಾವಣೆ ಆಯ್ದಿನ ಈ ಜನ್ಮಾಂತರದಲ್ಲಿ ಬದಲಾವಣೆ ಆಪುಜ ನಿನ್ನ ಸಾವಸ ಸಂಘ ದೋಷ ಇರು ಪತ್ತಿರ ಆಯ್ಗ್ಲವೇ ದೋಷ ತಟ್ಟುನು ನಿನ್ನ ಸಂಘ ಬುರ್ದು ಐಕ್ ಒಂಜಿ ಸುಲಭದ ಉತ್ತರ ಕೊರಪೆ ಒಂಜಿ ಸ್ವಾಮೀಜಿನ ಇತ್ತೆ ಏನ ಮುಲ್ಪ ಕಂತ ಕುಲ್ಲ ರಂಚನೆ ಒಂಜಿ ವೇದಿಕೆಗೆ ಒಂಜಿ ಸ್ವಾಮಿ ಲೆಪ್ಪುವೆರು ಸ್ವಾಮಿ ಲೆಪ್ಪುನಾಗ ಸುರೂತ ವೇದಿಕೆ ಪೋಪೇರು ಅಲ್ಪ ಬೊರ್ಚಾಂದಿನ ಮಾತ ದಕ್ಕುವಿರಾರೀಗ ತೆತ್ತಿ ಅವು ಟೊಮೆಟೊ ಕೊರಿದಿನ ಮಾತ ದಕ್ಕುವಿರ నేను ಮಾತು ಐಕ್ಯ ಪನ್ಬಿನಿ ಗುರು ಪನ್ಬಿನಿ ಐಕ್ಯ ಐನ್ ಮಾತ ಸೈಸೊಂದು ವೇದಿಕೆ ಪೋಪೇರು ಅಕ್ಲೆಗೆ ಬೋರ್ಡೈನ ಅಕ್ಲ ಭಾಷೆ ವೇದಿಕೆ ಅಕ್ಲೆಗೆ ಭಾಷಣ ಮಲ್ಪೇರು
ಲಕ್ಕನ ಪನ್ಪೇರು ನಿಕ್ಲು ಈ ಊರು ಬುರ್ದು ಪೋಚಿ ಅನ್ನದು ಸರಿ ನಾನೊಂಜಿ ಕೊಡಿಗೆ ಪೋಪೇರು ಅಲ್ಪ ಬಾರಿ ಘನತೆ ಗೌರವ ಬಾರಿ ಗೌಜಿಡು ಪೊರ್ಲುಡು ಅರೇನು ಲೆತ್ತೊಂದು ಪೋಪೇರು ವೇದಿಕೆ ಸಕಲ ಮರ್ಯಾದೆಯಲ್ಲ ಒಂಜಿ ಸ್ವಾಮಿ ಕೊರಿಯರು ಪುಷ್ಪ ಅಂದು ಮಾತ ಅಲ್ಪ ಲಕ್ಕದುಂತದು ಪಂಡೇರಿಗೆ ನಿಕ್ಲು ಊರೂರು ಪೋಲೆ ಪಂಡದು ಅಪ್ಪಾಗ ಒಟ್ಟುಗು ಬತ್ತಿನ ಈಗ ಗೊಂದಲ ಹಾಪನು ಸ್ವಾಮಿಲೆ ಎಕ್ಕಡೆ ನಿಕ್ಲು ಊರು ಪುರ್ತು ಪೋಚಿ ಪಂಡರು ಮುಕ್ಲೇನು ನಿಕ್ಲು ಊರೂರು ಪೋಲೆ ಪಂಡ ನೆತ್ತ ಒಳಮರ್ಮ ಅರ್ಥ ಎಂಚಿನ ಅಪ್ಪಾಗ ಅಕ್ಲ ವರ್ತನೆ ಎಂಚೊಂಡು ಅಕ್ಲು ಊರು ಪೋನೆಲ್ಲ ಊರುನು ಲಗಡಿ ಮಲ್ತು ಪಾಡುವೆರೆ ಅಕ್ಲ ಊರುಡೇ ತೊನಡು ಅವಲೇ ಹಾಲಾವಡು ಎಂಚಿನ ಆನಂದಲ್ಲ ನನೊಂಜಿ ಊರಿಗೆ ಉಪ್ಪದ್ರೆ ಹೆಜ್ಜತ್ತ ಮುಕ್ಳು ಊರು ಪೋನೆಲ್ಲ ಮುಕ್ಳು ಊರುನು ಎಡ್ಡೆ ಮಲ್ಪೇರು ಮುಕ್ಳು ಊರು ಪೋನೆಲ್ಲ ಮುಕ್ಳ ಎಡ್ಡೆ ತತ್ವ ಪಟ್ಟುವೆರು ಐಕ್ ಮುಕ್ಳಿನ ಊರೂರು ಪೋಯರೆ ಪಂಡೆ ನೆತ್ತ ಒಲ ಮರ್ಮ ಅಂಚ ಅದು ಪುನಗ ದೇವರನ ಈ ಸಮಯಡು ನಂಗೆ ಕೊಡ್ತಿರ ದೇವರ ದೇಟ್ಟು ನೇನೆ ಎಂಚ ಉಪಯೋಗ ಮನ್ಪೊಲಿ ಪಂಡ ನಿಧಿಯಿಂದೆ ಪನೊಲಿ ನಂಗೆ ಅಯ್ಯಪ್ಪ ಸ್ವಾಮಿ ನಂಗೊಂದು ನಿಧಿ ಕೊಡ್ತೇರು ನಮ್ಮ ಭಂಗ ಉಂಡು ನೆಟ್ಟದಾಲ ನಂಗೆ ಪ್ರಯೋಜನಗ ಇಜ್ಜಿಂದತ್ತು ಪ್ರಯೋಜನ ಖಂಡಿತ ಒಂದು ಯಾಕಡೆ ಪಂಡ್ಯತೆ ಒಂದು ಫಿಕ್ಸ್ಡ್ ದಿನ ದುಡ್ಡು ನೆಟ್ಟು ನಮ್ಮ ಏಪ್ಪೊಗಳ ದೇವರ ಲಡಾಯಿ ಮಲ್ತಕ್ಕೇನು ಅಲ್ಲಿ ದೇವರ ಲಡಾಯಿ ಮನ್ಪಡ ದಾಸನಾಗು ಸುರುಟು ದಾಸಗೆ ದಾಸ ಅವನು ಒಲಿದು ಬರುವನು ಸುರುಟು ಈ ದಾಸೆ ಅಲ್ಲ ವಿಶೇಷ ಗುರುವಿನ ಗುಲಾಮನಾಗುವ ತನಕ ದೊರೆಯದನ್ನ ಮುಖತೆ ಅವು ಸತ್ಯ ಗುರುವಿನ ಗುಲಾಮ ಅಲ್ಲ ಶ್ರೀಮೂಲ ನದಿಮೂಲ ಋಷಿಮೂಲ ಬೊಕ್ಕ ಗುರುಮೂಲ ನೇನು ನಾಡೊಂದು ಪೋಚಿ ಅಪಗ ಐನ ಮಾತ ಬದಿಕದೀದು ಗುರುವಿನ ಗುಲಾಮೆ ಆಲೈ ಸುರುಟು ದಾಸೆ ಆಡ ನಿಕ್ಕ ದಾಸೆ ಆದ ಆರು ಬರ್ಪೇರೆ ಬೊಕ್ಕ ದಾನಿಕೇನಂದ ಪ್ರತಿ ಒಂಜಿ ಆಲು ಸ್ವಭಾವ నేను బిడుగడే ఆవిడే పనిపినాను బిడుగడే ఆయిచిందాండ అక్కలు జన్మోడు అక్కలు సుధారుజేరు అవి అక్కల యాపల అవి ఇత్తిన స్వభావనే అంచిదిన అక్కల ఒట్టుడు మాలే పాడనలో నమ్మ తప్పుందే పన్ప తప్పే పనిపాను ఒక్క ಕಷ್ಟ ಪಣ್ಣಂದಾಂಡ ನಂಗೆ ಯಾಪಲ ಕಷ್ಟ ಮುಗಿಯರೇನೆ ಇಜ್ಜಿ ದೇವರೆಂಗೆ ಸುಖ ಕೊಡ್ತೇರು ಪಣ್ಣಂದಾಂಡ ಖಂಡಿತ ನೆಟ್ಟು ಸುಖನೇ ಖಂಡಿತ ಸುಖನೇ ಹೊರಗು ಮಾತ್ರ ನಂಗೆ ಕಷ್ಟ ಅಂದು ಬರೋ ಆ ಕಷ್ಟ ಹತ್ತು ಸುಖ ಆದಿ ದೇವರು ಕೊಡ್ತೇನೆ ಪಂಡಿತ ನಿಧಿ ಒಂದು ಖಂಡಿತವಾದಲ್ಲ ನಿಧಿ ಎಂದು ದೆಪ್ಪುನ ರೀತಿಲಿ ನಮ್ಮ ಒಪ್ಪುನು ನಮ್ಮ ಎಂಚ ಐನು ಗೆತೋನನ ಆ ರೀತಿಗೊಂದು ಬರೀ ಬರ್ಪುನು ಖಂಡಿತವಾದಲ್ಲ ಅಯ್ಯಪ್ಪ ಸ್ವಾಮಿನ ಒಂಜಿ ವೇಳೆ ಅಕುಲ್ ತೆರಿಯಂದೆ ತಪ್ಪ ಆಂಡಂದಾಂಡ ಪಂಡ ಈತನ ಗುಟ್ಕಾ ಸಿಗರೇಟ್ದ ವಿಚಾರ ಅವು ತೆರಿದೆ ಮಲ್ಪನ ವಿಚಾರ ಒಂದು ಬುಡ್ದು ಇನಿ ಕಾಲ ಬದಲಾವಣೆ ದುಂಬುದ ಈರ್ ಪಂಡ್ಲಕ ಕ್ಷೇತ್ರ ದುಂಬುದ ಲಕ ಹೆಜ್ಜೀನಿ ಅವು ಚೇಂಜ್ ಆಗ್ತದೆ ಇನಿ ಜನಕುಲ್ ಬರ್ಪನಂಚಿತ ಸಂಖ್ಯೆ ಜಾಸ್ತಿ ಆಗ್ತದೆ ಇನಿತ ಒಂಜಿ ರೀತಿ ದಾದ ಬನ್ಪೇರು ನಮ್ಮ ವೃತ್ತಿ ಧರ್ಮಲ ಬದಲಾವಣೆ ಬೈದನ್ ಇನಿ ಅನ್ಕೇನು ನಂಚಿತ ಪ್ರಶ್ನೆ ಒಂಜಿ ಖುದ್ದು ಎನ್ನ ಉಲೈ ಉಪ್ಪುನ ಪ್ರಶ್ನೆ ಬೊಕ್ಕೊಂಜಿ ಎನ್ನ ಲಕ್ಕ ಸುಮಾರು ಜನ ಇನಿ ಮಾಧ್ಯಮ ಕೆಲಸ ಮಲ್ಪೇರಿ ಯೂಟ್ಯೂಬರ್ ನಕಲು ಉಲ್ಲೇರಿ ಫೋಟೋಗ್ರಾಫರ್ಸ್ ನಕಲು ಉಲ್ಲೇರಿ ಸಮಯ ಪರಿಪಾಲನೆ ಮಲ್ಪೇರಿ ಊರೆಲ್ಲ ಮಲ್ಪೇರಿ ಅಣ್ಣ ಕೆಲವೊಂಜಿ ಕಡೆ ಅಕ್ಕನ ವೃತ್ತಿ ಹಿಡ್ದವರ ಅಕ್ಲೆಗೆ ಆ ಪೊರ್ತುಡು ಪೋಯರ ಅಪ್ಪುಜಿ ಅತಂಡ ಇತ್ತೆ ಗುಟ್ಕಾ ಸಿಗರೇಟ್ದ ವಿಷಯ ಬುಡ್ದು ಚಪ್ಪಲ್ ಪಾಡ್ರ ಬಲ್ಲಿ ಖಾಲಿ ಕಾರ ನಡಪೋಡು ಪಂಪ್ನ ವಿಚಾರ ಉಂಡು ಆಂಡ ಒಂಜಿ ಕಂಪೆನಿಗೆ ಬೆಲೆ ಮಲ್ಪುನ ಚಿತ್ತಿನ ಒಂಜಿ ಏರಾಣ್ಲ ಇತ್ತರಿಂದ ಆಂಡ ಇನ್ನಿತ ಕಾಲಾಡಿ ಕಂಪೆನಿದ ಒಂಜಿ ರೂಲ್ಸ್ ಪ್ರಕಾರ ಅಕುಲು ಆನಿ ಶೂ ಪಾಡೋಡೆ ಹಾಕೊಂಡು ಅತ್ತಂಡ ಅಕಲ್ನ ವೇಷಭೂಷಣ ನಮ್ಮ ದುಂಬು ಕಪ್ಪು ಬಟ್ ಅಂಗಿ ಪಾಡದೆ ಉಪ್ಪೋಡು ಶಾಲ್ ಪಾಡದೆ ಉಪ್ಪೋಡು ಒಂದು ಉಪ್ಪು ಇದು ಯಾನ್ ವೇದಿಕೆಗೆ ಪೋನಾಗ ಎತ್ತು ಸ್ವಾಮಿಲೆ ಕೈ ಮುಗಿಯರಿಂದ ಆಂಡಲ್ಲ ಅಕಲ್ನ ಕಾರ್ಯಕ್ರಮ ಅಂದಾನಾಗ ಅಕ್ಕಲೆಗೆ ಯಾನ್ ಐಕ್ ಸರಿಯಾನ ವೇಷಭೂಷಣ ಪಾಡದು ಪೋಡಪ್ಪ ಆಂಡ ಒಂಜಿ ಮನಸ್ಸು ಒಂಜಿ ಗೊಂದಲ ಯಾನ್ 48 ದಿನ ವೃತ ಮಂತದ ನಡುಟುಂದೇನು ಒಂಜಿ ಓಲಾಣ್ಣ ಮಂತೆ ಎಂದಾಂಡು ಎಂಕ್ ಒಲ್ಲ ಹಾಳಾಪುಣ ಅಂದು ಎಂಕ್ ದಾಲ ತೊಂದರೆ ಕೊಡ್ಪುಣ ಆ ವಿಚಾರ ಗಿರ್ಪನ್ಪುಣ ಒಂದಾಂಡ ಐಕ್ದಾದ ಉತ್ತರ ಒಂದು ಪನ್ನೊಂದಾಂಡ ಎನ್ನ ಮಿಗ್ಗೆನ ಮಗನೇ ಶಾಲೆ ಪೋಂದರೆ ಮಾಲೆ ಪಾಡ್ದು ಎನ್ನ ಮಿಗ್ಗೆನ ಆಕಲೆ ರೂಲ್ಸ್ ಉಂಡು ಯೂನಿಫಾರ್ಮ್ ಬೊಕ್ಕ ಐತ ಉಲಾಯಿ ದಯಕೆಂಡ ಕಲ್ಪುನಕಲು ಕಲ್ಪೋಡು ಬಿನ್ಪುನೆ ಬಿನೋಡು ಇನಿ ದೇವರತ್ತಾದ ಆನಿದ ಕಾಲ ನಂಗೆ ಬೆಂದಿಜಿನಲ್ಲ ನಂಗೆ ಬದುಕೆ ರಾತನು ದಯಕೆಂಡ ಕೊಡಸಾದ್ರಿಗೆ ಕೊಲ್ಲೂರಿಗೆ ಪೋನಾಗ നമ്മുടെ ದಾಳ ಉಪ್ಪು ಜಿಂದಾನಲ್ಲ ಅವು ಪೋನಾಗ ಏರನೊಟ್ಟಿಗೆ ಪೋಡು ಬಂದ ಸಾಧುನಕ್ಲೊಟ್ಟು ಪೋಡು ನಡತೊಂದು ಪೋನಾಗ ಮಿತ್ತು ಪೋಪೇರು ಮಿತ್ತು ಪೋದು ಎತ್ತಿನಾಗ ದಾನೆ ಬಾಜಿಲಾಪನ ಬಡಾಪನ ನಮ್ಮ ಅಕ್ಲೆ ಪೋಡಿದು ಇಜ್ಜಿಂದ ಪನ್ನುವ ಅಕುಲ್ ದಾಲ ದೆಪ್ಪು ಜೇರಿದೆ ಅಂಚ ಅಂದಂದವು ಅವು ತಪ್ಪುನು ದೆಪ್ಪುಲ ಬನ್ಪೇರು ತಪ್ಪುನು ತೋಚ್ಪೇರು ಗುರ್ತದಿಲ್ಲ ಮಸ್ತ್ ದೈಕುಳು ಮಾತೊಪ್ಪನ ಅಲ್ಪ ಪೊಪ್ಪುನು ಕೊಯ್ಲ ಬನ್ಪೇರ ಕೊಯ್ದು ಮಸ್ತು ಕೊಯ್ಲ ಬಾಯಿ ನಿಲಿಕ್ಕೆ ಆಗಿಲ್ಲ ಇರೇ ಕಿರತ ಕಡ್ಡಿ ಅನ್ನಲಾವು ಕಿರತ ಕಡ್ಡಿ ಮನೆ ಗೊತ್ತನೆ ಕೈಪುನ ಕೈಬೇ ಸೊಪ್ಪು ಅನ್ನಲಾವು ಒಂದು 10 ಐದು ಕೈಪೆ ಅಗ್ಗಿಲ್ಲ ಅಗ್ಗಿದ್ದು ಚೀಪೆ ಬರ್ಪನು ಇತ್ತೆ ದಾನೆ ಅಪ್ಪನು ಚೀಪೆ ಪೊಟ್ಟುಂಡು ಜಾನೋದಯ ಆಂಡ ಒಂದು ನೆನಪುದಿಲ್ಲ ದಾಲ ತಿಕ್ಕಿಜಿ ಪಂಡದು
ಮಲ್ಪೊಚ್ಚಿ ಧೈರ್ಯ ದಿವನ್ಲ ಇಂಚೆನೆ ಪರಮಾತ್ಮನ ಸುರುಟು ನಮ್ಮ ಕೈಪೆನೆ ದೆತ್ತೊಂದು ಚೀಪೆಗೆ ಬರೋಡು ಅಪಗ ನಂಗೆ ಕಾಡು ಕುಳ್ಳನಲ್ಲ ದಿನದೆಪ್ಪೆರ ಆವು ಧೈರ್ಯಡು ಆವು ಸೊಪ್ಪು ತರಕಾರಿ ಹೂವನಲೊಂಜಿ ದಾಲ ತಿಕ್ಕೊಂಡು ಬನ್ನೋದು ಇತ್ತು ಅಂಚಾಪುಜಿ ಸಂಸಾರ ಜೀವನ ಬೇಲೆ ಮಲ್ಪೊಡೆ ನಮ್ಮ ಬೇಲೆ ಮಲ್ಪೊಡು ನಾಂಡ ಸರಕಾರದ ಕಾನೂನು ಆ ಕಾನೂನು ನಮ್ಮ ತರೆ ಬಗ್ಗವಡತೆ ಕೊಡಿಯ ಎರ್ದು ದೈವ ಬತ್ತದ ದಾನೆ ಪಂಪಣ್ಣಿನ ಸರಕಾರದ ಆದೀನ ಗೊಂಜಿ ಮುಟ್ಟಿ ಎಂಕುಲು ಪಿರಾ ದೇಪಂಡ ಅಕ್ಲ ಆದೀನನು ಪಾಲನೆ ಮಲ್ಪೊಡೆ ನಿಕ್ಕುಲು ಅಪ್ಪಗೈನ ಮೇಲ್ಸರಂಗಡಿ ಅದು ಪಾಲನೆ ಮಲ್ತಿನ ಸೇವೆ ಮನ್ಪುಲೆ ನಿಕ್ಕುಲು ಅಯ್ಯಪ್ಪ ಸ್ವಾಮಿಲ ಪಂತಿನ ಆತ್ತೆ ನಮ್ಮ ಬೆನಂದಿನಿ ಸನ್ನಿಧಾನಕ್ಕೆ ಪಾಯರ ಆಪುಜಿ ಬೊಕ್ಕ ಮುಖ್ಯವಾದ ಪನ್ಪೆ ಇತ್ತೆ ಅಪ್ಪೆ ಕರ್ಮಟ ಉಂತುದಿತ್ತೀರ ಬಾಲೆ ಮುಳು ಪುಂಜು ನಾನು ಆದ್ಯತೆ ಕೊರ್ಪಿನಿ ಶ್ರೀಕುಲಕ್ಕೆ ಆದ್ಯತೆ ಕೊರೊಡೆ ನಮ್ಮ ಖಂಡಿತವಾದ್ರೆ ಶ್ರೀಕುಲಕ್ಕೆ ಆದ್ಯತೆ ಕೊರೊಡೆ ಓಲು ಶ್ರೀಕುಲಕ್ಕೆ ಆದ್ಯತೆ ಇಜ್ಜ ಅವಳು ನಂಗೆ ಬರ್ಕತ್ತಿಜ್ಜಿಂದೆ ಲೆಕ್ಕ ಅಪ್ಪಗ ಶ್ರೀಕುಲ ನಂಗೆ ಅಪಮಾನ ಅಪವಾದ ಅಕ್ಲೇರ ಮೈಲಿಗೆ ಮಾಡಿ ಆಪುನು ಪನ್ಪಿನ ವಿಷಯ ಅತ್ಯತ್ತ ನಮ್ಮ ಐಕ್ ಬೆಂದದು ಇತ್ತೆ ನಮ್ಮ ಈ ಸಮುದಾಯ ಸಂಸ್ಥೆಡ್ಲ ಎತ್ತೋ ಜನ ಉಪ್ಪೇರು ಅಕ್ಲ ಸಮಯ ಬೇತೇನೆ ಎಂಚಿನ ಮಾತು ಆಂಡ ನಮ್ಮ ಜ್ಞಾನದೀಪಿನೇ ಪರಮಾತ್ಮನ ಒಂಜಿನೇ ಮಾಲೆ ಪಾಡ್ದೆ ರಡ್ನೆ ನಮ್ಮ ಉದ್ಯೋಗ ಇನ್ನು ಮಾತ್ರ ಜ್ಞಾನದೀನ ನಾನು ರಡ್ನೆ ತಾದ ನಮಕ್ ಆ ಉದ್ಯೋಗ ಮಲ್ಪನಾಗ ಎಂಚಿನ ಪಾಲನೆ ಮಲ್ಪಡ ಇನ್ನು ಪಾಲನೆ ಮಲ್ಪೊಡೆ ಇಜ್ಜಿನ ಇರ್ನ ಬಂಜಿಲ ನಮ್ಮ ಕಾಡು ಕುಲ್ಲೋಡು ಕುಟ್ಟಿರೋ ದೊಂಪ ಪಾಡ್ದು ಅವಳೆ ಕುಲ್ಲೋಡು ಹತ್ತಂದೆ ನಂಗೆ ಜೀವನ ಪವನ್ ಐಕ್ ಇಡೀ ನಮ್ಮ ಇಲ್ಲು ನಡಪೋಡು ಸನ್ನಿಧಾನಕ್ಕೆ ಪೋಡು ನಾಂಡ ನಮ್ಮ ಬೆನೋಡು ಬೆನ್ನಿನ ಬತ್ತಿನ ದುಡ್ಡುಡು ಸನ್ನಿಧಾನಕ್ಕೆ ಲೆಕ್ಕ ಐಕ್ ಅಲ್ತ ಪಾಲನೆ ಮಲ್ತಂಡ ದೇವರನ ದಯ ಉಂಡು ಐಟಾರು ಮುನಿವಿಜೇರು ಖಂಡಿತವಾದ ಮುನಿವಿಜೇರು ನನ್ನ ಒಂಜಿ ಐತ ಬಗ್ಗೆಟೆ ಕುಡೊಂಜಿ ಕ್ರಾಸ್ ಕ್ವಶನ್ ನಮ್ಮ ನಡುಟೋರ ಗೊಂದಲ ಸೃಷ್ಟಿ ಮಲ್ತಿರತ್ತೆ ಒಂಜಿ ಪೊಣ್ಣು ಪಾಯಲ ಹಾಲು ಪಾಯಲ ಮೋಲು ಪಾಯಲ 10 ವರ್ಷದ ಬೊಕ್ಕ ಸನ್ನಿಧಾನಕ್ಕೆ ಪಾಯರ ಆಪುಚ್ಚಿ ಪುಂಜೋಕ್ಲು ದಾಯೆಗ್ ದಾನೆ ಆಪುಂಡು ಖಂಡಿತ ಆಪುಂಡು ಐನು ಈರು ಯಾನು ಉಂತವನ ಅವಶ್ಯಕತೆನೇ ಇಜ್ಜಿ ತೆರಿದು ಆ ಕೂಲೇ ಉಂತಾಂಡ ಆಕಲ್ನ ಆರೋಗ್ಯ ಸರಿ ಉಪ್ಪುಂಡು ಮಿತಿ ಮೀರಿದ ಅಕ್ಕಲಿಗೆ ಆ ಸನ್ನಿಧಾನಕ್ಕೆ ಪೋಯರಡ ಆರೋಗ್ಯ ಹಾಳಾಪುಂಡು ಗರ್ಭಕೋಶಕ್ಕೆ ಪೆಟ್ಟು ಬರ್ಪುಂಡು ಇಂದು ನಮ್ಮ ಜಗಲ ಮಲ್ಪನ ಅವಶ್ಯಕತೆನೇ ಇಜ್ಜಿ ಆಕಲೆ ಕಟ್ಟಿಟ್ಟ ಬುತ್ತಿಯವು ಏರೇ ಸೊಷ್ಟನೆ ಖಂಡಿತಂದು ಆಕಲೆ ಆರೋಗ್ಯ ಹಾಳಾಪುಂಡು ಅಂಚಿತ್ತಿನ ಇಂದು ಮೂಲು ನಮ್ಮ ಇನಿತ್ತೆ ದಣಿಕೆಂಡ ನಮ್ಮ ದುಡ್ಡುದ ಬಿರೋಡು ಎಂಜಿನ ಗೊತ್ತು ಜಂಕ್ ಪರರಾಜ್ಯದೇ ಬರಿದೀತೆ ಅವೇನೇನು ಈ ಸನ್ನಿಧಾನೋಡು ಎಂಚಿನ ಅಂದು ಪನ್ಪಿನೇನು ಆಯ ಬರಿದೀತೆ ನಮ್ಮ ಮೂಲು ಬರಿದೀತೆ ಇಂದು ದಾನೆ ಪನ್ಪಿನ ಅವು ಪಂಬೇಡ್ದು ಮಿತ್ತು ಪಪತಿ ನಮ್ಮ ಸನ್ನಿಧಾನಗೂ ಅಲ್ತ ವಾತಾವರಣ ಪುಂಜೋಕ್ಲ ಸರಿರೋಗು ಪತ್ತುಜಿ ಐಕ್ಕೋಸ್ಕರ ಮಿತ್ತು ಪೋಪನ ಅವಶ್ಯಕತೆ ಇಜ್ಜಿ ದೇವರ ಅರೆಗೆ ಸಮಸ್ಯೆ ಅರೆಗೆ ಸಮಸ್ಯೆನೇ ಯಾರನ್ನ ಬರ ಮೊತ್ತದಲ್ಪ ಒಂದು ದಾಯ ಕುಲ್ದಿನಾರು ಇತ್ತೆ ನನೊಂಜಿ ಗೊಂದಲ ಮಲ್ತು ಪಾಡೊಂದುಲ್ಲೇರು ಅಯ್ಯಪ್ಪ ಸ್ವಾಮಿಗೆ ಮದುವೆ ಮೂಜೆ ಆತನು ಇಂದೇ ನಾನೊಂಜಿ ಪನೋಡೆ ದೇವರೆತ್ತಾದ ಅಯ್ಯಪ್ಪ ಸ್ವಾಮಿಗೆ ಮದುವೆ ಆತನ ನಾಂಡ ಪುರಾವೆ ಅರೆಗೆ ಪೊಣ್ಣು ಕೊಡ್ತೀನಿ ಇರಿಂದ ಅವಡು ತಿರುಪತಿ ವೆಂಕಟರಮಣಗೆ ಪೊಣ್ಣು ಕೊಡ್ತೀನಿ ಪ್ರತ್ಯಕ್ಷ ಸಾಕ್ಷಿ ಉಂಡು ಅಯ್ಯಪ್ಪ ಸ್ವಾಮಿಗೆ ಪೊಣ್ಣು ಕೊಡ್ತೀನಿ ಏರು ಓಲು ಮದಿಮೆ ಆತೀನಿ ಆಯ್ತ ಕತೆ ಎಂಚಿನ ಅಪ್ಪಗೆ 7 ವರ್ಷದ ಮದ್ಮೆ ಆದನ ಆ ರೀತಿನ 16 ವರ್ಷ ಮಾತ್ರ ಅಪ್ಪಗಾರೆ 14 ವರ್ಷದ ಮದ್ಮೆ ಆತನ ನಾಂಡ ಅಪ್ಪಗೆ 4 ವರ್ಷದ ಓಲಿತ್ತೇರು ಕುಡಾರ ಬತ್ತೆರ ನೆಕ್ ಮಾತ ಪನ್ಪಿನಕ್ಲು ಉತ್ತರ ಕೊರಡಾವು ನನಗೆ ಪುರಾವೆದ ಒಟ್ಟುಗು ವಾ ಗ್ರಂಥೊಡೊಂದು ಉಂಡು ಪನ್ಪಿನೇನು ಖಂಡಿತವಾದ ಕೊರಡು ಸ್ವಾಮಿ ಅಖಂಡ ಬ್ರಹ್ಮಚಾರಿ ಇತ್ತೆ ಅಂಚಂದೊಂದಾಂಡಾಗ ಅಲ್ಪ ಶಬರಿನ ಇತ್ತೆ 16 ವರ್ಷದಾರ ಅಂದ್ರೆ ಒಂದು 8 ವರ್ಷಕ್ಕೆ ಮಲ್ತದಲ್ಲಿತ್ತಾನೆ ಅದು ಶಬರಿನ ಅರೆಗೆ ತಾಕತ್ತಿಜ್ಜ ಆಂಡ್ ಏನೇನು ಕಾತುಗುಲ್ದ ನೀನೇನೇನು ಒಲಿಸುವೆ ಏನೇನೇನು ಮದ್ಮೆ ಪವನ ದರೆಗಳು ಮದ್ಮೆ ಅದು ಕುಲ್ದೊಲಿತಾನೆ ಅದೇ ಅಂಚ ಒಂಜಿ ಆ ವಿಷಯ ಮದಿಮೆದ ವಿಷಯ ನಾನೊಂದು ಯಾರು ಕುಡ್ಲದವ್ರಿಗೆ ಬೈದ್ಯಾರ ನಾರೇನು ಕಟ್ಟಬಾರ್ದು ಮಲ್ಪ ಮಾತಾಡ್ರೆ ಸೇರಿದು ಇರು ಮೂಲೆ ಕುಲ್ಲೆ ಬಂದದ್ದು ಆರು ಕಾಡಿಗೆ ಪೋಯಿನಾರು ಕಾಡುಡೆ ಅವಲ ಏರೆಗೆ ರಾಜಶೇಖರ ಒಂದೇಕ್ ಪಂದಲ ರಾಜ್ಯಗೆ ತೋಚ್ಪದಿನಿ ಆ ಪಗರಿ ಅರೆನೇ ಒಟ್ಟುಗುಲೆ ತೊಂದು ಪೋತಿದ್ದೀರ ಅಂದ್ರೆ ನಮ್ಮ ವಾಲೆಕ್ಕ
ఆరిపోయిన తాది అంచాదొప్పునగ పరమాత్మే అఖండ బ్రహ్మచారి నేను ఏర్ల గొందల మల్పొడ్చి ದಯ ಮಲ್ತದೆ ಅನ್ನ ಪನ್ಪೆ ದಾನಿಕೆಂಡ ಒಂದು ಮಸ್ತು ಗೊಂದಲ ಸೃಷ್ಟಿ ಮಲ್ತೊಂದು ನೇನೈತೆ ಪ್ರತಿ ಒಂಜಿಲ್ಲ ನನ್ನೊಂಜಿ ದಾನಿಕೆಂಡ ಅಂಡ ಇನಿ ದೇವೇರು ಮೈಯಾರ ಜೋಗ ಬರ್ಪುಜೇರು ದರ್ಶನ ಬರ್ಪುಜೇರು ಖಂಡಿತವಾದಲ ದೆಯ್ಯೋಳು ದರ್ಶನ ಮಾತಿರೆಗಳ ಬರ್ಪುಜೇರು ಅಂಚಿತ್ತಿನ ಜನಕುಲೆಗೆ ಮಾತ್ರ ಒಂಜಿ ಸುರೂತ್ತವಾದ ನಲಿಕೆ ಸಮುದಾಯ ದೆಯ್ಯೋಳು ಪಂಬದ ಸಮುದಾಯ ಪರವ ಸಮುದಾಯ ಅಕ್ಲ ಆ ಸಮುದಾಯಡು ಅಲ್ಪ ಕೊಡಿಯಾಡಿ ಇಂಚಿನ ಮಾತ ಮಲ್ತದೆ ಐಕ್ ದಾಯ ಪದ್ನಾಜಿ ಕಟ್ಟಲೆಂದು ಹಾಕಲು ದೀತೀನಿ ಆ ಪದ್ನಾಜಿ ಕಟ್ಟಲೆನೇ ದೈವದ ಸಂಕೇತ ಅವಳು ಪತ್ತೆರು ಉಂಟುದು ಪತ್ತೆ ಸಲ ಪುರ್ಪ ಪತ್ತದು ನಟ್ಟದಾದ ದೈವನ ಉಂಡು ಮಲ್ಪನು ಮುಕ್ಕಾಲು ಮೂಜಿಗಳಿಗೆ ಅಪಗಲ ಅಲ್ಪಲ ನಂಕ ಪೆಜ್ಜಿದೆಪ್ಪಲ್ ದನಕಂಡ ಇಡಿಕ್ಕಿಡಿಕ್ ದೈವಲ್ಲ ಉಂಟು ಜೇರು ಅಂದಾಯ್ತು ಅರ್ಥಾನು ದೇವರಂತೂ ಬರ್ಪುನೇ ಇಜ್ಜಿ ದೇವರು ಒಂದು ವೇಳೆ ಪರ್ಷ ಆಯಿರದನ ಇಡಿಕಿಡಿಗೆ ಪೊತ್ತುದು ಪೋವೇರು ಜನಕುಲ ಶಕ್ತಿ ಖಂಡಿತ ಇಜ್ಜಿ ದೇವರು 6 ಕಾಲು ಇಂಚ ಸರಿಟದು ಏರ ನಮ್ಮ ಒರಿಯಾಯ ಅಪಗ ಅಂಚಾದೊಪ್ಪನಾಗ ದೇವರ ಆಕರ್ಷಣೆ ಬರ್ಪಿರ ದೈವ ಆಕರ್ಷಣೆ ಬರ್ಪನ ಪನ್ಪಿನೇನು ಮೂಢನಂಬಿಕೆ ಇರೋದು ಪಿದೈ ಬಲೆ ಮೂಲ ನಂಬಿಕೆಗೆ ಪೋಲೆ ಮೂಲ ನಂಬಿಕೆ ಐಕ್ ಪೋಯರನ್ನಾಂಡ ಖಂಡಿತವಾದಲ ನಿಕ್ಲೆಗ್ ದೇವರ ಅನುಗ್ರಹ ಮಲ್ಪರೆ ಪೊಕ್ಕಾಡಿಜಿನಲ್ಲಿ ನೀ ಜನಕುಲೇನು ದರ್ಶನ ಅಯ್ಯಪ್ಪೆ ಪಿಲಿ ಅವನು ಮಾತ ಪಂಡದು ಗೊಂದಲಗು ಪಾಡೊಚ್ಚಿ ಇತ್ತೆ ಏನು ಪನ್ಪಿನಿ ಇತ್ತೆ ಯಾನೆ ಬಲೆದೀತೆ ನಿಕ್ಲೊಟ್ಟುಗು ಒಂದು ನಿಜವಾದ ಎನ್ನ ದರಿಪುನ ಬಲೆ ಹತ್ತು ಯಾನು ಎನ್ನ ಮೂಲದ ಅಪ್ಪೆ ಮರಳು ಜುಮಾದಿನ ಚಾಕಿರ್ದ ಎಂಕಲ ಕುಟುಂಬದೊಂದು ಎಂಕಲ ಕುಟುಂಬದ ನಿಜವಾದ ಎನ್ನ ವೃತ್ತಿ ವೈದ್ಯಕೀಯ ವಿಧಿ ಯಾನು ಪ್ರತಿಷ್ಠೆ ಒಂದು ಮಾತ ಮಲ್ಪುನಂಚಿನ ವೈದ್ಯಕೀಯ ವಿಧಿಟಿ ಉಳ್ಳೆ ಎನ್ನೊಂದು ಸಂಖ್ಯೆದಾನ ಎನ್ನೊಂದು ಎನ್ನ ಅಪ್ಪೆ ಕೊರನ ವರದಾನ ಎಂಕ್ ಪಾಡೋಡೆ ಅಂಚ ಪಂಡದ ಯಾನೊಂದು ದರಿಪೆರ ಪೋಪುನ ಮಲೆ ಹತ್ತು ಅಂಚಾದೊಪ್ಪುನಾಗ ದೇವರೆತ್ತಾದ ಪ್ರತಿ ಒಂಜೇಕ್ಲ ಆಯಾಯ ಕಟ್ಟುನಿಟ್ಟು ಒಂದು ಉಪ್ಪುನು ಆ ಕಟ್ಟುನಿಟ್ಟು ಸಂಪ್ರದಾಯ ಆಚಾರ ವಿಚಾರ ಇತ್ತದು ಮಲ್ತನ್ನಾಂಡ ಖಂಡಿತ ದೇವರನ ದೈವಲೆನ ಅನುಗ್ರಹ ಆಪುಂಡು ಪನ್ಪಿನ ಕಡೆ ಸ್ತ್ರೀಕ್ ಆದ್ಯತೆ ಉಂಡು ಸರಿ ಏತೋ ಸ್ತ್ರೀಕ್ಲೆಗ್ ಒಂಜಿ ಬೇಜಾರ್ ಲೊಪ್ಪು ಎಂಕ್ಲೆಗ್ ಆ ಕ್ಷೇತ್ರಗ್ ಪೋರೆ ಜತ ಬಟ್ ಎನ್ನ ಪ್ರಕಾರ ಅಕ್ಲೆಗ್ ಬೇತನೆ ಒಂಜಿ ಜವಾಬ್ದಾರಿ ಉಂಡು ಈ ಪೊರ್ತುಡು ಖಂಡಿತ ಮಾಲೆಪಾಡಿನಂಚಿತ್ತಿನ ಪೊರ್ತುಡು ಎಂಕುಲ್ ಇಲ್ಲದ ಪಿದೈ ಉಂತು ಆಣ ಎಂಕ್ಲೆಗ್ ಒಂಜಿ ಅಪ್ಪೆ ಅತ್ತನ ಮದಿಮಾಯನಕ್ಲೆಗ್ ಒಂಜಿ ಬೊಡದಿ ಅಕ್ಕನ ಒಂಜಿ ತಂಗಡಿ ಅಕ್ಕ ಇಂಚ ಅಕಲ ಇಲ್ಲಡ್ಲ ಒಂಜಿ ಸ್ತ್ರೀ ಉಪ್ಪುವೆರೆ ಸೊ ಅಂಚ ಅದು ಮಾಲೆಪಾಡಿನ ಸಂದರ್ಭ ಸ್ತ್ರೀ ನಕುಲು ಅಕಲ್ನ ಒಂಜಿ ಜವಾಬ್ದಾರಿ ಇಲ್ಲಡು ಉಪ್ಪುನಂಚಿತ್ತಿನ ಸ್ತ್ರೀಗಳನ್ನ ಜವಾಬ್ದಾರಿ ಇದಾದ ಅಕಲ್ನ ಒಂಜಿ ಮಲ್ಲ ಮಟ್ಟದ ನೆಕ್ ಒಂಜಿ ಕೊಡುಗೆದಾದ ನೆಟ್ಟು ಪಣ್ಪುಂಡು ನಾಂಡ ಮೂಲ ಸ್ವಾಮಿ ನಕ್ಲೇದ ಬರ್ಪ್ಯಾನಿ ಎಂಕುಲು ಆರತಿ ತಟ್ಟೆ ಪತ್ತದು ಮಣಿ ನಿಂಗ್ ಮಲ್ತದು ಆರತಿ ತಟ್ಟೆ ದಿರ್ತಿಪೆಟ್ಟಿ ಎಂಕುಲು ಮಲ್ಲ ಜನ ಹತ್ತು ಬಸವಣ್ಯರ ಪನ್ಲೇಕ ಪರಮೇಶ್ವರಕ್ಕಿಂತ ದೊಡ್ಡವನಿಲ್ಲ ನನಕ್ಕಿಂತ ಚಿಕ್ಕವನಿಲ್ಲ ನಮ್ಮ ಯಾಪಲ ತಗ್ಗದು ಬಗ್ಗದೆ ಉಪ್ಪುನು ಅವೇಳೆಕ ಸ್ವಾಮಿ ನಕ್ಕಲು ಶಿಬಿರೋಡು ಅಡಿಪುನ ಒಚ್ಚುನ ಬಾಜಂದೆಕ್ಕುನ ಎತ್ತು ಮಲ್ತೆರ ಅಲ್ಪ ಸ್ವಾಮಿ ಅಕ್ಲೆ ನಿರೆಲಾದ ಅಕ್ಲ ಒಟ್ಟಿಗೆ ಉಪ್ಪುನು ಗೊಬ್ಬೊಂದು 10 ಸ್ವಾಮಿ ಅಕ್ಲೊಟ್ಟಿಗಿನಪ್ಪುನು ಅಂಚನೆ ಇಲ್ಲದ ಅಪ್ಪೆನಕ್ಲು ಮಾತೃ ಮಂಡಲಿಗೆ ಅನು ಪನ್ಪಿನಿ ಕೈ ಮುಗಿದು ಎನ್ನ ಅಕ್ಲೆಗೆ ಕಲಾಕಳಿಯಾಯಿನ ವಿನಂತಿನ ಮಲ್ತೊಂದುಲ್ಲೆ ದಾನಿಕೆಂಡ ಅಪ್ಪೆನಕ್ಲೆ ನಿಕ್ಲಿಲ್ಲ ಮಾಲೆ ಪಾಡದಿತ್ತಂಡ ನಿಕ್ಲ ಇರ್ಲಿಲ್ಲ ನಿರ್ಮಾಲಿದಿಲೆ ಜಾಲನ ನಿರ್ಮಾಲಿದಿಲೆ ಇಲ್ಲಿನ ಸ್ವಚ್ಛ ಮನ್ಪಲೆ ದೇವರಿಗೆ ರಡ್ಡು ಪೊರ್ತು ದೀಪದಿಲೆ ತುಡರ್ದಿಲೆ ತುಳಸಿಗೆ ಕಾಂಡೆ ನೀರು ಮೈಪಲೆ ಬಯ್ಯಡ ತುಡರ್ ಪೊತ್ತಾಲೆ ಬಯ್ಯದ ಪೊರ್ತುಡು ಆ ಕಾಂಡೆದ ಪೊರ್ತುಡು ಬ್ರಾಹ್ಮಣ್ಯ ಮೂರ್ತುಡು ನಮ್ಮ ತುಡರು ಪೊತ್ತಾದು ಆ ಪರಮಾತ್ಮ ಕೈ ಮುಗಿನ ದಾಂಡ ನೂದೇಕು ನೂದು ನಿಕ್ಲೆಗಳ ಮಾಲೆ ಪಾಡ್ದಿನ ಸ್ವಾಮಿಗಳೊಂದು ತಟ್ಟುಂಡು ರಡ್ನೆ ತಾದು ಬಯ್ಯದ ಪೊರ್ತು ಮುಸ್ಸಂಜೆ ವೇಳೆ ಲಕ್ಷ್ಮಿ ಬತ್ತದು ತುಳಸಿ ಘಟ್ಟದಲ್ಲಿ ಪೊಂತುನ ಪೊರ್ತು 5:15 6:45 ಗೋಧೋಳಿ ಮೂರ್ತುಡು ಆ ಪೊರ್ತುಡು ಮೀದು ತುಳಸಿಗೆ ತುಡಾರ್ ಪೊತ್ತಾದು ಉಲಾಯಿ ಲಕ್ಷ್ಮೀನಾರಾಯಣ ದೇವರೇ ಬಲತ್ತ ಉಂಗುಷ್ಟ ಉರ್ದು ಉಲಾಯಿ ಬಳೆ ಪಣದ ನಿಕ್ಲು ಆ ಲಕ್ಷ್ಮಿನ ಉಲಾಯಿ ಪತ್ತೋದು ಪೋಲೆ ಅಷ್ಟ ಐಶ್ವರ್ಯ ಎನ್ಮ ಬಗೆತ ಐಶ್ವರ್ಯ ನಿಕ್ಲ ಇಲ್ಲದುಲಾಗಿ ಬರ್ಪುಂಡು ಅಪಾಗ ಬೆಂದದ ಬತ್ತಿನಕ್ಲ ಮೌಲ್ಯ ದುಡ್ಡು ನಮ್ಮ ಇಲ್ಲಲು ಹಾಲಲಕ್ಕ ಹಾಪುಜಿ ಒಯ್ಕಲ ಒಂದು ಹಾಲು ಕೆಲಸಕ್ಕೆ ಪೋಪುಜಿ ಎಡ್ಡೆ ಕೆಲಸಕ್ಕೆ ಪೋಪುಣು ಅಪಾಗ ಸ್ವಾಮಿ ನಕ್ಲು ಇಲ್ಲಲು ಅಕ್ಲ ಇಲ್ಲದ ಪುಂಜೋಳು ಏರ್ಲಾವು ನಿರ್ಮಲ ಸ್ವಚ್ಛ ಏತ್ತು ಮಲ್ತದ ಆ ಕೇರಿಗಾನ ನಿಕ್ಲೆಗೆ ಆ ಸ್ವಾಮಿನ ಕಡಪುರ್ನಾಗ ರಡ್ಡರ್ನ ತರಕ್ಕೆ ಅಕ್ಷದ ಕಾಲು ಪಾಡ್ಲೆ ಒಂಜಿ ನೆಯ್ತಾರೆ ಕಡಪುರ್ಲೆ ನಿಕ್ಕಲು ಇಂದು ನಿಕ್ಲ ಹೃದಯ ಕಮಲದ ಆತ್ಮನು ಪರಮಾತ್ಮಗ ಮುಟ್ಟಾಯರು ಪನ್ಪಿನ
ತೃಪ್ತಿ ನಿಖಿಲೇಲಾಪುಂಡು ಪರಮಾತ್ಮಗೆ ಎನ್ನ ಬಾಳ್ಯದ ನೀತಾರೆ ಬತ್ತನ ಪನ್ಮಿನ ಪರಮಾತ್ಮಗಳಾಪುಂಡು ಸಂಪೂರ್ಣ ಫಲ ಇಡೀ ಇಲ್ಲಾಗ್ಲ ಇಡೀ ಇಲ್ಲಗೆ ತಿಕ್ಕಂಡು ಈತ್ ಮಲ್ತಾರನ್ನ ಅಂಡ ಖಂಡಿತ ಪರಮಾತ್ಮ ದಯಕೆಂಡ ದೇವರ ನಾಡೊಂದು ನಿಖಲ್ ಪೋಚು ಎಂಕ್ಲೇನು ಕಡಪುರ್ಲೆ ದೇವರ ನಿಖಲೊಟ್ಟಿಗೆ ಉಲ್ಲೇರು ಯಾನ್ ಅಪ್ಪೆನಕ್ಲೆ ಈತೆ ಕೊರ್ಪೆನಿ ದಯಕೆಂಡ ರಾಘವೇಂದ್ರ ಸ್ವಾಮಿ ಒಲಿದಿನಿ ಪೊಂಜೋಕ್ಲ ಭಕ್ತಿಗೆ ಪೊಂಜೋಲೆನ ಪಕ್ಕ ಒಲಿ ಅಂಚನೆ ಸ್ವಾಮಿನ ನಿಖಲು ಪ್ರಕೃತಿ ಶ್ರೀಕುಲ ಪ್ರಕೃತಿ ಜನವ ಕಾರ್ಯಭಾಗಲಾಪೋಜಿ ಆದಿಶಕ್ತಿ ಜಗನ್ಮಾತೆ ಸೃಷ್ಟಿಕರ್ತೆದು ಇಡೀ ನಮ್ಮ ಪನ್ಪತಿ ಗುರು ಬ್ರಹ್ಮ ಗುರು ವಿಷ್ಣು ಗುರು ದೇವ ಮಹೇಶ್ವರ ಸಾಕ್ಷಾತ್ ಪರಬ್ರಹ್ಮ ತಸ್ಮೈ ಶ್ರೀ ಗುರುವೇ ಪಣದು ಅಡೇಗ ಆದಿಶಕ್ತಿ ಜಗನ್ಮಾತೆನ ಪಾದಗ ಪೋದು ಎತ್ತು ನಂಜಿನ ಪ್ರಾರ್ಥನೆ ಅಂಚನೆ ಪೊಂಜೋಕ್ಲೇಲನ ಪನ್ಪಿಂದಾನೆ ಕೆನದಂಡ ನಿಕುಲು ದೇವರ ನಾಡೊಂದು ಪೋಚಿ ನಿಕುಲು ಇಲ್ಲಾಲು ಪೊರ್ಲುಡು ಆರಾಧನೆ ಮನ್ಪುಲೆ ನಿಕ್ಲ ದೇವರ ನಿಕ್ಲು ಇಲ್ಲಡೆ ಕಡಪುರ್ಲೆ ನೆಕ್ ಶಂಕರಾಚಾರ್ಯರ ಮೂಲ ಕಾರಣ ಮಂತು ಕೊಡ್ತೀರ ತೋಚ್ಪದ ಕೊಡ್ತೀರ ಕಾಲಾಡಿ ಶಬರಿಮಲೆಗೆ ಪೋನ ಕಾಲಾಡಿ ಉನ್ನತೆ ಅಪ್ಪೆ ಏತು ಪೊಡ್ತಾನಲ್ಲ ಬರೊಂದಿಜ್ಜರು ಅಪ್ಪಗ ದಾಯ ಅಪ್ಪೆ ಬರ್ಪುಜ್ಜರ ಆರು ಮೀಯರ ಪೋಪಿನ ಸುದೇಕ್ ಆರು ಬರ್ಪನ ಪೊರ್ತು ಕರಿದ ನಾಡೊಂದು ಪೋನಾಗ ಅಪ್ಪೆ ತೆರೆ ತಿರ್ಗದು ಗೂರ್ದೇರ ಅಪ್ಪೆ ಈರು ನನ್ನ ಗಂಗೆ ನಾಡೊಂದು ಪೋಪಿನದು ಗಂಗೆ ಈರ್ನಾಗ ಪಾದದಡೆ ಬರೋಡು ಪನ್ನದು ಅರ್ನ ಒಟ್ಟಿಗೆನೇ ಕಾಲಾಡಿ ನಿಕ್ಕೆ ಬತ್ತದು ಉಂಡು ತುಲ್ಲೆ ಸನ್ನಿಧಾನ ಕಾಯ್ತಲ್ಲ ಅಂಚೆನೆ ನಿಕ್ಕಲು ಅಪ್ಪೆನಕ್ಕಲು ಆ ರೀತಿ ಉಪ್ಪುಲೆ ಖಂಡಿತ ನಿಕ್ಲ ದೇವರೇ ನಿಕ್ಲ ಭಕ್ತಿ ಮನಸ್ಸಾರ ಭಕ್ತಿ ಭಾವ ಮಲ್ತಾರ ನಿಕ್ಲ ದೇವರೇ ನಿಕ್ಲ ಕಾಯ್ತಲ್ಲ ಅಂತದ್ದು ಪಾತಿಯರು ಇಂದಿಯಾ ನಕ್ಲೆ ಕೊರ್ಪನ ಸಮಾಧಾನದ ರಡ್ಡು ವಚನ ಇಂಚ ಇತ್ತೆ ಈತ ಮಾತ ಪಾತೆರ್ಯ ಬಹುಶಃ ಯಾತ್ರೆದ ಬಗ್ಗೆ ಎಂದು ನಮ್ಮ ಪಾತೆರು ಹಿಡಿದ್ಲ ಅವೇನು ಅಕುಲು ಅನುಭವ ಮಲ್ತೆರಂದಾಂಡ ವಿಶೇಷವಾದ ಅಂಚಿತ ಅನುಭವ ಒಂಜೊಂಜಿ ಯಾತ್ರಾರ್ಥಿಗೆ ತಿಕ್ಕೊಂದು ಪೋಪುಂಡು ಖಂಡಿತ ಎಂಕ್ ಇರ್ನ ಅನುಭವ ಈರ್ ಒಂಜಿ ತೂಯಿನಂಚಿತ್ತಿನ ಪವಾಡ ಇರ್ನ ಜೀವನ ನಡತಿನಂಚಿತ್ತಿನ ಒಂಜಿ ವಿಶೇಷ ಆತನ 2 ವರ್ಷದ ಇಟ್ಟು ಇರ್ನ ಶಿಷ್ಯವೃಂದ ಆದುಪ್ಪಡು ಇನಿಕೆ ಎಂಕಲ್ನ ಗುರುಸ್ವಾಮಿ ನಕುಲು ಈ ಜನಲು ಅಕಲೇನ ಜೀವನ ಆತಿನಂಚಿನ ಬದಲಾವಣೆ ಆದುಪ್ಪಡು ಸೊ ಅವೇನು ಒಂಜಿ ಎಂಕುಲೋಡ ಪಟ್ಟೋನಲ್ಲಿ ಖಂಡಿತವಾದಲ ನನಗೆಂಡ ಯಾನು ಎಕಡೆ ಪಂಡೆ ಓ ಕೈಪಿನ ಸುರುಟು ದೆತುನ್ಗ ಇಂದು ಕೈವರ ತಾತಯ್ಯನ ಅರೇನು ಬಜಿ ಬಲೆಗಾರೆ ನಾರಾಯಣ ಪನ್ಪನಾರ ಪುದರ್ ಆರು ಬಲೆ ಮಾರ್ದು ಬರ್ಪೂಜಿ ಇಲ್ಲ ಎತ್ತುಜಿ ಆಂಡಲ ಆರು ಶಿವ ಕೊಡುವನು ನಾರಾಯಣ ಕೊಡುವನು ಇಂಚೆನೇ ಇತ್ತೇರು ಅಪಗ ಅಕೇರಿಗಾನಾಗ ಪೂರ ಸರ್ವನಾಶ ಆದು ಆರು ದೇಶಾಂತರ ಪೋದು ಅಮರನಾರಾಯಣ ಪನ್ಮಿನ ಸಾನ್ನಿಧ್ಯಕ್ಕೆ ಪೋದು ಎತ್ತದು ಅಲ್ಪರಿಗೆ ಕುಲ್ದಿನಡಿಗೆ ಬಚ್ಚಿದು ಬಡವ ಮಾತಪ್ಪನು ಕೊಲ್ದಿನಡಿಗೆ ಕನ್ನಡ ಪೋಪನು ಅಲ್ಪ ನಾರಾಯಣ ದೇವರು ಬತ್ತು ಪನ್ಪೇರು ನೆಂಚಿನ ಕ್ಷೇತ್ರಕ್ಕೆ ಪೋದು ಈ ಅಲ್ಪ ಕುಲ್ಲುಲ ನಿಕ್ಕ ಅಲ್ಪ ಬೋಡಾಯಿನ ವಿಚಾರ ಆಪನು ಅಲ್ಪ ಪೋಪೇರು ಅಲ್ಪ ಅರೆಗೆ ಗುರುಕುಲು ತಿಕ್ಕದು ದಾನೆ ಮಲ್ಪೇರಿಕೆಂಡು ಈ ನಾರಾಯಣ ಜಪ ಮಲ್ತು ಕುಲ್ಲುಲ ಮೂಲು ಪಂಡದು ಅಪ್ಪ ಒಂಜಿ ಗುವೆತ್ತಲೈ ಕುಲ್ಲೋಡು ದುಂಬು ದಾನೆ ಮಲ್ಪೇರಿಕೆಂಡ ಒಂಜಿ ಬೊಳ್ಳು ಕಲ್ಲದ ತುಂಡುನು ದೆತ್ತದ 4 ಅಡಿಟ್ ದೀಪೇರು 4 ಅಡಿಟ್ ಇತ್ತೆ ಪನ್ಪೇರು ಓಂ ನಮ ನಾರಾಯಣ ಅಷ್ಟಾಕ್ಷರಿ ಬೊಳ್ಳು ಕಲ್ಲು ದೀದನಗ ಓಂ ನಮ ನಾರೇಯಣ 4 ಸರಿ ಉಚ್ಚಾರ ದುವೇ ಮೂಲ ಮಂತ್ರ ನಾರಾಯಣ ದೇವ್ರನ್ನ నేను ಉಚ್ಚಾರ ಮನ್ಪುಲ ಓಡೆ ಮುಟ್ಟೆ ಈ ಲಕ್ಕೆರೆ ಬಳ್ಳಿ ಪಣ್ಣದನ ಒಂದು ಕಲ್ಲು ಚೀಪೆ ಅವಡು ಪಣ್ಣದು ಆ ಬೊಳ್ಳು ಕಲ್ಲು ಚೀಪೆ ಪುಟ್ಟದು ಕಲ್ಸೆಕರ ಆಪುಣನು ಮುಟ್ಟ 6 ಲಕ್ಕದಿನ ಇಜ್ಜಿ ಕಲ್ಸೆಕರೆ ಹಾದು ಅಗ್ಗಿನಾಗ ಕಲ್ಸೆಕ್ಕರೆ ಚೀಪೆ ಪುಟ್ಟನು ಅಂಚೆನೆ ನಮ್ಮ ಭವಿಷ್ಯತ್ತಿಲ್ಲ ಪ್ರತಿ ಒಂಜಲ ಸುರುಟು ನಮ್ಮ ಕೈಪೆಂದು ದೆತೊನಗ ಇಂದು ಕೈಪೆ ಪನ್ಪಿನೇನು ಯಾನು ಕೊಡಸಾದಿರ ಅನುಭವಿಸಿನೇ ನಿಕ್ಲಿಯತ್ತ ಪಟ್ಟಿನೇನು ಸಾಧನಕ್ಲೋಟ ಪೋದು ಒಂದು ತಿಂದದು ಯಾನು ಅನುಭವಿಸ್ತೀನಿ ಅಕ್ಲೋಟ ನನಗೆಂಡ ಕೊಲ್ಲೂರಿಗೆ ಪೋಯ ಕೊಲ್ಲೂರಿಗೆ ಪೋದನಗ ಕೊಡಸಾದ್ರಿಗೆ ಪೋಡು ದಾದ ಮಲ್ಪೋಡು ನೆಂಕ್ ದಿಕ್ಕು ತೋಜ್ಜಿ ಪೋಡೆ ದಾನೆ ಮಲ್ಪೋಡು ಆತನಗ ಒಂಜಿ ಸಾಧು ಬತ್ತದು ಮಳಿ ಅಲ್ಡಿಕೇನರು ಈ ಕೊಡಸಾದ್ರಿಗೆ ಪಾಯರಂದು ಬೈದಿನ ಎಲ್ಲ ಐತು ಬರ್ತಾ ಅಲ್ಲಿ ಕುಂತಾವ ನಿಜವಾದ ಪೋಡು ಎಂಚ ಪೋಡು ಪಣ ಹೆಂಗೆ ಗೊತ್ತುಜ್ಜಿ ಎಲ್ಲ ಅಲ್ಲಿ ಕುಂತು ಈತು ಪೊರ್ತು ಈತು ಗಂಟೆಗೆ ಬನದು ಅಂಚ ನಿದ್ರೆ ಇಜ್ಜಿ ನಂಗೆ ಅವು ಆ ದೇವಸ್ಥಾನ ಪೊಲ್ಲ ನಿದ್ರೆ ಇಜ್ಜಿ ದಯಪಂಡ ನಮ್ಮ ಪೋತಿನ ಅನ್ನೆ ಅಂಚ ಪೋಂಡು ಸೋಪಾರ್ನೆಕೆರೆ ಮುರ್ಕುನು ಭತ್ತದ ಮೂಲ ಇಡೀ ಅಂಗನ ಮಡಸನ ಮಾತ ಪಾಡ್ದು ಒಂಜಿ ಸುರುಟೆ ಬಟ್ಟರೆ ಕಲಶ ಐನು ಮಾತ ಪಾಡ್ದು 6 ಪನ್ನಿನ ಟೈಮ್ ಹಿಡ್ದು ಅರ್ಧ ಗಂಟೆ ದುಂಬೆ ಬೋದು ಉಂಟು ನಲ್ಪ ಆತನ ಬತ್ತೀರ ಒಂಜಿ 2-3 ಚೀರಾವ್ ಮಾತ ಪತ್ತೊಂದು 2 ಚೀರಾವ್ ಯಾನ್ ದೆತ್ತೊಂಡೆ ಪೋಂಡು ನಡತ್ತೊಂದು ಪೋದು ಮಿತ್ತಿ ಎತ್ತಿನಾಗ ತಿರ್ಗದು ತುಯ್ಯರೆ ನಾನು ತಿರ್ಗು ತೂದಾನಾಗ ನಾಳೆ ಇನ್ನೇನು ದೇರ್ಸೊಂದು ಬರೋದಿಲ್ಲ ಏನು ಇವಾಗ ಬಾಜೆಲ ಹಾಪಣ್ಣ ಬಡಾಪಣ್ಣ ಇಚ್ಚಿ ನಾನು ಕೊಯ್ಲ ಅನ್ನು ಕೊಯ್ಲ ಯಾಕಡೆ ಪಂಡ್ಯತೇನು ಕೊಯ್ಲ ಮನದು ಮಸ್ತ್ ಕೊಯ್ಲ ಗುರ್ತದಿಲ್ಲ ಅಗ್ಗಿಲ್ಲ
ಈ ಯಾಪಾಮೂಲು ಕಾಡರ್ ಬತ್ತು ಕುಲ್ಲೊಡಲ ಈ ತಪ್ಪುದ ಗುರ್ತದೀಲ ನುಪ್ಪಿಜ್ಜಿ ನೀರಿಜ್ಜಿ ಪನ್ಪಿನ ಭಯ ಬೊರ್ಚಿ ನಿಕ್ ನೇಣಿ ಅಗ್ಗಿದ ಚಿನ್ನಂದಾಂಡ ನಿಕ್ ಅಂಬುರ್ತ ಬಡವು ಆ ಶಕ್ತಿನ ಕೊರ್ಪುನ ತಪ್ಪುಂದು ಪನ್ನದು ತೋಚ್ಪತ್ ಕೊರ್ತಿನ ಸಾಧು ಶ್ರೀಶಕ್ತಿ ಸ್ವಾಮಿಲು ಪನ್ಪಿನಾರಾರು ಶ್ರೀಶಕ್ತಿ ಈಶ್ವರಲಂದು ಆ ಪುದರ್ನ ಯಾರು ದೀತಿಯರು ಅರ ಕದ್ರಿ ಮಂಗಳದೇವಿ ಬೂರಾರು ಸಂಚಾರ ಪೋಂತಿರಾರು ಕೊಡಶಾದಿರ ಜಾಸ್ತಿ ಕುಲ್ಲೊಂತಿನಾರು ಅರ್ನ ಒಟ್ಟಿಗೂ ಮಸ್ತ್ ದಿನ ಅಲ್ಪ ಕುಲ್ಲೋದು ಈ ರೀತಿಡ್ ಅಲ್ತ ಸಾಧು ನಕ್ಲ ಇಂಚಿನ ದಾನೆ ಪಂಪಿನ ಈ ಅಯ್ಯಪ್ಪ ಸ್ವಾಮಿನ ನೆಕ್ ಬಣ್ಣಗ ನಂಗೊಂದು ಭಾರಿ ಅಗತ್ಯ ಬೋಡಾಪನು ಸಾಧು ನಕ್ಲ ವಿಷಯ ಅವೇ ಪಣ್ಣ ಬ್ರಾಹ್ಮಣಿ ಮೂರ್ತೋಡ ದಾಯಗಾತು ಪವಿತ್ರತೆ ಬಯ್ಯದ ಪೊರ್ತು ಇಂಚಿನ ಪಂಡ ಅಕ್ಕಲು ಕುಲ್ಲುನು ಬ್ರಾಹ್ಮಣಿ ಮೂರ್ತೋಡ್ಲ ಬಯ್ಯಡ ಪೊರ್ತರು ಮಾತ್ರ ಜಪಕ್ಕೆ ಕುಲ್ಲುನು ಬಾಕಿ ವಾಪುರ್ದು ಲಂಚ ಕುಲ್ಲು ಜರಕುಳು ಐನೇನು ಮಾತ್ರ ತೋಚ್ಪಾದ ಕೊಡ್ತೀನ ಸಾಧು ನಕ್ಕಲ್ದ ದೆತ್ತೊಂದು ಬತ್ತಿನ ಅಂಚಿನ ಎಂಕ್ ಆ ಪರಮಾತ್ಮ ಒದಗಾದ ಕೊಡ್ತೀನಿ ವರದಾನ ನನೊಂಜಿ ದಾಣಿಕೆ ನಂದ ಎಂಕ್ಲು ಅಯ್ಯಪ್ಪ ಸ್ವಾಮಿನ ಸನ್ನಿಧಾನಗೆ ಪೋನಾಗ ಇತ್ತೆ ಎಂಕ್ಲು ಊಲ ಬುರ್ಚಿ ಪಣ್ಣ ನೀಟ್ರ ಅದು ಕುಲ್ದ ಶಿಬಿರದ ಮಾತ ಪಣ್ಣ ಅನುಭವಿಸ ಸಾಕಾತನ ನಾನು ಪ್ರಾಯ ಪೋನಾಗ ಕಷ್ಟತೆ ಪಣ್ಣದು ನೆರೆದಂತೆ ಬಿದಾಯ ಬರೋದಿಲ್ಲ ಆಂಡ ಸನ್ನಿಧಾನಗು ದೇವರೆತ್ತದ ನಿಕ್ಲಂಚಿನ ಇರನ ಗುರು ಜಯೇಂದ್ರ ಗುರುಸ್ವಾಮಿ ಅರ್ನೊಟ್ಟುಗೊಪ್ಪನ ಮಾತಿರಗ್ಲಿ ಅನ್ ಪಣ್ಣ ಜೀವದ ಗಂಟೆ ಇದ್ದೇರು ಬತ್ತಿ ಪೊಗ್ಗಿಪೆಟ್ಟಿಗೆ ಅವು ಜೀವದ ಗಂಟು ದಯಕೆಂಡ ಜನಬಲ ಸಂಪಾದನೆ ಮಲ್ಪುಲ ಧನಬಲ ಸಂಪಾದನೆ ಮಲ್ಪೋಚೆ ಎಂಕ್ಲು ಮಲ್ದಿನವು ಜನಬಲ ಓಲ್ ಪೊನಲಿತ್ತೆ ಕರಿಯಂಗಲೋಗ ಪೊಲಲಿ ಪೋನಲ ಅವುಲ್ಲ ಅಂಚನೆ ಅಕ್ಲು ಏನನ್ನ ನಿಂಗುವೆರಿ ಅಂಚನೆ ಮರವರು ಇನ್ನು ಮಾತ ನಮ್ಮೊಂಜಿ ಶಿಬಿರಲುಲ್ಲ ಕನಂದೂರು ಮಾತ ಅವು ಪೂರ ಜೀವದ ಗಂಟು ದಯಕೆಂಡ ಪೋದು ದೇವರೆತ್ತಾದ ನಮ ದನಕ್ಕೂ ಬಯಕದಿಸಿ ಜನಕ್ಕೂ ಆ ಪ್ರೀತಿಗೆ ಸೋತದು ಯಾಪಲ ತರೆ ಬಗ್ಗ ಒಂದುಪ್ಪೇನೆ ನಿಕ್ಲ ಪ್ರೀತಿಗೆ ಯಾಪಲ ತರೆ ಬಗ್ಗ ಒಂದುಪ್ಪೆ ಇಂಚನೆ ಶಿಬಿರ ಗುರುಸ್ವಾಮಿನೊಟ್ಟಿಗೆ ಪೋನಾಗ ಪ್ರಾರಂಭದ ಪನ್ಪಿನ್ಯಾನು ಐನು ಬಸ್ ಆಜಿ ಬಸ್ ಜನ ಕದಿರಿರ್ದು ಪಿದಾಡುನು ವಿಕ್ರಮ್ ಗುರುಸ್ವಾಮಿ ಮಾತೆಲ್ಲ ನೇನು ಕಂಟ್ರೋಲ್ ಮಲ್ತೊಂದು ಪೋದಾನಾಗ ಎರೆಮೆಲೆಟ್ ಪಿದಂಡು ಅಲ್ಪರ್ದ ಸ್ವಾಮಿನಕ್ಲ ತೋಡು ಅಳುದೇಗ ಪೋಣು ಅಲ್ಪ ಗಂಜಿಯ ಓಡು ಬತ್ತಿನಕ್ಲ ಕಟ್ಟಿಗಿದ್ದು ಪೋಡು ಮಾತ ಜಬದರಿ ಇತ್ತಂದು ಅರ್ನೊಂದು ಬೇತಿಲ್ಲ ಮಾತ ಸ್ವಾಮಿನಕ್ಲು ಇತ್ತೀರ ಏನಾದ್ರು ಹೆಚ್ಚದಕ್ಕಳಿತ್ತಾರೆ ಅಂಚೆ ಮಾತನೇನು ಮಾತು ಆದಾದದು ಪಂಬೆ ಬತ್ತು ಪಂಪ ಸದ್ಯ ಯಾರುಂಡು ಎತ್ತೋ ಜನಕ್ಲು ಬತ್ತದು ವನಸ್ ಮಲ್ತು ಪೋಪುನ ಅಂಜ ಪಂಪ ಸದ್ಯ ಅರ್ನೊಟ್ಟು ಪೋದು ಇಂಚ ಮಾತಾದಾದ ಒಂದು 13 ತಾರೀಕು ರಾತ್ರಿ ಪಿದಣ್ಣು ರಶಿ ಪ್ರತಿ ವರ್ಷ ಎಂಕ್ಲು ದಾನೆ ಮಲ್ಪ ಸ್ವಾಮಿಯ ಸತ್ಯ ಬನ್ಪೆನ್ನಿಕ್ಲ್ದ ಒಂದು ಎತ್ತೋ ಜನ ತೂಪಿನ ಶಬರಿಮಲೆಗೆ ಆ ಮೂಜಿ ಸಾದಿ ಗೋಡು ನಡೆ ಮುಟ್ಟ ಶಬರಿಪೀಠ ಕರೀದು ಅಲ್ಪರ್ದ ಬೊಕ್ಕ ಎಂಕ್ಲೆ ಪಂಡ ಈತ್ ಜನನ ಸುಧಾರ್ಪಡತ್ತೆ ಅವಳು ವ್ಯವಸ್ಥೆ ಮಲ್ಪಡತ್ತೆ ಎಂಕ್ಲು ದೇವರೆತ್ತದ ಉಲಾಮಾರ್ಗೋಡ ಪೋಪಿನಂಜಿನ ಪ್ರಯತ್ನ ಬರ್ಪ ಅವಾಗ ಪ್ರಯತ್ನ ಬರೀರ ಆಗಿನದಾದ ಮಲ್ಪನು ಒಂದು ಈತ ಜನನು ಅವಾಗ ಒಟ್ಟಿಗೂ ಮಾತಿರಲೊಲ್ಯಾರ ಪೋದು ಓಡಿ ಎತ್ತನಿಗೆನ್ನ ಶಬರಿಪೀಠ ದೌನು ಜಪ್ಪತ್ತೆ ನೆತ್ತ ಶಿಮರ್ಶಿದ ಬಿರಿ ಬರೋರ್ದುಂಬು ಮಿತ್ ಎನ್ನೊಟ್ಟು ಇತ್ತಿನ ಸ್ವಾಮಿನಕ್ಲೆ ಪೂರಾ ಕ್ಯೂಟು ಪಾಡ್ದು ಕಡಪಡ್ದು ಕೊರಿಯ ವಾ ನಮ್ಮನೆ ಮಲ್ತನಲ್ಲ ಏನನ್ನು ಪಾಯರ ಬಿಡು ಪೂಜೆ ಪೊಲೀಸ್ ಯಾನ್ ಬಾಕಿ ಅದು ಸ್ವಾಮಿನಕ್ಲು ಮಸ್ತ್ ದುಂಪೋಯರೆ ಪೋದು ಯಾನ್ ಪನ್ನೆ ನಿಕ್ಲು ಪೋಲೆ ಒಂಜೇ ಕಣ ಪೋಲೆ ನಿಕ್ಲು ತೂಕ ಅಂಚ ಯಾನ್ ಅಲ್ಪನೆ ಬರಿಟ್ಟು ಕುಲೋನೆ ದಾಲ ಮಲ್ಪೆರೆ ಪೊಲೀಸ್ ತಕ್ಲ ಅಲ್ಪನೆ ಇಲ್ಲೇರೆ ದಾಲ ಮಲ್ಪೆರಲ್ಲ ಆಪುಜಿ ಆತನ ಒಂಜಿ ಮಲ್ಲ ಬ್ಯಾಚ್ ಬತ್ತನು ಎಸ್ಐಡ ಐಡಿಯನ್ ಕಾರ್ ತೋಚಿಪಾಯಿ ಸುಮಾರು ಜನ ಒಲ್ಲೇರು ಆಕ್ಲೇನು ರಡ್ಡು ಪೊಲೀಸ್ ಆಕ್ಳು ಬತ್ತದು ಸೀದಲೆ ತುಂಬೇರು ಆಕ್ಳೊಟ್ಟಿಗೆ ಯಾನ್ಲ ಪೋಯನು ದೇವರ ಲೆಪ್ಪಾರಿತ್ತನಾಡ ಅರಗಿ ಅರ್ನ ಭಕ್ತೇನು ತೋಡುತ್ತನಾಡ ಆರ್ ಲೆಪ್ಪುಡಾದ ಆರು ತೂಪೇರು ಆ ಪಡಿಟ್ಟು ಜನನು ಉಂತಾದು ಪಡಿ ಏರಾದು ಕೊಡಿಮರ ತೊಲ್ಪಲ್ಲ ಪೋದು ಅಲ್ಪ ಜನಕ್ಲೇನು ತಲಪಾದು ಅವಳು ದೇವರನ ದರ್ಶನ ಮಲ್ಪದೇರು ಪರಮಾತ್ಮ ದರ್ಶನ ಪಡಿಟ್ಟು ಕೂಡ ದೇವರನ್ನ ಕೊಡಿಮರ ತೋಲಾಯ್ ಈಜಿಂದಾಂಡ ಕೊಡಿಮರ ತೋಲಾಯ್ಡೆ ಪೋಪಿನ ಕಟ್ಟೆ ಕೊಡಿಮರ ತೋಲಾಯ್ಡೆ ಪೋದು ಅಲ್ಪ ದೇವರ ದರ್ಶನ ಈ ರೀತಿಯ ದೇವರ ದರ್ಶನ ಕೊಡ್ತೀರ ಅಂಚಿತಿಂದ ಯಾಕೆಂಡ ಪರಮಾತ್ಮ ಯಾನಕ್ಕೆ ಎಣ್ಣಿ ಒಂಜೆ ಪರಮಾತ್ಮ ಯಾನ್ ಎಂಕೋಸ್ಕರ ಯಾನ್ ತಪ್ಪು ಮಲ್ದಿಸಿ ಯಾನ್ ಮಲ್ತಿಂದಾಣಿಕೆ ನನ್ನ ಗುರುಸ್ವಾಮಿನ ಮರ್ಯಾದೆ ಪಾಯರ ಬಳ್ಳಿ ಸ್ವಾಮಿನಕ್ಲೆ ತೊಂದರೆ ಇರಬಲ್ಲೆ ಎಲ್ಲೇ ನಮ್ಮ ಗುರುಸ್ವಾಮಿನೊಟ್ಟು ಎಂಕ್ಲು ಅಂಚಾಪು ನಿಂಚಾಪು ಎಂಕ್ಲು ಬರ್ಪೂಜಿ ಪನಿ ಇರಬಲ್ಲೆ ಅಕ್ಲ ಮನಸ್ಸು ಬರೋಡು ಎಂಕ್ಲ ಗುರುಸ್ವಾಮಿನ ಬಿಡ್ರೆ ಬಲ್ಲಿ ಪನ್ಪನ ಉದ್ದೇಶ ಆವಡು ಪನದ ಒಂಜಿಂದು ಎನ್ನ ಘಟನೆ ನಡತಿನ ನನೊಂಜಿ ಘಟನೆ ದಾನಿಕೆ ನಂದ ಈ ಅಯ್ಯಪ್ಪ ಸ್ವಾಮಿನ ಪಡಿಪೂಜೆ ಆದ ಕಟ್ಟಿಜ್ಜಂದೆ ಪೋಪುನಂಜಿ 7 ಜನಕ್ಕೆ ಮಾತ್ರ
ಅವು ಆ ಅಲಂಕಾರ ಉಪ್ಪುನಾಗ ಹಾಂ ಪಡಿ ಅಲಂಕಾರ ಉಪ್ಪುನಾಗ ಏರು ಮಲ್ಪ ಇರ್ತುಲ್ಲೆ ಅಕ್ಲೆಗೆ 7 ಜನಕ್ಕೆ ಮಾತ್ರ ಬೆತ್ತ ಏರಿಗಳಾಗಿ ಖುಷಿ ಅಂಚ ಮಹಾಪೂಜೆ ಆ್ಯಂಡ್ ಮಹಾಪೂಜೆ ಆದ ಐಟ್ 7 ಜನ ಪೋನಾಗ ಒಂಜಿ ಎನಲ್ಲ ಒಯ್ತೊಂದು ಪೋಯರು ಆ ಪಡಿಟ್ಟು ಅಲಂಕಾರ ಉಪ್ಪನಾನೆ ಪಡಿಟ್ಟು ಪೋದು ದೇವರ ದರ್ಶನ ಆದ ಈ ರೀತಿದ ಪರಮಾತ್ಮೆ ನಂಗೆ ಕೊಡ್ತಿನಂಚಿನ ಕೆಲ ಒಂಜಿ ಸಣ್ಣ ಪುಟ್ಟ ಆತ್ಮಲ್ಲ ಜನ ಯಾರ್ಯಾನ ಪೋತುಜ್ಜಿ ದೇವರತ್ತಾದ ಇನಿಕ್ಲ ಎಂಕ್ ಕನ್ಯಾಸ್ವಾಮಿ ಬತ್ತದ ಅಡ್ಡ ಬರ್ನ ಯಾನು ಕೊರಪೆದ ಯಾಕೆಂಡ ಆದ್ಯತೆ ಕೊರೋಡೆ ಐಕೆ ಅಯ್ಯಪ್ಪ ಸ್ವಾಮಿಗಿಲ್ಲ ಕನ್ನಿ ಸ್ವಾಮಿ ಪಂಡ ಭಾರಿ ಮೋಕೆ ಭಾರಿ ಮೋಕೆ ದಯಕೆಂಡ ಅರ್ನ ಬ್ರಹ್ಮತ್ವನ ಒರಿಪೆರ ಪೋಪಿನಿ ಅಂಚಾದುಪ್ಪನಾಗ ಇನಿಕ್ಲ ಆ ಬ್ರಹ್ಮತ್ತುಡೆ ಆರ ಉಪ್ಪುಡು ಪಂಪನ ಉದ್ದೇಶ ಕನ್ಯಾಸ್ವಾಮಿ ನಕ್ಲೆಗೆ ಹಾಯ್ನೇರ್ದ ಅವರ ಆ ಕನ್ಯಾಸ್ವಾಮಿ ನಕ್ಲ ತತ್ವನೇ ಎಂಕುಲ್ಲ 8 ವರ್ಷ ಪೋನಲ್ಲ ನಮ್ಮ ಪಾಲನೆ ಬಕ್ 8 ವರ್ಷ ಪೋಯ್ 8 ವರ್ಷ ಪೋಯ್ ಪಂಡ ಒಂಜಿ 10 ವರ್ಷದ ತುಂಬ ಅಲ್ಪ ಕತ್ತೆ ಏತೂಲ ಬೇಲೆ ಮಲ್ ತೊಂತುನು ಎಂಕ್ಲು ಸುರುಟು ಪೋನ ಕತ್ತೆನೇ ಸಾಮಾನು ಕೊಂಡೊಂತೀನಿ ಐಕು ದುಂಬು ಅಲ್ಪ ಟ್ಯಾಟ್ರ ಅವಡು ಓಲ ಬಲ್ತೊಂದು ಇತ್ತಿಸಿ ದಾಳ ಎತ್ತಿಜಿ ಅವು ಮಾರ್ಗಲ್ ಇತ್ತಿಜಿ ಅಪಗ ಕತ್ತೆಡೆ ಕೊಂಡೊಂತೀನಿ ಅಪಗ ಆ ಕತ್ತೆ ಅವಳು ನಿತ್ಯ ಅರ್ಚಕೈತೆ ನಿತ್ಯ ಸೇವೆ ಮಲ್ಪನ ಐತೆ ಅಪಗ ಆಯ್ವಾ ಗುರುಸ್ವಾಮಿ ಆದಿತ್ಯನಾಗ ಆ ಜನ್ಮ ಬತ್ತದ 7 ವರ್ಷದ ಮಳೆತ ದೇವರ ದರ್ಶನ ಅಲ್ಪಣಿ ಇತ್ತದ ಆಂಡು ಪಂಪಿನ ಕತ್ತೆ ಪನೀರ ಉಂಡ ಯಾನು 7 ವರ್ಷದ ಆಯ ಪಂಡದು ಅಪಗ ನಮ್ಮನ್ನ ಅಲ್ಪ ಐವ ಪಂಪಿನ ದಾದೇಕ ಸ್ವಾಮಿ ಅತೆ ಯಾನಕೇನು ಈತೆ ಲೆಕ್ಕದಿಯರ ಇಜ್ಜಿ ದಾನಿಕೆಂಡು ಯಾಪ ಏತು ಸರ್ತಿ ಪಣ್ಣ ದಾದನ ದೇವರ ಲೆಪ್ಪೆರು ಬಲ ಪನ್ಪೆರಡ ಪಿದಾಡ್ಗ ನಮ್ಮ ಆರು ಲೆಪ್ಪೋಡು ನಮ್ಮ ಪಿದಾಡೋಡು ಅತ್ತಂದೆ ಆರು ಲೆಪ್ಪಂದು ಈ ಬಗ್ಗೆ ನಂಗೆ ಪಾಯರ ಸಾಧ್ಯನೇ ಇಜ್ಜಿ ಕಣಲ ಕಟ್ಟಣ ಬೊರ್ಚಿ ನಮ್ಮ ಕಾಸು ಎಕಡೆ ಪಂಡಿಲಕ್ಕನೆ ದೇವರು ನಮ್ಮ ತೂರ ಪೋಪುನತ್ತೆ ಆರು ಅಲ್ಪ ಕುಲ್ಲುದು ನಮ್ಮನ್ನು ಲೆಪುಡ ತೂರ ಇತ್ತು ನಾಡು ಲೆಪುಡಾದ ಅನುಗ್ರಹ ಮಂತ್ ಬಕ್ಕ ಪಿರೋ ಕಡಪುಡು ಕಡಪುರ ಪೊರ್ಲುದ ದೇವರ ದರ್ಶನ ಕೊರ್ದು ಆರು ಒಂಜಿ ವರ್ಷ ಈ ವರ್ಷದ ನಿನ್ನ ಪೂರ ಮುಗಿನ ಬಾಲೆ ಪೋಲೈ ನನ್ನ ಬರ್ಪೆರ್ಸ ಕೂಡ ಬಲ ಪನದು ಅವೇ ಪನ್ಪಿಂದಾನೆಕೆಂಡ ಪೂರ ಅದು ನೇಯ್ತಾರೆಲ್ಲ ಜಾಗ್ರತೆ ಮನ್ಪುಲೆ ಸ್ವಾಮಿ ಪೊರ್ಲುಡು ದರ್ಪುಲೆ ಕೊಂಚ ಆಚಾರ ವಿಚಾರ ಉಪ್ಪಾಡು ಸನ್ನಿಧಾನ ನಮ್ಮ ಬಂಗ ಬತ್ತದ ಪೋಪ ಬಂಗ ಬತ್ತದ ಆ ತಾರೈನ ಕೊನಪ್ಪ ಐನು ಪೊರ್ಲುಡು ದರ್ತದಾರನ ತರೆ ಕೊಂಜಿ ಬಟ್ಟ ಅಭಿಷೇಕ ಆದ ಐನು ಆದು ಪೂರ ಆದ ಪಿರ ಬತ್ತದ ನಂಗೆ ಕೊಡಿಮರ ತಲ್ಪಂತೆ ಇತ್ತೆ ಉಂತರ ಶಿರಾಪುಜಿ ಅಪಗ ಸೀದ ಪಿರ ಬಣ್ಣ ಗೋಲ್ ಬರೋಡಕ್ಕೆ ಏನಂದ ಅಶ್ವಥ ಮುದೇಲಿಡ ಬತ್ತದುಂತೋಡು ಆಪೆದ ಮೇಟ್ ಅಗ್ನಿಕುಂಡ ಈ ಮೇಟ್ ಅಶ್ವಥ ಮರ ನಡು ಸ್ವಾಮಿ ನಕ್ಲು ಪೋಪೇರು ಆಯ್ತು ಈ ಮೇಟ್ ನೀರಲ್ಲಿ ಒಪ್ಪಣು ಪಿರ ಬಣ್ಣಗ ನಂಗೆ ತಾದಿನ ಅಲ್ಪ ಉಂತುದು ರಡ್ಡು ಕೈ ನೀಡಿದಕ್ಕೇನ್ಲೆ ಪರಮಾತ್ಮ ಬೇಗಿರ ಸನ್ನಿಧಾನ ಕುಡಾರ ಬರಿಯರ ಎಂಕಿ ಯೋಗ ಕೊರಲೆ ಅನ್ನೋದು ಕಾಸು ಕೊರಲೆ ಬಂಗ ನಂಗೆ ಬಡ ಪುನರೇ ಗೊತ್ತುಪ್ಪುಂಡು ಎನ್ನ ಬಾಳೆ ಬಡ ಒಂದುಂಡು ಕೊರಲೆ ಕೊಲ್ಲೂರು ಪಾಪರ ಎತ್ತೋ ಸಾಧನಕ್ಕೆ ಲೈನ್ ನಟ್ಟೊಂದು ಉಪ್ಪಿರತ್ತೆ ಓಲಾ ಬರಿಟ್ಟು ದಾಲಾ ಚಿಂತೆಜ್ಜನೆ ಕುಲ್ಲೊಂದು ಉಪ್ಪೈತೆ ಕೊರಲೆ ಅವು ದೇವರಿರೆ ಜ್ಞಾನ ಕೊರಪಿನ ಆಯ್ಗ ಬಡ ಆತ ನಿನಿತ ಖರ್ಚು ನಿನ್ನ ಕೊರು ಪಂಡದು ಜ್ಞಾನ ಕೊರಪಿನ ಇರೆಗ ಆಯ್ಗ ಕೊರಲೆ ದಯಕಂಡ ದೇವರಿಗೆ ಪಕ್ಕ ಕೈತಲಾತೆ ದೂರ ಉಂಟುದು ನಟ್ಟುಜೆ ಎನ್ನ ಬಡಾಪನ ದೇವರೇ ಗೊತ್ತುಂಡು ಆ ತೋರ್ತನಗೆ ಏರಲ್ಲ ಕುರುವೇರೆ ನಂಬಿಕೆ ವಿಶ್ವಾಸ ಇಂದುಲಂಜನೆ ನಂಬಿ ಕೆಟ್ಟವರಿಲ್ಲ ಅಂಚಾನಗ ನಂಬಿಕೆ ಪ್ರಾಮುಖ್ಯ ನಂಬಿಕೆ ವಿಶ್ವಾಸ ಆಚಾರ ವಿಚಾರ ಈ ರೀತಿ ಅಯ್ಯಪ್ಪ ಸ್ವಾಮಿನ ವೃತ್ತಾರ್ಥ ಆಚಾರಕ್ಕೆ ಬಂದಾಗಿತ್ತೆ 41 ದಿನ 41 ದಿನ ತೊಂಡು ಇನಿ ಪಾಡ್ದೆಲ್ಲ ಪೋಪುನಕ್ಲುಲ್ಲೇರಿ ಯಾನ್ ಒಂಜಿ 15 ದಿನ ಮಂತದ ಪೋಪುನಕ್ಲುಲ್ಲೇರಿ 21 ಮಂತನ ಆ ಒಂದುಲ ಪನ್ಪುನಕ್ಲುಲ್ಲೇರಿ ಈ ವಿಚಾರ ಯಾಕೆಂಡ ಪರಮಾತ್ಮನ ನಮ್ಮ ಬೆನ್ಪುಲ್ಲಂಚಿನ ಒಂಜಿ ತಿಂಗಳು ಬೆಂದಡ ಮಾತ್ರ ಒಂಜಿ ತಿಂಗಳ ಸಂಬಳ ಒಂಜಿ ತಿಂಗಳು ಬೆನಂದೆ ಒಂಜಿ ತಿಂಗಳ ಸಂಬಳ ಕೊರಲೆ ಪಂಡ ಕೊರ್ಪುಜ್ಜೇರು ಇಡೀ ಪರಮಾತ್ಮನ ಆಚಾರ ವಿಚಾರ ಮಲ್ಪೆರೆ ನಂಗೆ 15 ದಿನ ಆವಡೆ ಒಂಜಿ ತಿಂಗಳಾಡು ಯಾವುಚಿ ಅವು ಪ್ರಾರಂಭೋಡ್ದು ಇತ್ತೆ ಮುರಾಣಿ ಸಂಕ್ರಾಂತಿದ ರಡಿ ದಿನಕ್ಕೆ ದುಂಬು ಎಂಕ್ಲು ಮಾಲೆ ಪಾಡ್ದ ಎಂಕ್ಲು 14ಕ್ಕೆ ಪೋಪಿನಿ ಅಲ್ಪ ಪಿರ ಬಣ್ಣಗೆ 28 ದಿನ ಆಪುನ ಪನ್ಲೆ ಜನವರಿ 48 ಜಾಸ್ತಿ ಆಪನು ಜಾಸ್ತಿ ಆಪನು ಅಪಗ ಆಪನು ದಾಯಕ್ಕೇನಂದಾಂಡ ಏತ್ ಹೆಚ್ಚಾಂಡ್ ಆತ ನಂಗೆ ಲಾಭ ನಮ್ಮ ಪಿಕ್ಸರ್ ದಿನದ ಫಲ ಬಡ್ಡಿದ ಕಾಸು ದೆತ್ತೊನ್ನು ಕೊರಲೆ ದೇವರೇ ಪಣದು 15 ದಿನ ಬೆಂದನ್ನ ಪೂರ ವೃತ್ತ ಆ ಪೂಜಿ ಅರ್ಧೋಡು ನಾನೊಂಜಿ ದಾನಕ್ಕೆ ಏನಂದನ ಮಾಲೆ ಲೇಟ್ ಅಪಗ ಪಿರಾವ್ರದು ಬರ್ಪುನಕ್ಕಳು ಗುರುಸ್ವಾಮಿ ಪಾರ್ದಿದ್ದೀರಿ
ಆರು ಪಾಡ್ದು ಆಯಿ ಬೊಕ್ಕರ ದಿನ ಕರಿದು ಪಾಡ್ಗ ಅಂಚಾಪುಜಿ ಯಾಪ ಗುರುಸ್ವಾಮಿ ನಕ್ಲು ಫಸ್ಟ್ ಪನ್ಪ್ಯಾನ್ ಗುರುಸ್ವಾಮಿ ನಕ್ಲು ಸುರೂಟು ಬದಲಾವಣೆ ಆಲೆ ಎನನ್ನು ಯಾನು ತಿದ್ದೋಡು ಫಸ್ಟ್ಗೆ ಎನನ್ನು ಯಾನು ತಿದ್ದದು ಎನ್ನ ಅಂದಂದು ತೋಚ್ಪದ ಕೊರನ ಮಾತ್ರ ನಾನು ರೇಪನೊಲಿ ಪ್ರಪಂಚದ ಮ್ಯಾಪ್ನ ಚಿದ್ರ ಮಲ್ತದು ಟೇಬಲ್ದ ಮೇಲೆ ಪಾಡ್ನು నేను ಸರಿ ಮಲ್ತು ಕೊರಲೆ ಪಂಡ ಸರಿ ಮಲ್ಪರ ಆಪುಜಿ ಮೆಲ್ಕು ಪಾಡ್ನು ಮೆಲ್ಕು ಪಾಡ್ದನಾಗ ಒಂಜಿ ಉಗುರು ತೋಜಿನು ಅಲ್ಪ ದಾನ್ನ ಒಂಜಿ ಆಕರ್ಷಣೆ ಬರ್ಪನು ಅಯ್ನು ಪೂರ ಜೋಡಣೆ ಮಲ್ತೊಂದು ಪೋನಾಗ ನರಮನೆನ ಆಕೃತಿ ಆಪುನವು ಪ್ರಪಂಚದ ಮ್ಯಾಪ್ ಚಿದ್ರ ಮಲ್ತು ಪಾಡ್ನ ಅವು ನರಮನೆನ ಮ್ಯಾಪ್ ಆಪುನು ಒಂದು ನರಮನೆನ ಚಿತ್ರ ಅಂಡ್ ಅಯ್ನು ಪಿರ ತಿರ್ಗದ ಪಾಡಿ ಪ್ರಪಂಚ ಕರೆಕ್ಟ್ ಬತ್ತನು ನೆತ್ತ ಅರ್ಥ ದಾನಿಕೆನ್ನ ಯಾನು ಸರಿ ಇಲ್ಲೇನ ಎನ್ನೊಟ್ಟಿಗೆ ಪ್ರಪಂಚ ಸರಿ ಉಂಡು ಅಪಗ ಮಾತ್ರ ನಮ್ಮ ಪುಟ್ಟಿನಕ್ಕೆ ಸಾರ್ಥಕತೆ ಈ ಭೂಮಿ ನಿಮಿತ್ತ ನಂಗೆ ಎಡ್ಡೆ ಜನ್ಮ ಕೊಡ್ತೀರ ಪ್ರತಿಯೊಂದು ಜನ್ಮಲ್ಲ ಶ್ರೇಷ್ಠವಾಯಿನ ನರಮಣಿ ಜನ್ಮ ಎಷ್ಟೋ ಲಕ್ಷ ರಾಶಿಡ್ರೆ ಶ್ರೇಷ್ಠವಾಯಿನ ಮಾನವ ಕುಲ ಪಂಪಿನೇನು ಎಡ್ಡೆ ಎಂದು ಕೊಡ್ತೀರ ದೇವರೇ ಅಯ್ನ ಎಡ್ಡೆಗೆ ಉಪಯೋಗ ಮನ್ಪಗ 4 ದಿನತ್ತ ಬಾಳ್ವೆ ಅಪಗ ಈ 4 ದಿನದ ಬಾಳ್ವೆಡು ಒಂಜಿ ದಿನಾನಲ್ಲ ನಮ್ಮ ಎಡ್ಡೆ ಮನ್ಪಗ ಒಂಜಿ ದಿನಾನ ಧರ್ಮ ಮನ್ಪಗ ಈ ಏತ್ ಧರ್ಮ ಮಲ್ತದಾಂದು ದೇವರ ಪೋನಗಕ್ಕೆ ಎನ್ನತ್ತಂದೆ ಆ ಧರ್ಮದ ಪಟ್ಟಿ ಆಯ್ಡುಂಡು ಚಿತ್ರಗುಪ್ತಡುಂಡು ಐದು ಕಾಯಿ ಯಮಧರ್ಮರಾಯಿವಲ್ಲೆ ಈ ಎನ್ನ ಕೈತಡೆ ಬೈದಂದಾಂಡ ಈ ಧರ್ಮದಾದ ಮಲ್ತದ ಅಪಗ ಅಂದು దానికెండ ಕಾಮಿಡಿ ಕೊಡಪದ ಆರ್ಪನ್ನ ಒಂಜಿ ಪಾತ್ರ ಸತ್ಯನೇ దానికెಂಡ ಪೋಪೆರು ನ್ಯಾಯ ತೀರ್ಮಾನ ಆವೊಂದುಂಡು ಭಾರಿ ಸಂಖ್ಯೆದ ಜನ ಸೇರಿದನು ಮೂಲೊಂದು ಜನ ಸಂಖ್ಯೆದ ಅವಳು ಜನ ಇಜ್ಜಿ ಅಪಗ ಮೂಲು ಆಯಮಲ್ದ ಧರ್ಮಕರ್ಮದ ನ್ಯಾಯ ಅವನನ್ನು ಮಲ್ಲ ಸಂಖ್ಯೆದ ಜನ ಮೂಲು ಕೂಡ ಅಂಚನೆ ಮಲ್ಲ ಸಂಖ್ಯೆ ಅವಳು ನ್ಯಾಯ ತೀರ್ಮಾನ ಆದ ಮೂಲು ಕೊರ್ಪಿನಿ ಧರ್ಮವನ್ನು ಪಟ್ವೇರು ಮಲ್ಪ ಅನ್ನತ್ತೆ ಅವಳು ಜನ ಇಜ್ಜಿ ಅಪ್ಪ ಮೂಲು ಜನ ಉಂಡು ಅವಳು ದಾಯ ಜನ ಇಜ್ಜಿ ನಿಕ್ ದೇವರು ಏತು ಕೊಡ್ತಂದು ಪನಿಯರ ಪೋಪು ಜತ್ತಿ ಏಕ ಜನ ಇಜ್ಜಿ ಅವಳು ನಮ್ಮ ದೇವರು ಏತು ಕೊರಿಯ ಪಂಡದ ಏರ್ಲ ಪನ್ಪುಜ್ಜಿ ಅಪ್ಪಗ ಅಂಚಿನಲ್ಪ ಜನ ಇಜ್ಜಿ ಅಪ್ಪಗ ಕರ್ಮದ ಧರ್ಮದ ನಡೆಟ್ಟು ಮಾತಲ್ಲ ಉಂಡು ದೇವರಂಕ ಕೊರ್ನೇನು ಏರ್ಲ ಪನ್ ಐಕ್ಕೋಸ್ಕರನೇ ಪನ್ಪಿಂದಾನೆಕೆ ನಂದ ಆ ಧರ್ಮ ರಕ್ಷತೋ ರಕ್ಷತೆ ನಮ್ಮ ಧರ್ಮನು ಕಾತಂಡ ಧರ್ಮ ನಮ್ಮನ್ನು ಕಾಪುಂಡು ಖಂಡಿತವಾದಲ್ಲ ಸುರೂಟು ಎನ್ನನ್ನು ಯಾನು ತಿದ್ದೋಡು ಯಾನು ಸರಿಯಾವಡು ಗುರುಸ್ವಾಮಿ ನಕ್ಲು ಪೂರ ಬದಲಾವಣೆ ಆಲೆ ಪ್ರತಿ ಒಂಜಿ ಶಿಬಿರೋಡು ಯಾಕೆಂದ್ರೆ ಶಿಬಿರ ಮಲ್ಪುನ ಐಕೆ ಸ್ವಾಮಿ ನಕ್ಲೆ ತಿದ್ದಾರೆ ಸ್ವಾಮಿ ತಿದ್ದುದು ಬದುಕದು ಆ ಪಾಲನೆ ಮಲ್ತದು ಸನ್ನಿಧಾನಗ ಪೋಡು ಅವು ಆಯ್ಜಿಂದಾಂಡ ನಿಕ್ಕುಲ್ ಎತ್ತೊಂದು ಬೋದಲ ಪ್ರಯೋಜನ ಇಜ್ಜಿ ಆರು ಮಾಲೆ ಪಾರ್ದಲ ಪ್ರಯೋಜನ ಇಜ್ಜಿ ಅಂಚಾದುಪ್ಪನಾಗ ಆಯ್ನ ದಾಯ ನಮ್ಮ ಕಳೆವು ನೋಡು ಗುರುಸ್ವಾಮಿ ಪ್ರಮುಖ ಖಂಡಿತವಲ್ಲ ಶಿಷ್ಯನಕಲು ತೂವಡಾಯಿನ ಎಂಜಿನಕ್ಕೆಂಡ ದೇವರನ್ನ ರೋಪೋಡು ಎಂಕ್ಲೆಗೆ ದೇವರು ದಯಪಂಡ ಸುರೂಟು ಏನೊಂಜಿ ಗೆಂಡ ಸೇವೆ ಮಲ್ಪೆರ ಪ್ರಾರಂಭ ಮಲ್ಪುನಾಗ ಅಪ್ಪ ಬನಲೇಡು ಸ್ವಾಮಿ ನಕ್ಲ ಎತ್ತೋ ಮರ ಊರ್ದ ಇನಿಕ್ಲ ಆರೊಂಜಿ ಪಂತಿನ ಯಾದವ ಸ್ವಾಮಿ ಪನ್ಪನಾರ ಸೆಟ್ರು ಜಾತಿಡು ಆರು ಐಕು ದುಂಬು ಒಂಜಿ ಶಿಬಿರ ಹೊಡೆದು ನಮ್ಮನೆ ಶಿಬಿರ ಅಕ್ಕಲು ಕಟೀಲು ಪೋದು ಗೆಂಡ ಸೇವೆ ಮಲ್ತದೆ ಎತ್ತೋ ಕಾಚಾರು ಪೊತ್ತದು ಬೈದರು ಆರು ಎತ್ತೋ ವರ್ಷದ ಮಲ್ಪನಾರು ಮೂಲು 5 ಬೊಕ್ಕ ಆನಾಗ ಪಂಡ್ಯರಿಗೆ ನಿಕ್ಲು ಎಲ್ಲ ಗೆಂಡ ಸೇವೆ ಮಲ್ಪರ ಆರು ಮಲ್ತದು ಗೊತ್ತುಂಡ ಆರು ಮಲ್ತದು ಗೊತ್ತುಂಡ ಇಜ್ಜಂದು ಹೆಂಗೆ ಗೊತ್ತುಜ್ಜಿ ಆಂಡ್ ಆರು ಗುಯಲಾಗಿರ ಪಂಡ ಲಾಗಿನೆ ಅನು ಗೆಂಡು ಲಾಗಿ ಪಂಡ ಲಾಗಿನೆ ಆರು ಜಪ್ಪೆರ ಪಂಡ್ಯರ ಎಂಕ್ಲು ಜಪ್ಪು ಅಂಚ ದೇವರೆತ್ತಾದ ಎತ್ತೋ ಕಿಂಟೋಲು 10-16 ಕಿಂಟೋಲು ಮಿತ್ತು ಕಣಕ್ಕೆ ಪೋತುನು ಗೆಂಡುನು ನಲ್ತದೇರು ಪೊರೆಲ್ದೇರು ಈ ಬನಲೆಡು ತುಪ್ಪ ಪೂರ ಆದು ಜಾದಿ ಇಪ್ಪುನತ್ತೆ ಒಂಜಿ 2 ಕಿಲೋತ್ತ ತುಪ್ಪ ಉಪ್ಪುನ ಕೊದಿಪ್ಪುನ ಜಾದಿ ದೀತೆ ಪೂರ ಅದು ಈತು ಬನಲೆಡೈತೆ ತುಪ್ಪ ಎತ್ತಿಸಿ ಪೂರ ದೆತ್ತದ ಮೈಕೆ ಪೂಜೆ ಒಂದಿರು ಸ್ವಾಮಿ ನಕಲು ಭಕ್ತಿ ಅವೇ ಪನ್ಪಿಂದ ನಂಬಿಕೆ ಭಕ್ತಿ ಐಕ್ ಅರಜ್ಜಿ ಯಾಕೆಂಡ ಅವು ಗುರುವಿನ ಮೇಲಿಟ್ಟ ನಂಬಿಕೆ ಆ ರೀತಿಯರು ಯಾನ್ ಪೂಜೆ ಅಪ್ಪಗ ಎಸಾಲು ಅವು ಒಂಜಿ ಬರ್ಪುನ ಆ ತಂಪುದ ಸಂಭ್ರಮನೇ ಬೇತೆ ಆ ರೀತಿ ಎನ್ನಿದ್ದು ಜತ್ತಂದ ಖಂಡಿತವಾದ ನೆಕ್ಕಪಾಲ ಬಾರಿ ಪುಣ್ಯವಂತರು ಕಾರಣ ಸರ್ತಿ ಸುರೂತ ಸಲ ಮಾಲೆ ಪಾಡಂದಾಡಲ್ಲ ಒಂಜಿ ಅಪ್ಪ ಸೇವೆ ತೆಗೆದುಂಡು ಒಂಜಿ ಗೆಂಡ ಸೇವೆ ತೆಗೆದುಂಡು ಆಯ್ಕೆ ಎಂಗ್ಲೆ ನಿಕುಲು ಅನುಗ್ರಹ ಮಲ್ತು ಕೊಡ್ತಾರೆ ಇತ್ತೆ ಇದು ಪೂರ ಕೇಂದ್ರ ಬೊಕ್ಕ ನಮಗ್ ತೆರಿಯುನ ಒಂಜಿ ವಿಚಾರ ಮಾಲೆ ಪಾಡುನ ಅವು ನಮ್ಮ ನಿರ್ಧಾರ ಖಂಡಿತ ಮಾಲೆದ ಆ ವೃತನ ಪಾಲನೆ ಮಲ್ಪುನವು ಅವು ನಮ್ಮ ನಿಯಮ ನಮ್ಮ ಒಂಜಿ ಶ್ರದ್ಧೆ ನಮ್ಮ ಒಂಜಿ ಶಿಸ್ತು ಅಂಡ ಕಡೆಕ್ಲ ಈತ್ ಪೂರ ಆಯ್ಬೊಕ್ಕ ಒಂದು ಖಾಲಿ ಒಂಜಿ ಧಾರ್ಮಿಕ ವಿಧಿವಿಧಾನ ಆವಂದೆ ನೆಟ್
ಬದಲಾವಣೆದ ಒಂಜಿ ಮಲ್ಲ ಒಂಜಿ ಸಂದೇಶ ಉಂಡು. ಉಂಡು ಕುಟುಂಬ ಸಂಸಾರನ ಒಟ್ಟು ಸೇರ್ಪೊಂದು ಪೋಪುನಂಚಿ ಇತ್ತಿನ ಸಂದೇಶಲ ಉಂಡು. ಖಂಡಿತ ಅಂಚ ಅದು ಕಡೆ ಕ್ಯಾನ್ಕೇನು ಅಯ್ಯಪ್ಪ ಸ್ವಾಮಿ ಈ ಮುಖಾಂತರ ನಂಕ್ ದಾದ ಒಂಜಿ ಸಂದೇಶನ ಕೊರೊಂದುಲ್ಲೇರ ಅತನ ನಮ್ಮ ದಾದ ಅಂತ ತೆರಿಯೋ ನೋಡಿ ತೆರೆಯೋಣ ದನಿಕೆಂಡ ಮತ್ತೆ ಯಾನೆ ಕಡೆ ಪಂಡೆ ಮಂಜೇಶ್ವರದ ಊರು ನಮ್ಮ ಮಲ್ಬಾರ್ಡ್ ಪೋದು ಅವೇ ಕಾಂಡೆ ಮಧ್ಯಾಹ್ನ ಬಯ್ಯ ಪೋಂಡು ಬತ್ತನ ಒರಂಬಾರೆಕ್ ಮಲ್ಬಾರ್ ಸರ್ವೇ ಸಾಮಾನ್ಯ ಬರ್ಪುಣು ಯಾನು 10 ಗಂಟೆ ಬಾರುಡುಪ್ಪು ತಲಪಾಡು ಅರ್ಥ ಅಂಡೆ ಈತಿ ಅನ್ ಫಾಸ್ಟ್ ದನಿಕೆಂಡ ಈತು ಋತ ಪತ್ತದು ಈತು ಸನ್ನಿಧಾನ ಪೋದು ಆತು ತುಲ್ಲ ತುಲ್ಲ ಎನ್ನ ಪ್ರಸಾದ ಇಲ್ಲ ಪೋತು ನಂದು ಗೊತ್ತು ಜಿಂಕ್ ಅಪ್ಪಾಗ ಅಂಚಿತಿನಕ್ಲು ಮಲೆಕ ಮಾಲೆ ಪಾಡೋಡ ಸನ್ನಿಧಾನ ಪೋಡ ಆತ ದಾಯಗ ಸ್ವಾಮಿನ ಪುದಾರನ ಹಾಲು ಮಲ್ಪೆರ ಪಾಡೋಡು ನಮ್ಮ ಇಲ್ಲಲ ಹಾಲು ಬದುಕಲ ಹಾಲು ನಮ್ಮ ಆರೋಗ್ಯಲ ಹಾಲು ಅಪ್ಪಾಗ ಸ್ವಾಮಿ ಖಂಡಿತವಾದಲ ನಮ್ಮನ್ನು ಲೆಪ್ಪೆರ ಪಣದಾಂಡ ಎಡ್ಡೆ ವಾಯಿನ ತತ್ವ ಕೊರ್ದೇ ಕಡಪುರನಾರು ಕೊರಗಿಯರೇನೆ ಲೆಪ್ಪುನಾರು ಇಜಿನ ಲೆಪ್ಪುಜೇರು ಲೆತ್ತೇರು ಪಣ್ಣದಾಂಡ ಐಕ್ಕ ತಕ್ಕ ಪೋಲೆ ಸನ್ನಿಧಾನಗೋ ಪೋದು ನಿಷ್ಠೆಡು ಬಲೆ ಬತ್ತದು ಮುಲ್ಪ ಸ್ವಾಮಿನ ಪುದಾರ್ ಎಂಕುಲು ಮಾಲೆ ಪಾಡ್ದ ಪಣ್ಬೆ ಶನಿವಾರ ಒಂಜಾನ ರೂತ ಪತ್ತಲೆ ತರಕಾರಿ ಕುಲ್ಲೆ ಒಪ್ಪತ್ತು ವನಸ್ ಮನ್ಪುಲೆ ರಾತ್ರಿ ಫಲಾರ ಮನ್ಪುಲೆ ಶನಿವಾರದ ಒಂಜಾನಲ್ಲ ಆ ನೆನಪುನ ದೀವನ್ಲೆ ಅಲ್ಪ ದಾರಿದ್ರ ಬರಂದು ದುಷ್ಟ ಶಕ್ತಿ ಓಲ ಪ್ರವೇಶ ಆವಂದು ಸ್ವಾಮಿನ ಭಕ್ತಿದ ವಿಚಾರಣೆ ಅಂಚನೆ ದಯಪಂಡ ಕರ್ಪೂರ ಭಸ್ಮದ ಪರಿಮಳ ಕರ್ಪೂರ ಪೊತ್ತು ನಂಜ ಜ್ವಾಲೆಗೆ ಒವೇ ಒಂಜಿ ದುಷ್ಟಶಕ್ತಿ ಪ್ರವೇಶ ಆವಂಜಿ ಲೆಕ್ಕ ಕಡಿವಾಣ ಪಾಡ್ನಂಜ ಸೊತ್ತು ಅವು ಐಕ್ ನಾಗನ ತರೆಟಿನ ಮಾಣಿಕ್ಯ ಅಂದು ಪನೊಲಿ ಅರಿವಣ ತಟ್ಟೆ ನಮ್ಮ ಸ್ವಾಮಿಗೆ ಮಲ್ಪನ ಪೂಜೆದ ಹರಿವಣ ತಟ್ಟೆ ಅವು ಸರಿಯಾದ ಗುರುಸ್ವಾಮಿ ಸರಿಯುತ್ತೀರ ಸರಿಯಾಗಿನ ಕ್ಷೇತ್ರ ಅಲ್ಪ ಅಂದಿತ್ತನ ಅವು ಮಾಣಿಕ್ಯದ ಲೆಕ್ಕನೆ ಬೆಳಗೊಂದು ಪೋವು ಅರೆಗೆ ಆರತಿ ಮನ್ಪುನಾಗ ಆ ರೀತಿಡು ಪರಮ ಭಕ್ತರಿಗೆ ತೋಜಿದ್ ಬರುವವು ಮಾಣಿಕ್ಯ ನಾಗನ ತರೆಟಿತ್ತಿನ ಆಪನ ಆ ರೀತಿದ ಮಾಣಿಕ್ಯನೇ ನಂಗೆ ದೇವರು ಕೊಡ್ತಿರಂದಾಂಡ ಅಪ್ಪಗ ನಮ್ಮ ಈ ರೀತಿದ ಮಾತ ಕಷ್ಟ ಬತ್ತದು ಸಂಸಾರ ಜೀವನೋಡು ಪೊರೆಲ್ ಬತ್ತು ಇಂಚ ಮಾತ ಮಲ್ತದು ಬತ್ತದು ಕೂಡ ನಮ್ಮ ಚಾಲೆ ಅವೇ ಪ್ರಾರಂಭ ಮಲ್ಪುನಂದಾಂಡ ನಮ್ಮ ನರಮನಿಂದ ಪಂಡ್ಪುಂಡೆ ಅಪ್ಪಗ ದೇವರ ಅಲ್ಪರದ ಕಡಪುರನಾಗ ತುಲಾರಾಶಿಡೆ ಕಡಪುರೇರು ತಕ್ಕಡಿಡೆ ಕುಳ್ಳದ ಕಡಪುರ ಧರ್ಮದ ರಾಶಿಂದ ಒಂಜೇ ಲೆಕ್ಕ ಇಜ್ಜಿನ ಒಂಜಿ ಮೇಕ ದಂಗ ಹೊಡ್ಚಿ ಒಂಜೇ ಲೆಕ್ಕ ಪೋಲ ಪರಮ ಭಕ್ತಿ ಆದ ಬೈದ ಪರಮ ಭಕ್ತಿ ಆದರೂ ಉಪ್ಪೊಲ್ಲ ಅಪ್ಪಗ ಮಾತ್ರ ಎನ್ನ ಕರುಣಾಮಯ್ಯ ಅಂಜಿನ ನಿರೇಲು ನೀನನ್ನು ಕಾಪುನು ನಾಗನ ಪನ್ಪನಮ ಪರಮಾತ್ಮ ಸಂಪುದ ಎಡೆ ಬಿಚ್ಚ ಸಂಪುದ ಗಾಳಿ ಬೀಜದಂಗೆ ಕಾಪುಲೆ ಪಣದ ಅಂಚನೆ ದೇವರು ನಂಗೆ ಹೆಜ್ಜೆಗೆ ಖಂಡಿತವಾದಲ ಪರಮಾತ್ಮೆ ನೆಟ್ಟ ನಿರಲಾದ ಉಂತ್ವೇರು ಸ್ವಸ್ಥತೆ ಅಂದು ಆಯ್ತು ಒಟ್ಟಿಗೆ ಶಿಪ್ರ ಗತಿ ಇಟ್ಟು ನಿಖಿಲೆಗೆ ಪೂರೆಲ್ಲ ಒಂಜಿ ರೀತಿ ವರನ್ಲ ಕೊರ್ಪೇರು ಖಂಡಿತ ಅವು 40 ವರ್ಷ ಪೋಡೊಂದು ಇಜ್ಜಿ 1 ವರ್ಷ ಪೋಯಿನಕ್ಲೆಗ್ಲ ಅನುಭವ ಆತಿನ ಮೂಲ ಪನೊಂದುಲ್ಲ ಖಂಡಿತ ಒಂಜಿ ದಯಕೆಂಡ ಪರಮ ಕಠೋರ ಭಕ್ತಿಡು ಪೋನುಂದಾಂಡ ವರ್ಷದ ಪ್ರಶ್ನೆನೇ ಇಜ್ಜಿ ಮುಲ್ಪ ವರ್ಷದ ಪ್ರಶ್ನೆನೇ ಇಜ್ಜಿ ಖಂಡಿತವಾದಲ್ಲ ಮುಲ್ಪ ದಾನಿಕೇನಂದ ನಿಷ್ಠೆ ಆ ಸ್ವಾಮಿ ಎಂಚ ಉಲ್ಲೇರಂದು ಐನು ತೂಂಡಾಂಡ ಈತೆ ಪನ್ಪಿನೇಣ ದಯಕೆಂಡ ಆರು ಮುರಣಿಪಿದಣ್ಣರು ಮಲ್ಲ ಜನನ ಯಾನು ಮಲ್ಲ ಜನನೇ ಅತ್ತು ಪನ್ಪಿನಿ ದನಕ್ಕೇನಂದ ಆ ತತ್ತುನು ಪತ್ತೊಂದು ಏರಾಯನೇ ಪೋಯೆ ತುಲೆ ಹಾಗೆ ಜನ ಬಲ ಯಾಪಲ ಒಪ್ಪನು ಯಾಪಲ ದಯಪಂಡ ಪಾತ್ಯರಂಜನ ವಾಕ್ಯ ಭ್ರಷ್ಟಾಯರ ಬಳ್ಳಿ ನಮ್ಮ ಕೊರ್ಪನ ವಚನ ಅವು ಭ್ರಷ್ಟಾಯರ ಬಳ್ಳಿ ಯಾಪಲ ವಚನಗೂ ಏರಾಕಲು ಕೆಬಿ ಕುರ್ದು ಕೇನಿಡ್ದುಲೆ ಅಲ್ಪನೇ ಪನ್ಪಿನಿ ಪರಮಾತ್ಮೆ ಇತ್ತೆ ದಾನಿಕೆಂಡ ಯಾನ್ ಈತು ಪಾತುರ ಪನ್ನದು ಐದಿನ ಸತ್ಯ ಪನ್ಪೇನೆ ದಾಣ್ಣ ಒಂಜಿ ದೇವರ ಜ್ಞಾನ ಕೊರ್ಪೇನೆ ಒಂದು ಸತ್ಯನಾರಾಯಣ ಪೂಜೆ ಮನ್ಪುನಗಳು ಅಂಚನೆ ಕೆಲವೊಂಜಿ ಕೋಡ್ಯಂಕ್ಲು ವಿಶೇಷವಾಗಿನ ಮಾರ್ಗದರ್ಶನ ಕೊರ್ಪ ನಮ್ಮ ಪುಟ್ಟುದ ನಂಗೆ ಆತ್ಮಹತ್ಯೆ ಮಲ್ಪನ ಅಧಿಕಾರ ಇಜ್ಜಿ ಸರ್ವ ಪಾಪ ಸರ್ವ ತಪ್ಪು ಅಪ್ಪಗ ನರಮನೆಯಾದ ಪುಟ್ಟಿ ಬಕ್ಕ ಭೂಮಿ ನಿಮಿತ್ತ ಇಂಚಿನ ನಮ್ಮ ಅನುಭವಿಸರು ಐನು ಅನುಭವಿಸೋಡೆ ಪೂರ್ವಜನ್ಮದ ಶುಕ್ರತ ಫಲ ನಂಕವು ಐನು ಅನುಭವಿಸೋಡೆ ಐಟ್ ಮೆತ್ತು ತೀರ್ಥ ಪನ್ಪಿನ ಪರಮಾತ್ಮೆ ಶನೇಶ್ವರ ಪೊಗ್ಗುವೇರು ಮಾತಿರೆಗ್ಲ ರಾಮದೇವರು ಒರಿದಿಯರು ಕೃಷ್ಣ ದೇವರು ಒರಿದಿಯರು ನಮ್ಮ ವಾ ಲೆಕ್ಕ ಅತ್ತೆ ಅಂಚಾದಪ್ಪನಾಗ ಐಟ್ ದಾಣಿಕೆ ನನ್ನ ನಮ್ಮ ಮಲ್ತಿನ ಹೆಡ್ಡೆಪ್ಪು ನಮ್ಮ ಮಲ್ದಿನ ನಿಷ್ಠೆ ನಮ್ಮನ್ನು ಕಾಪುಂಡು ಅಂಚ ದೇವರನ್ನ ನಿಷ್ಠೆ ಮನ್ಪುಲೆ
ಭಕ್ತಿ ಮನ್ಪುಲೆ ಸುರೂಟು ಶಿಬಿರದ ಗುರುಸ್ವಾಮಿನಕ್ಲು ಬದಲಾವಣೆ ಆಲೆ ಅಕ್ಲೆಗೆ ಬೊರ್ಚಾಂದಿನ ಸಂದೆ ದಯಕೆಂಡ ಆರತಿ ಮನ್ಪುನಾಗ ದೇವೇರು ಬತ್ತಿರಂದಾಂಡ ನಿಕ್ಕುಲ್ನ ಉಲಾಡಿ ದೇವೇರು ನಿಕ್ಲ ಕೈಟ ಆರತಿ ಆ ಫೋಟೋಕು ದಾಯ ಮಲ್ಪೋಡು ಇತ್ತೆ ಯಾನು ಎಂಕ್ ದರ್ಶನ ಬತ್ತನು ದೇವರತ್ತೆ ಯಾನು ಆರತಿ ಮನ್ಪುನ ಆ ಫೋಟೋಕ್ಕೆ ಇಂದು ದಾನಿಕೆಂಡ ಯಾಪಲ ಮಾನಸಿಕವಾದ ಅಲ್ಪ ಲಟ್ಟಲಕ್ಕುದುಂತುದು ಶಿಷ್ಯನಕ್ಲೆ ಪನ್ನೆ ಗುರುಸ್ವಾಮೀರು ತಪ್ಪು ಮಲ್ಪಾರು ಪನ್ಲೆ ತೇರಿನ ಶಿಷ್ಯನಕು ಲಕ್ಕುದುಂತು ಪನ್ಲೆ ಗುರುಸ್ವಾಮೀರು ತಪ್ಪು ಮಲ್ತೊಂದುಲ್ಲಾರು ಇಂಚ ಮಲ್ಪೊಚ್ಚಿ ಹಿರಿಯರ್ದಾದ್ರೆ ಎಂಕ್ಲ ಮರಿದಿ ಪಾರ ಎಂಕ್ಲು ತಯಾರಿಜ್ಜಿ ಲಕ್ಕುದುಂತು ಪನ್ಲೆ ದಯಕೆಂಡ ಪರಮಾತ್ಮಗೆ ಆರತಿ ಮಲ್ಪೊಡ ಆತ ತಂದೆ ಮನುಷ್ಯ ರೂಪೋಡು ಆರು ದೇವರ ಪ್ರವೇಶ ಆನಂದಾಂಡ ಮೂಲು ದೇವರ ದರ್ಶನ ಉಲ್ಲೇರಂದಾಂಡ ಐಕ ಆರತಿ ಮಲ್ಪಡ ಅವಶ್ಯಕತೆ ದಾದೊಂಡು ಅರ್ನ ಕೈಟ ಆರತಿ ತಟ್ಟು ಉಪ್ಪೆರ ಬಲ್ಯತೆ ಆರು ದೇವರತೆ ದರ್ಶನ ಬತ್ತನತೆ ಅಪಗಾರ ದೇವರತೆ ಸರಿ ಎಂಕ್ ಒಂಜಿ ವೇಳೆಗೆ ನೇಕ್ಯನ ನೇರ ಎನ್ನ ನಂಬರ್ ಕೂಡ ಪಾಡ್ಲಿ ನೆಟ್ ನೇರ ಅಕ್ಲು ಬರ್ತದೆ ಏನಾರ ಪ್ರಶ್ನೆ ಮಲ್ಪಡು ಓಲಾನಲ ಕೇಂದ್ರ ಇತ್ತನ್ನ ನೇರ ಎನಡನೇ ಕೇಳೋಡು ಮಂಜೇಶ್ವರದ ಊರುಡು ಉದ್ದಾರದ ಕ್ಷೇತ್ರಡು ಉದಯ ಗುರುಸ್ವಾಮಿ ಪಂಡ ಏರ್ಲ ಪಂಪೇರು ಅಲ್ಪ ಬತ್ತದ ವಿಮರ್ಶೆ ಮಲ್ತಾರೆ ನನ್ನ ನಂಬರ್ ಕೂಡ ಬರ್ಪೇರೆ 9495178933 ಈ ನಂಬರ್ಗೆ ಎಂಕ್ ಕಾಲ್ ಮಲ್ತದು ಬಲೆ ದಯಪಂಡ ಫೋನ್ ಪಾತಿರ ರಾಪುಜಿ ಯಾನು ಕುಲ್ಲುದು ಪಾತಿರ ನಿಕಲ್ಡ ಕುಲ್ಲುದು ಪಾತಿರ ಈ ದರ್ಶನದ ಒಂಜಿ ವಿಷಯಡು ಸ್ವಾಮಿ ನಕ್ಲೇನು ಗೊಂದಲ ಮಲ್ಪನ ಒಂಜಿ ವಿಷಯಡು ಸ್ವಾಮಿ ನಕ್ಲೆಗೆ ಬೊರ್ಚಾಂದಿನ ಕೊರ್ಪುನಂಜಿನ ವಿಷಯಡು ಯಾನು ಯಾಪಲ ಐಕೆ ತದ್ದು ವಿರುದ ಯಾಪೋಗ್ಲ ಯಾನು ದರ್ಶನ ಬರ್ಪಿನಕ್ಕೆ ವಿರುದ ಯಾನು ದರ್ಶನ ಬರ್ಪಿನಕ್ಕೆ ವಿರುದ್ಧ ದಾಯಕೇನಂದ ದರ್ಶನ ಬತ್ತಂದ ಎಂಕ್ ಪೂರ ಪುರಾವೆ ಪನೋಡು ಆಯ್ತು ಕಂಪ್ಲೀಟ್ ಇತಿಹಾಸ ಪುಟ್ಟಿನೋಳು ಎಂಚ ಬದ ಪೂರ ಪಣ್ಣಂದಾಂಡ ಕಾರ್ ಬತ್ತೇನು ಎಂಕ್ ಕಾರ್ ಬತ್ತೆ ನಿಜವಾದ ಎಂಕ್ಲ ಅಡ್ಡ ಬುರ್ರೆಜ್ಜಿ ಯಾನ್ ಕಾರ್ ಬತ್ತೆ ಎಂಕ್ ಪೂರ ಇನ್ನೆಲೆ ಪಟ್ಟಿ ಪನೋಡು ಒಂಜಿ ದರ್ಶನ ಬತ್ತಂದಾಂಡ ಸ್ವಾಮಿನ ಎಂತೆ ನಮ್ಮ ಪಂಡಿನ ಸ್ವಾಮಿನ ಉಂಡತೆ ಎನ್ಮೇದ 7 ಭಾಗದ ಒಂಜಿ ಭಾಗ ಇಂದು ಏತೋ ಒಂದೊಂದು ಕಡಲು ಇಂದು ಕಡಲಿಡು ನಂಗೆ ನೀಂದಿರ ಸಾಧ್ಯನೇ ಇಜ್ಜಿ ಆಡೊಂದು ಎನ್ಮೇದ ಒಂಜಿ ತುಂಡು ಆ 7 ಭಾಗದ ಒಂಜಿ ತುಂಡು ಮಾತ್ರ ಇತ್ತಾಯಿನಿ ನನ್ನ ಹತ್ತು ಉಂಡೊಂದು ಅಂಚಾನಾಗ ಸ್ವಾಮಿನ ನೇನು ಪಂಡದು 7 ರಾತ್ರಿ 7 ಪಗೆಲ್ ಪಣ್ಣಲ ಮುಗಿಯಂದು ಆಂಡ ದೇವರತ್ತಾದ ದಿನೋ ಸ್ವಾಮಿನಕ್ಲು ಬದಲಾವಣೆ ಆಲೆ ಈ ನಮ್ಮ ಹಿಂದೂ ಸನಾತನ ಧರ್ಮನು ಈ ಪ್ರಕಾರನ ಒರಿಪುಲೆ ಒರಿತಿಜಾರನ ಖಂಡಿತವಾದ ನಂಗೆ ಉಳಿಗಾಳೈಚಿ ದಯ ಮಲ್ತದೆ ಅನ್ ಪನ್ಪಿನಿ ನೆಟ್ಟು ನಮ್ಮ ಹಿಂದೂ ಸನಾತನ ಧರ್ಮವನ್ನು ಒರಿಪೋಡು ನಾಂಡ ದೇವರೊಂದು ಕೊಡ್ತೀನಿ ನಂಗೆ ಕಲಿಯುಗ ಐಕ್ ಕಲಿಯುಗ ವರದೆ ಆದಾರ ಪಂತಿರನ್ನ ಇಂಚಿತ್ತಿನ ಕಷ್ಟಕಾಲ ಬರ್ಪೊಂಡು ನಿಕ್ಲೇಗ ಕಷ್ಟಕಾಲ ಬಣ್ಣಗ ಈ ರೀತಿಡು ಭಕ್ತಿ ಮಾರ್ಗಡು ನಡತೊನ್ಲೆ ಖಂಡಿತ ನಿಕ್ಲೇನೆ ನಾನು ಹೊರ್ತು ಕೊರ್ಪೆ ಭೂಮಿನ ಹೊರ್ತು ಕೊರ್ಪೆ ಪನ್ಬಿನ ಪಾತಿರ ಪರಮಾತ್ಮನ ಇಂದು ಖಾಲಿ ಅಯ್ಯಪ್ಪ ಸ್ವಾಮಿ ಅತ್ತು ಅವಳು 33 ಕುಲಕೋಟಿ ದೇವತ್ನಕ್ಕಲು ಆ ಪರಶುರಾಮರು ಸೃಷ್ಟಿ ಮಲ್ದಿನಂಚಿತ್ತಿನ ಆ ಪದ್ಯನ್ಮ ಪಡಿ ಒಳಾಯ್ಡು ಪರಶುರಾಮರು ದೀತ್ತಿನಂಚಿತ್ತಿನ ಪವಿತ್ರವಾಯಿನ ಮೂರ್ತಿ ನಾನೊಂಜಿ ನಿಗೂಢವಾದ ಬ್ರಹ್ಮದೇವರು ಪೊತ್ತಾಯಿನ ಜ್ಯೋತಿಯಿಂದ ಪನ್ಪುನಾಯ್ತು ಒಳಾಯ್ಡು ಅಪಗ ಈತು ಮಾತ ಸತ್ವ ತಾಕತಿತ್ತಿನಂಜಿನ ಸನ್ನಿಧಾನ ಇನಿ ಈತು ಮಲ್ಲ ಕೋಟಿ ಜನಕುಲು ಕೆಲವೊಂದು ವರ್ಷ ಪ್ರಚಾರ ಇಜ್ಜಂದೇನೆ ಏತೋ ಜನ ಕೋಟಿ ಜನಕುಲು ನಡತೊಂದು ಏತೋ ದೂರಡ್ದು ಪಾದಯಾತ್ರೆ ಮಲ್ತೊಂದು ಬರ್ಪೇರಿ ಅಪಗೊಂದು ಮಾತ ಕಾರ್ಣಿಕ ಇಜ್ಜಂದೆ ಅರ್ನವೋಲ ಶಕ್ತಿ ಚೈತನ್ಯ ಇಜ್ಜಂದೆ ಇತ್ತು ಮಾತ ನಡಪ್ಪ ಅಂದು ಅಪಗ ಓವು ತಿಂಗಳು ಪೋಪಿನ ಬಕ್ಕ ನೆಕ್ಕ ಪೋಪಿನ ಮಾತಾವು ಬೇತೆ ವಿಷಯ ಆಂಡ ಈ ಕಾರ್ತಿಕ ಮಾಸ ನವಂಬರ್ ಹಿಡ್ದು ಜನವರಿ ಮುಟ್ಟದ 14 ತಾರೀಕು ಮುಟ್ಟದ ದಯಪಂಡ ಜನವರಿ 1 ಹಿಡ್ದು 14 ತಾರೀಕು ಮುಟ್ಟ ಮಾತ್ರ ಎಲಿಮಲೆ ಹಿಡ್ದು ನಡತೊಂದು ಪಾರೆ ಅಪ್ಪಣೆ ಕೊಡ್ತೀನಿ ದೇವರಿಗೆ ಕೊಡ್ತೀನಿ ಬಾಕಿ ದಿನ ಮಾತೈತೆ ಪೋಪೆರು ಆಂಡ್ ಐಕ್ ನಮ್ಮ ಒಣೆ ಹತ್ತು ನಮಕ್ ಕಟ್ಟಪ್ಪನೆ ದೇವರನ್ನ ಆತು ಮಾತ್ರ ದಯಪಣ್ಣ 6 ನಡತೊಂದು ಪೋತಿನ ಸಮಯ ಅವೇ ಅಂಚ ಅದು ಪುನಗ ಪವಿತ್ರತೆಲ್ಲ ಉಪ್ಪುನು ಅವೇ ಸಮಯ ಎರಿಮಲೆರ್ದು ಸನ್ನಿಧಾನ ಪಾರೆ 1 ಜನವರಿ 1 14 ತಾರೀಕು ಮುಟ್ಟ ಇಂದು ಕಟ್ಟಪ್ಪನೆ ಐಕೆ ಪನ್ಬಿನಿ ಕಾಡಿಗೆ ತಲಿಪು ಪಣದು ವಾಕ್ ಪ್ರಾಣಿಲೇಗೆ ಈತ ಕಾಲ ಮುಟ್ಟ ನಿಕ್ಲು ಜಪ್ಪಡೆ ಪನ್ಪಿನ ದೇವರನ ಅಪ್ಪನೆ ಪ್ರಾಣಿಲೇಗು ಅಂಚ ಇಂದು ಮಾತ ಉಂಡು ದೇವರೇ ಏನು ಮಾತ ಆಯ್ನಾತ್ ತಿದ್ದೊಂದು ಬಲ್ಲೆ ಸ್ವಾಮಿನಕ್ಲೇನು ಬರ್ಚಾಂದಿನ ಓವುಲ ಮಲ್ಪಡೆ ದಯಕೆಂಡ ಕಷ್ಟೊಡಿತ್ತಿನಕ್ಲು ಎತ್ತೋ ಜನ ಉಳ್ಳೇರೆ ನಿಕ್ಲ ಉಳ್ಳೇರೆ ಎತ್ತೋ ಬಂಗಡು ಉಳ್ಳೇರೆ ನಿಕ್ಲೆ ಸಾಧ್ಯ ಆನಂದ ನಕ್ಲೆ ಉಪಕಾರ ಮನ್ಪ್ಲೆ ಇತ್ತೆ ಅನ್ ಪನ್ಪಿನಿ ದಾನಿಕೆಂಡ ಅವ್ಲು ಆಡಂಬರ ಆತಂದು ದಾಮ್ ಡೀಮ್ ಗಿಲಿಗೆ ಬ್ಯಾಂಡ್ ಮಾತ ಗುದ್ದುದು ಪೂರ ಖರ್ಚು ಮನ್ಪುನೇರ್ದು ಒಂಜಿ ಪಾಪದಕ್ಲೇನು ತೂಲೆ
ಇನ್ನಿತ ಎತ್ತೋ ನಮ್ಮ ಆಸ್ಪತ್ರೆ ಜೈದಿನಕ್ಲೆ ಬಿಲ್ಲು ಕಟ್ಟರೆ ಗತಿಜ್ಜನ ಸಮಯೋಡು ಉಳ್ಳೇರೆ ಅಪ್ಪಾಗ ಒಂಜಿ ಸಂಘ ಸಂಸ್ಥೆಗೆ ಒಂಜಿ ಬೆನ್ನಿನಿಟ್ಟು ಒಂಜಿ 100 ರೂಪಾಯಿ ಒಂಜಿ 200 ರೂಪಾಯಿ ಕಡಪುರ್ಲೆ ಒಂಜಿತ್ತೆ ಸಂಘ ಸಾಯಿ ಟ್ರಸ್ಟ್ ಕೆಲವು ಮಾತು ಟ್ರಸ್ಟ್ ಉನ್ನಿತೆ ನಮ್ಮ ಈ ಬಿರುವ ಇನ್ನು ಮಾತು ಆಕಳು ಮಾತು ಎಡ್ಡೆ ಕೆಲಸ ಕಾರ್ಯಭಾಗ ಮಲ್ತೊಂದುಲ್ಲೇರೆ ಐಕ್ಯದಾದ ನಿಕ್ಲೇರು ಉಪಕಾರ ಮನ್ಪ್ಲೆ ಸ್ವಾಮಿನ ದನಿಕೆಂಡ ಕೋಟಿ ಕಟ್ಲೆ ಕೊನೋದು ಸ್ವಾಮಿಗೆ ಅಲ್ಪ ಡಬ್ಬಿಗೆ ದೊರ್ಪೊಡು ಪನ್ಪುಜಿ ಅಗತ್ಯನೇ ಯಾರಿಗೆ ಓಲ ಬೊರ್ಚಿಂದಾರೆ ತುಳಸಿ ಮಾಲೆಯಲ್ಲಿ ಖಾಲಿ ಕುಂಟುಲ ಬತ್ತದೇರಂದ ಅನಗ ಅರೆಗ ಬೋಡೆ ನಂಗೆ ಅಪ್ಪಗ ಐನೊಂಜಿ ಉಪಕಾರ ಮನ್ಪಲೆ ನಿಕ್ಲು ಇಲ್ಲೇ ಜನ್ನಕ್ಲೆ ಇಲ್ಲ ಕಟ್ಟ ಈ ಕುಂಬ್ಳೆಡ್ದುಲೈ ಪೋನಾಗ ಸೀತಂಗೋಳಿ ಅವಳು ಸಾಯಿರಾಮ್ ಭಟ್ರು ಪನ್ಪಿನ ಆರು ಬಾರಿ ಇಂತೆ ತೀರ್ಪೇರು ಅರ್ನ ಕಾಲ ಕರಿಂಡು ಅಲ್ಪ ಏರಪೋದು ಕೇಂಡಲ ಪನ್ಪೇರು ಇನ್ನು ಎತ್ತೋ ರಿಕ್ಷಾದಕ್ಲು ಅರ್ನ ನೆಕ್ ಕೈ ಮುಗಿದು ಕುಳ್ಳು ನಕ್ಳುಲ್ಲೇರೆ ಕೀರಿ ಕಟ್ಟದು ಬರ್ಸ ಬರೋನುಂಡು ಮೇರೆ ಕಾಶಿಗೆ ಪಿದಾಡ್ದೇರೆ ಕಾಶಿಗೆ ಪಿದನ್ನಾಗ ಕೀರಿ ಕಟ್ಟದೊಂಜಿ ಬಾಳೆನ ಪತ್ತೊಂದೊಂಜಿ ಅಪ್ಪೆ ಬತ್ತದ ಜಾಲ್ಡು ಒಂಜೇಲೆಕ ಬುಲ್ತೊಂದುಂಡು ಅಪ್ಪಗ ಕೇಂದ್ರ ದಾನೆಪ್ಪೆ ಈ ದಾಯ ಬಾಳೆನ ಪತ್ತೊಂದು ಬುಲಿಪ ಇಂಚು ಬಲ ಉಲಾಯ್ ಬಲ ಬ್ರಾಣಿ ಆಂಡಲ ಬಲ ದಾನೆ ಎಣ್ಣ ಇಲ್ಲು ಮಗರ್ದು ಪೋನದ್ದು ಬುದ್ಧಿ ಯಾನ್ ದಾನೆ ಮಲ್ಪೊಡು ಅಂದ ಕಾಶಿ ಪೋಪಿನ ಕಾಸನ್ನು ದೆತ್ತಿರ ಕೊರೆ ಪೋ ಇಲ್ಲು ಕಟ್ಟಪೋ ಕಾಶಿ ಬೈಜರು ಮೇರೆ ಕಾಶಿದ ವಿಶ್ವನಾಥ ಅರ್ನಗೈತೇನೆ ಬತ್ತೇರು ತುಲೆಗೆ ಎತೋ ಇಲ್ಲು ಇನಿಕ್ಲ ಸೀತಂಗುಲಿಡು ಅರ್ನ ಪುದರ್ ಪಂಡದು ಉಂಟು ನೇನು ದೇಕೆಂಡ ನಮ್ಮ ಪುಟ್ಟದು ಖಾಲಿ ಮಂಗು ಪುಟ್ಟದು ಮಂಗು ಸೈತಿನ ನೇರ ಬಳ್ಳಿ ಪುಟ್ಟಿ ಬೊಕ್ಕ ನರಮಣಿ ಒಂಜಿ ನಮ್ಮ ಬತ್ತಿನೇಕ ಸಾರ್ಥಕತೆ ಅವಡು ಏರೆಗಾಣಲ ಧರ್ಮಕರ್ಮ ತುಲಾಣೆ ಮಲ್ಪನಗ ದಾದ ಧರ್ಮ ಮಲ್ತದೆ ಎಂದು ತೂಪಿನಿ ಅಪಗ ಮಾತ್ರ ಜನ್ಮ ಜನ್ಮಾಂತರದ ಕಾಲೊಡು ನಂಗೆ ಎಡ್ಡಪ್ಪುದ ಸಾದಿ ದೇವರು ಕೊರ್ಪುನದಾಂಡ ನಮ್ಮ ಮಲ್ದಿನ ಧರ್ಮ ಕರ್ಮದ ರಡ್ಡು ಮಿತ್ತು ಉಂಡು ಒಂದು ಪನ್ಪುಂಡು ಅಪಗ ನೆಟ್ಲ ಈ ಸ್ವಾಮಿನ ತತ್ವ ಧರ್ಮ ಕಾರ್ಯ ಧರ್ಮ ಮನ್ಪುಲೆ ಸತ್ಯೋಡು ನಡಪುಲೆ ನಿಷ್ಠೆಡು ನಡಪುಲೆ ಆಚಾರ ವಿಚಾರನು ತಪ್ಪೋಡ್ಚಿ ಈತ ಯಾನು ಕೊರ್ಪ ಸ್ವಾಮಿನ ಕ್ಲೇಗ ಬೊಕ್ಕ ನನ್ನ ದಾದ ವಿಶೇಷ ಇರೆಗ ನೆಟ್ ಓದುತ್ತರ ಮಲ್ಪೆರನು ದಯಪನ್ನ ನು ಮುಗಿಯನ್ ಅಧ್ಯಾಯ ನೆಟ್ ನನ್ನ ಈನಿಕ್ ಇರ್ನ ಸರಿ ಇರ್ನ ಒಂಜಿ ಅನುಭವದ ಪ್ರಕಾರ ಐತ ಒಟ್ಟಿಗೆ ಈತ್ ವರ್ಷಡ್ ಈರ್ ಮಂತಿನ ಚಿತ್ರ ವೃತಾಚರಣೆ ಬೊಕ್ಕ ಬಹುಶಃ ಒಂದು ಖಾಲಿ ಇರ್ನ ಅನುಭವ ಮಾತ್ರ ಅಯ್ಯಪ್ಪ ಸ್ವಾಮಿಗೆ ಇರ್ನ ಮುಖಾಂತರ ಪನೋಡಾಯಿರನ್ ಚಿತ್ರ ಕೆಲವು ವಿಚಾರಲೇನೆ ಸತ್ಯ ಮೂಲ ಪನ್ಪಾದಿರಿ ಸತ್ಯ ಇರ್ ಪಂಡಿಲಕ್ಕನೆ ಒಂದು ಮುಗ್ಯಂದಿನ ಚಿತ್ರ ವಿಚಾರ ದಯ ಪನ್ನಾಗ ಅಯ್ಯಪ್ಪ ಸ್ವಾಮಿನ ಮೂಲ ನಮ್ಮ ಏತ ನಾಡ್ರ ಪೋಂಡಲ್ಲ ನಂಕ್ ತಿಕ್ಕಂದು ಕತೆಕ್ಲೇನ್ ಕೇಂದು ಅವನ ಒಂಜಿ ಉದಾಹರಣೆ ದೆತ್ತೊಂದು ಅವನ ನಿದರ್ಶನ ದೆತ್ತೊಂದು ನಮ್ಮ ಜೀವನ ಅಳವಡಿಸಿದು ದುಂಪೋದು ಅನುಭವನೇ ಎಲ್ಲ ಅವು ಮಾತಾಡೆಗಳ ಒಂಜೊಂಜಿ ವಿಚಿತ್ರ ರೀತಿ ಅಕ್ಲೆಗ ಐತ ವಿಚಾರ ತೆರಿಪವನ್ ಬರ್ಕೊಂಡು ಅಂಚ ಏರು ಮಾಲೆ ಪಾಡ್ನ ಐತ ಬಗ್ಗೆ ಗೊಂದಲ ಡೂಲೆರ ರಡ್ಡು ಪಾತ್ರ ಗೊಂದಲ ಬಡ್ಸಿ ಪಾಡ್ಲೆ ಎಡ್ಡೆ ಗುರುಸ್ವಾಮಿನ ನಾಡ್ಲೆ ಎಡ್ಡೆ ಶಿಬಿರನ್ನ ನಾಡ್ಲೆ ಎಡ್ಡೆ ಗುರುಸ್ವಾಮಿನ ಮಾಡೆ ಪಾಡ್ಲೆ ನಾನೊಂದು ಜನಕ್ಕೆ ನಮ್ಮೊಟ್ಟಿಗೆ ಮಾಲೆ ಪಾಡ್ದು ಜಯೇಂದ್ರ ಗುರುಸ್ವಾಮಿನೇ ದೆತ್ತೊಳ್ಳೆ ಯಾಕೆಂಡ ಗೊಂದಲ ಅಂದು ಮಾತ್ರ ನಡತನ್ನು ಓಡಿಡ್ಸಿ ಇರೆಗಾಯನಂಚಿತನ ಕ್ಷೇತ್ರ ಪರಮಾತ್ಮೆ ನಾಡೊಂದು ಬಣ್ಣಗ ಈರೈಕ ತಯಾರಾಲೆ ಅಪಗ ಅರೆಗಾಯಿಂಚಿತ್ತಿನಿತೆ ಕ್ಷೇತ್ರ ಪನ್ಪಿನ ದಯಕೆಂಡ ಓಲೋಲು ಏರೆಗೆ ನೊಪ್ಪು ನೀರು ಬರೆತನ ತುಲ್ಲೆ ಅಡೆಗೇ ಪೋದೆತ್ತನು ಇಜ್ಜಿನ ನನ್ನ ಸಾಧ್ಯನೆ ಜಾಯನ ಅರಿಟ್ಟು ಒಂಜಿ ಪುದಾರ್ ಬರೆದುಪ್ಪೊಡು ಇನ್ನು ಯಾನ್ ಮಧ್ಯಾಹ್ನ ಓಲನ ಉಣ್ಪುಂಡ ಎನ್ನ ಪುದಾರ್ ಆಯ್ತು ಬರೆದುಪ್ಪೊಡು ಇಂಚಿನಾಯಗ ಅರಿ ಎಂದು ಪಂಡ ಅಂಚಾನ ಮಾತ್ರ ಆ ನಾಗಬ್ರಹ್ಮರ ಸಾನ್ನಿಧ್ಯ ಪಂಡ ಎಲ್ಲಿಯದಲ್ಲ ಸಾನ್ನಿಧ್ಯ ಅತ್ತವು ಭಾರಿ ಮಲ್ಲ ವಿಶೇಷವಾಯಿನ ಸಾನ್ನಿಧ್ಯ ಮಾತಾ ದೇವರು ಉಳ್ಳೇರಲ್ಪ ಅಂಚಿತ್ತಿನ ಸಾನ್ನಿಧ್ಯ ತಿಕ್ಕದನು ಇಂಚೆನೆ ಪ್ರತಿ ಒಂಜಿ ಸ್ವಾಮಿನ ಕ್ಲೆಗಳ ಎಡ್ಡೆ ವೃತಾಚರಣೆ ಪ್ರಾರಂಭಡೆಯನ್ನು ಮಲ್ಪೊಡು ಯಾಕೆಂಡ ಗುರುತತ್ವನೆಯನ್ನು ಪಾಲನೆ ಮಲ್ಪೊಡು ಪನ್ನದು ಪೋಯ್ನಕ್ಲೆಗ್ ಎಡೆಡ್ಡೆ ಕ್ಷೇತ್ರ ತಿಕ್ಕದನು ಖಂಡಿತವಾದಲ ಕಾಲಿತ್ತೆ ಒಂಜಿ ಮಾತ್ರ ಏನು ಪಣ್ಣಿನಿ ಜಯೇಂದ್ರ ಸ್ವಾಮಿನ ಅರೆಗ ನಿಷ್ಠೆ ಉಂಡು ಗುರುಸ್ವಾಮಿ ಆಕನಲ್ಲಿ ಆರ್ಪೆಟ್ಟಿದಿನ್ಪಿನ ಅಂಚಿನ ದಯಕೆಂಡ ಗುರುಸ್ವಾಮಿ ಹಾಕೊಡು ನಾಂಡ ಅಡೆ ಕಾರಣ ಒಪ್ಪೋಡು ಪನ್ಪಿನ ಅಡೆ ಮುಟ್ಟ ನಂಬಿಕೆ ದೀದು ನಡತಿನಂಜಿನ ಆರು ಸ್ವಾಮಿ ಅಂಚಾದಪ್ಪನಾಗ ಅರ್ನೊಟ್ಟುಗ ಅರ್ನ ನಮ ಪಂಡಿಕೊರ್ನ ಕೆಲವೊಂಜಿ ಬೋಧನೆ ಆರು ಪಂಡು ಕೊರ್ಪೆರೆ ಕೆಲವರಿಗೆ ಹಾಪುಂಡು ಕೆಲವರಿಗೆ ಹಾಪುಜ್ಜಿ ಕಡ್ಲಡ್ ಮಸ್ತ್ ನೀರುಂಡು ನಮ್ಮ ಎತ್ತು ಮಲ್ಲ ಕಮಂಡಲಕ್ಕೆ ಒಂದು ಐಟು ಮಾತ್ರ ಅದು ಕಣೇರ ಹಾಪಿನಿ ಪೂರ ಕಡ್ಲದ ನೀರು ನಂಗೆ ಕಣೇರ ಹಾಪುಜಿ ಅಂಚಾದಪ್ಪನಾಗ ಆ ಒಂಜಿನ ಕಲೆಗೆ ಓಲು ಪೋನಲ ಕಲೆಗೆ ಹಾಪುಜಿ ದಯಪಂಡ ಎಡ್ಡೆ ಶಿಬಿರೋಡು ಎಡ್ಡೆ ತತ್ವ ಕೊರ್ನಾಗ ಯಾಪ ಆಪುಜಿ ತೋಲೆ ಅವು ಆ ಶಿಬಿರೋಡು ಪೋನಲ್ಲ ಅವು ಆದು ಬರ ಅವು ಸಿಗ್ನಲ್ ರಿಸೀವ್ ಮಲ್ಪನ ರಿಸೀವರ್ ಅಂಚ ಒಂದು ದನಿಕೆಂಡ ಮ್ಯಾಗ್ನೆಟ್ಲ ಐಸ್ಕಾಂತಲ ಕರ್ಬಲ ಪನ್ಪಿಲೇಕ ನಮ್ಮ ಸ್ವಾಮಿನ ತತ್ವ ನಮ್ಮ ನರಮನೆ ಆದ ಒಂದು ಅಡೆಮುಟ್ಟವು ಕೂಡಲೇ ಒಯ್ಪೊಡು ನಮ್ಮನೆ ಅಂಚ ಆನಂದ ಖಂಡಿತ ನಮ್ಮ ಬದಲಾವಣೆ ಆಪ ಖಂಡಿತ ಬದಲಾವಣೆ ಆಪ
ಈತ ಪೊರ್ತು ಎಂಕುಲೊಟ್ಟಿ ಕುಲ್ದು ಇರ್ನ ಅನುಭವನ ಇರ್ನ ಇಡೀ ಒಂಜಿ ದಾದ ಇರ್ನ ಉಲೈ ಉಪ್ಪುನಂಚಿ ಇತ್ತಿನ ಆಚಾರ ವಿಚಾರ ಉಂಡು ಅವಿನ ಎಂಕ್ಲಿಂಗ್ ತೆರಿಪಾಯರ್ ಈ ಮೂಲಕವಾದ ಎಂಕಲ್ನಲ್ಲಿ ಒಂಜಿ ಪ್ರಯತ್ನ ಜೀವನ ಬದಲಾವಣೆ ಆಪುನಂಚಿತ್ತಿನ ಕುಲು ಇತ್ತರಂದಾಂಡ ಖಂಡಿತವಾದ ಲಕ್ಲ ಜೀವನ ಬದಲಾವಣೆ ಆವಡು ಎಂಕ್ಲೆಗಂತೂ ಮಸ್ತ್ ಖುಷಿ ಆಂಡ್ ಎಂಕನ ಸ್ಟುಡಿಯೋಡ್ ಬರ್ತದೆ ಇನ್ನಿತ್ತೊಂಜಿ ಬಾರಿ ಪೊರ್ಲುದ ದಿನ ತಾನಿ ಈ ಒಂಜಿ ವಿಚಾರದ ಬಗ್ಗೆ ಹೊಸ ನೆತ್ತ ಬಗ್ಗೆ ನನಾತ ಸಂದೇಹ ಇತ್ತಿನ ಸಂಶಯ ಇತ್ತಿನ ದುಂಬುದ ದಿನಟ್ಟು ಕುಡೋರ ಕುಲ್ದು ನಮ್ಮ ಇಂಚೆನೆ ಚರ್ಚೆ ಸಂವಾದ ಮಲ್ಪೆರೋಲ್ಲ ಅಂಡ ಈ ಪೊರ್ತುಡಿ ಅನಿರೆಗ್ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದುಲ್ಲೆ ಸೊಲ್ಮೆಲು ಐತ ಒಟ್ಟಿಗೆ ಕೆಲವೊಂದು ಎಂಕುಲು ಆಶೀರ್ವಾದ ತೊನ್ನ ಹಿಡಿದು ಪರಮಾತ್ಮ ರಕ್ಷೇಶ್ವರ ದೇವ್ರ ಪೊರ್ಲು ನಡಪಾಕಲ್ಲಿ ಚೂರು ಮಲ್ಪನಾಗನೆ ಪಂಡ ಸ್ವಾಮಿ ಅಯ್ಯಪ್ಪನ ಮೂಲನ ನಂಗೆ ನಾಡ್ರ ಪಿದಾಡಿ ಅಂದಾಂಡ ಬಹುಶಃ ಮಲ್ಲ ಒಂಜಿ ವಿಚಾರ ಒಂದೇನು 2 ಗಂಟೆಡು 3 ಗಂಟೆಡು ತೆರೆಯೋನ್ ರಾಪುಜಿ ವೃತ್ತಾಚರಣೆ ಮಲ್ತದ್ದು ಅನುಭವನ ಪಡೆಯೊಂದುಂಡಾಂಡ ಬಹುಶಃ ಐಟೆ ನಂಗೆ ಆ ಕಥೆಗಳು ಗೊತ್ತಾಪುಂಡು ಇನಿ ಏರ್ ಮಾತ ಈ ವಿಚಾರದ ಬಗ್ಗೆ ಸಂಶಯ ಗೊಂದಲ ಪತೊಂದಿತ್ತರ ನಿಖಲ್ನ ಸಂಶಯಕ್ಕೆ ಗೊಂದಲ ಗೊಂಜಾತು ಪ್ರಶ್ನೆಗಳಿಗೆ ಉತ್ತರನ ಕೊರ್ಪುನ ಚಿತ್ರ ಪ್ರಯತ್ನ ಎಂಕುಲ್ನ ಉದಯ ಗುರುಸ್ವಾಮಿ ಮಲ್ತೆರಿ ನಾ ದುಂಬಗ್ಲ ಅರ್ನ ಅನುಗ್ರಹ ಮಾರ್ಗದರ್ಶನ ನಮ್ಮೊಟ್ಟಿಗೆ ಉಪ್ಪುಂಡು ಅಂಚನೆ ಸುಮಾರು ಗುರುಕುಲ್ ನಂಗೆ ಮಾತ್ರೆಗಳ ಆ ಅಯ್ಯಪ್ಪನ ರೂಪಡ್ ಬತ್ತದ ನಂಗೆ ಮಾತ್ರೆಗಳ ಅನುಗ್ರಹನ ಮಲ್ಪೇರಿ ಸೊ ಈ ಇಡೀ ವಾಯ್ಸ್ ಆಫ್ ಕುಳ್ಳದ ಪಾಡ್ಕಾಸ್ಟ್ ಇನಕ್ಲಿಗೆ ಮಾತ್ರೆಗಳ ಕುಡೋರೆಂಗುಲ್ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದು ನಿಖಲ್ನ ಜೀವನ ಆ ದೇವರನ ಅನುಗ್ರಹ ಉಪ್ಪಡು ನಿಖಲ್ನ ಜೀವನ ಪೊರ್ಲು ರೀತಿಯ ಬದಲಾವಣೆ ಆವಡು ಎಂಕುಲ್ ಕೋರೊಂದಿಲ್ಲ ಸೊಲ್ಮೇಲೆ